ನಿಕಲ್ನ ಚಾನಲ್ ಒಂಜಿ ಸುರುಕಾದ್ ನಮಸ್ಕಾರ ಕೊರೊಂದುಲ್ಲ. ಅಂಚನೆ ಎಂಕಲ್ನ ಊರು ರಾಜ್ವನಗರ ಶಿಬರೂರು. ಈ ಶಿಬರೂರುಡು ಎಂಕಲ್ನ ಎನ್ನ ಪುದಾರು ಡಾಕ್ಟರ್ ವಾಮನ್ ಸಾಲಿಯನ್ ಪಂಡುದು. ಎಂಕಲ್ನ ಸನ್ನಿಧಾನ ಕೊರಗಜ್ಜ ಕ್ಷೇತ್ರಡು ದೇವೆರ್ನ ಒಂಜಿ ಪೂಜೆ ಮಲ್ಪುನಂಚಿತ್ತಿನ ವ್ಯಕ್ತಿ ಆದುಲ್ಲೆ. ಅಂಚನೆ ಜ್ಯೋತಿಷೋಡು ಜ್ಯೋತಿಷ ಮಲ್ತೊಂದುಲ್ಲ. ಅಂಚನೆ ಎಂಕಲ್ನ ಈ ಜಾಗಡ್ ಸರ್ವ ಜನಕುಲು ಬತ್ತಿನಕಲಿಗೆ ಬೋಡಾಪುನಂಚಿತ್ತಿನ ಕೊರಗಜ್ಜೆ ಅಂಚನೆ ಈ ಗ್ರಾಮಡ್ ತಿಂಚಿತ್ತಿನ ದೈವ ದೇವೆರ್ ಮಾತ ಎಡ್ಡೆ ಕೊರಡು ಇಂದು ಪಂಡುದು ಎಂಕುಲು ಸುರುಕಾದ್ ದೇವೆರೆಡಲ ನಿಕ್ಕಲೆ ಚಾನಲ್ಗ್ಲ ನಮಸ್ಕಾರ ಕೊರೊಂದುಲ್ಲ. ಎನ್ನ ಪ್ರಾಯ 47 ವರ್ಷ. 47 ವರ್ಷೋಡು ಬಣ್ಣಾನ್ 16 ವರ್ಷೋಡ್ದು 47 ವರ್ಷ ಮುಟ್ಟೋಗು ದೈವದ ಆರಾಧನೆ ಅಂಚನೆ ಜ್ಯೋತಿಷನು ಮಾತ ಈ ಜಾಗಡ್ ಮಲ್ತೊಂದು. ಯಾನು ನೇಮ ಕಟ್ರೆ ಶುರು ಮಲ್ತೀನಿ 16 ವರ್ಷದ ಪ್ರಾಯದೆ. 16 ವರ್ಷದ ಪ್ರಾಯದೆ ಪಂಡ ಸುರುಕು ನೇಮ ಕಟ್ತೀನಿ ಯಾನು ಕಲ್ಲೊಟ್ಟಿ ದೈವಡು ಪಂಡ ಪಪ್ಪನೊಟ್ಟು ಎಂಕಲ್ನ ಅಮ್ಮೇರ್ನೊಟ್ಟು. ಎನ್ನ ಅಪ್ಪ ಲೋಕು ಬಂಗೇರೆ ಪಂಡದು ಆರು ಬಾರಿ ಪುದಾರ್ ಬೋತಿನಾರು. ಅಂಚ ಅದು ಆರ್ನೊಟ್ಟುಗೆ ಸುರುಕು ನೇಮ ಕಟ್ತೀನಿ ಒಂಜಿ ಬಟರ್ನ ಕಲ್ಲ ಇಲ್ಲಾಡು ಕಲ್ಲೊಟ್ಟಿ ದೈವಡು. ಅಪಗ ಆ ಕಲ್ಲೊಟ್ಟಿ ದೈವಗು ನೇಮ ಕಟ್ಟನಕ ಕಾರು ಗೆಗ್ಗರ ಕಟ್ಟರೆ ಮಾತ ಗೊತ್ತಿಜ್ಜಿ. ಅಪ್ಪ ಎಂಕಲ್ ಒಂದು ಸಿರಿತ ಪುಂಡಾಯಿ ಇತ್ತು. ಆ ಸಿರಿತ ಪುಂಡಾಯಿಡು ಗೆಗ್ಗರ ದೀದು ಸುರುಕಾದ ಆ ಜಾಗಡಿಂಕುಲು ಬಂಗಾರ ಭಟ್ರು ಪನ್ಪಿನ ಎಂಕಲ್ನ ಬರಿ ಬಟ್ಲಾಡು ಆ ಇಲ್ಲಾಡು ಸುರುತ ಒಂಜಿ ನೇಮ ಕಲ್ಲೊಟ್ಟಿ ನೇಮ ಕಟ್ತೀನಿ ಪಂಡ ಜೊತೆಟ್. ಅಪಗ ಎಂಕ್ ಆತ್ ನೇಮದ ತೆರಿದಿಜ್ಜಿ. ನೇಮ ಕಟ್ಟರೆ ಮತ್ತು ವೇಷಭೂಷಣಗೆ ಎಂಕಲ್ನ ಚಿಕ್ಕಪ್ಪ ಚಂದಯ್ಯರು ಪಂಡದು ಆರು ಪ್ರಧಾನವಾದ ಮೋನಿಗೆ ಮತ್ತು ಬನ್ನೊ ಇಪ್ಪರೆ ಕಾರಣ ಆರು. ಅಂಚ ನೇಮ ಕಟ್ಟರೆ ಶುರು ಮಲ್ದಿನಿ ಪಪ್ಪನೊಟ್ಟು. ಸಾಧಾರಣ ಮಟ್ಟಿಗೆ ಕಟ್ಟಂದಿನ ದೈವ ಪನ್ಪುನ ದಾಲ ಇಜ್ಜಿ. ಹೆಚ್ಚವಾದ ಕೋರ್ದಪ್ಪ ನೇಮ ಬೊಕ್ಕ ಗುಲಿಗ ನೇಮ ಜಾಸ್ತಿ ಪ್ರಧಾನವಾದ ಕಟ್ಟೊಂದಿನಿ ಗುಲಿಗ ನೇಮ. ಏನು ಪಂಡ ಪಪ್ಪನೊಟ್ಟು ಕಟ್ಟೊಂದಿನಿ ಗುಲಿಗ ನೇಮ. ಬೊಕ್ಕ ಜೊತೆಟ್ ಕಲ್ಲೊಟ್ಟಿ ಪಂಜುರ್ಲಿ ಬೊಕ್ಕ ಮಂತ್ರದೇವತೆಗ್ ಕಲ್ಕುಡಾಗ್ ಕೆಲವು ದೈವಲೆಗ್ ಜಿಮಾದಿ ಬಂಟೆ ಇಂಚಿನ ಮಾತ ದೈವಲೆಗ್ ಮಾತ ಎಂಕುಲು ನೇಮ ಕಟ್ಟದ ಪಪ್ಪನೊಟ್ಟು. ಬೊಕ್ಕ ಪಪ್ಪನ ಕಾಲ ನಂತರದ್ದು ಬೊಕ್ಕ ಪಪ್ಪ ಇತ್ತದೆ ಕೋರ್ದಪ್ಪ ನೇಮನು ಕಟ್ಟರೆ ಶುರು ಮಲ್ತೀನಿ. ಅಲ್ದದ ಬೊಕ್ಕ ಸಾಧಾರಣ ಹೆಚ್ಚು ಹೆಚ್ಚು ಯಾನ್ ಕೋರ್ದಪ್ಪ ನೇಮನೇ ಕಟ್ಟೊಂದು ಪೋಯಿನಿ. ಇಲ್ಲು ಬತ್ತದ ಕೋಲ ಪಂಡ ಕಮ್ಮಿ ಎಂಕಲಿಗೆ ಜಾಸ್ತಿ. ಅಪಗ ತಿಬಾರ್ದಕಲಿಗೆ ಒಂಜಿ ಪುದಾರ್ ಕೋರ್ದಪ್ಪ ನೇಮುಡು ಬಾರಿ ಪುದಾರ್. ತಿಬಾರ್ದಕುಲು ನೇಮ ಕಟ್ಟಿ ಅಂಡ ಕೋರ್ದಪ್ಪ ನೇಮ ಬಾರಿ ಪುದಾರ್. ಇತ್ತೆ ಮಾತ ನೇಮ ಉಂಡು. ಇತ್ತೆ ಜಾಸ್ತಿ ಕೋರ್ದಪ್ಪ ನೇಮ ಪೋಪುಜಿ. ಇತ್ತೆ ಇಲ್ಲು ಬತ್ತು ಜಾಸ್ತಿ ಕೋಲ ಪೋವೊಂದುಲ್ಲೆ. ಬೊಕ್ಕ ಹೈಯೆಸ್ಟ್ ನೇಮ ಪುದಾರ್ಡ್ ಗುಲಿಗ ನೇಮ. ಅಮ್ಮೇರು ಎಂಕಲೆಗ್ ತಿಬಾರ್ಡ್ ಲೋಕು ಬಂಗೇರಿ ಪಂಡದು. ಬೊಕ್ಕ ಎಂಕಲ್ನ ಅಮ್ಮ ಅಪ್ಪಿ ಸಾಲಿಯಾನ್ ಪಂಡದು. ಬೊಕ್ಕ ಎಂಕುಲು ಮೂಜಿ ಜನ ಜೋಕುಲು. ಐಟ್ ಎಂಕಲ್ನ ಮಲ್ಲ ಪಲಿ ಅಕ್ಕ ಶೋಭಾ, ಅನ್ನೆ ಗಂಗಾಧರೆ, ಅಂಚೆ ಬೊಕ್ಕ ಯಾನು ವಾಮನ್ ಸಾಲಿಯಾನ್ ಪಂದ್. ಎಂಕಲ್ನ ಅಮ್ಮೇರು ಬಾರಿ ವರ್ಷೊರ್ದಿಂಚಿಲ ಪಂಡ ಬಾರಿ ಬಂಗೋಡು ನೇಮ ಕಟ್ದಿನಾರ್ಗೆ. ಪಂಡ ಎಂಕಲೆಗ್ ಆರ್ ಪನ್ಪಿನ ಒಂಜಿ ಅನುಭವನೆ ಎಂಕುಲು ಕೇಂದಿನಿ. ದುಂಬು ಮಾತ ಅಕುಲ್ನ ಮಾತ ಬಡಪತ್ತು ಬಂಗ ಬಂಗದ ಜೀವನ ಬಾರಿ ಬಂಗದ ಜೀವನ ಅಕುಲು ನೇಮ ಕಟ್ಟೊಂಚಿತ್ತಿನ ಸಂದರ್ಭ ಇತ್ತೀಚೆಗೆ ಆರ್ನ. ಅಂಚ ಒಂಜಿ ಬಂಜಿದ ಬಡಿಗೆ ಅಲ್ಪ ಅಲ್ಪ ಬೆಂದದ ಜೀವನ ಮಲ್ತೊಂದು ಇತ್ತೆರ್ಗೆ ಅಕುಲು ಮಾತ. ಅಲ್ತರ್ದು ಬೊಕ್ಕ ಮೇರೆಗ್ ಒಂಜಿ ನೇಮ ಕಟ್ಟೊಡೊಂದು ಬಾರಿ ಆಸೆ ಇತ್ತಿನ್ಗೆ. ಆ ನೇಮ ಕಟ್ಟಿನ ಟೈಮುಡು ಮೂಲು ತಾರಿಬಾಡ್ಡೂರಿ ಬೊಲ್ಲು ಸರ್ಕಾರ ಬಂದಿತ್ತೆರ್ಗೆ. ಆರು ಮೂಲು ಬೊಲ್ಲಾರ್ಡ್ ಸುರುಕಾರನ್ ನೇಮ ಕಟ್ಟಾಯಿನಿ ಕೋರ್ದಪ್ಪ ನೇಮ. ಆ ಕೋರ್ದಪ್ಪ ನೇಮ ಕಟ್ಟಿನೆಡ್ದು ಬೊಕ್ಕ ಆರು ಬಾರಿ ಸಾಧಾರಣ ಮಟ್ಟಡ್ ದಕ್ಷಿಣ ಕನ್ನಡ ಜಿಲ್ಲೆಡ್ ಏತ್ ಕೋರ್ದಪ್ಪ ಸ್ಥಾನ ಉಂಡ ಆತ್ ಕೋರ್ದಪ್ಪ ಸ್ಥಾನ ಆರು ನೇಮ ಕಟ್ತೇರು. ಕೋರ್ದಪ್ಪ ಸಾನ್ನಿಧ್ಯಂದು ಸಾಧಾರಣ ಮಟ್ಟ ಮಲ್ದಿನ ಲೆಕ್ಕಾಚಾರ ಪಂಡ ವಾರಿಂದೇ ಪನೊಲಿ. ದಾಯೆಗ್ ಪಂಡ ಆತ್ ಜನಕುಲಾರಿನ ಆತ್ ಪುಗರ್ತೆಡ್ ಆತ್ ಮಿತಿ ದೀತೆರ್. ಬೊಕ್ಕ ಅರೆಗ್ ರಾಜ ಪ್ರಶಸ್ತಿ ಮಾತ ಅವು ಮಾತ ಆತುಂಡು ಅರೆಗ್. ಅಂಚಾದ್ ಪುನಗ ಎಡ್ಡೆ ಪುದಾರ್ಡ್ ಎತ್ತಿನಾರ್. ಅಂಚ ಎಂಕಲೆಗ್ ಆರ್ನೊಟ್ಟಿಗೆ ಎಂಕುಲು ಕಲ್ದಿನಕುಲು. ಎಂಕಲೆಗ್ ಗುರು ಪಂಡಲ ತಪ್ಪಾಪುಜಿ, ಅಮ್ಮೆರ್ ಪಂಡಲ ತಪ್ಪಾಪುಜಿ, ದೇವೆರ್ಂದ್ ಪಂಡಲ ತಪ್ಪಾಪುಜಿ. ಅಂಚ ಮೂಜೇಲ್ನ ಆರ್ನ ಸ್ವರೂಪುಡು ಎಂಕುಲು ತೂತಿನಕುಲು. ಆರ್ನೊಟ್ಟಿಗೆ ಕಲ್ತದು ಆರ್ನೊಟ್ಟಿಗೆ ವಿದ್ಯೆ ಮಲ್ತದು ಆರ್ನ ಎದುರು ಆರು ಇತ್ತದೇ ಯಾನ್ ನೇಮ ಕಟ್ಟರೆ ಶುರು ಮಲ್ತಿನಿ. ಅಂಚಾದ್ ಉಪ್ಪುನಗ ಇಡೀ ಊರುಲ್ಲ ಇನಿಕ್ಕಲ ದಾದಂದ್ ಕೇಂಡ ಲೋಕುನ ಜೋಕುಲು ನೇಮ ಕಟ್ಟುಂಡ ಲೋಕುನ ಜೋಕುಲು. ಪಂಡದ ಪುದಾರುಂಡು. ಅಂಚಾದಪ್ಪನಾಗ ಆರ್ನ ಪುದಾರು ಇನಿಕಲ ಒಂಜಿ ಶಾಶ್ವತವಾದ ಭೂಮಿಡುಂಡು ಅನ್ಪಣ ಎಂಕಲಿಗೆ ಬಾರಿ ಖುಷಿ ಸಂತೋಷ. ಅಂಚನೆ ಪಕ್ಕ ಎಂಕಲ್ನ ಜನಕುಲಿನ ಮಾತ ಪತ್ತೊಂದು ಪೋದು ಅಲ್ಪ ಅಲ್ಪ ಎಂಕಲ್ನ ಎಂಚಿನ ಕೆಲಸಲುಂಡ ಐನ್ ಮಾತ ಮಲ್ತದು ಬರೋದಿಲ್ಲ ಎಡ್ಡೆಡ್ ಇನಿವರೆ ಮುಟ್ಟೋಗಲ ಒಂಜಿ ಕಸು ಬಡಾವಾಡು ಅಥವಾ ಒಂಜಿ ಕೆಲಸ ಡಾವಾಡು ಒವ್ವೇ ಒಂಜಿ ರೀತಿಡ್ ಪೋಪುಂಡಲ ಗೌರವಡ್ ಪೋದು ಗೌರವಡ್ ಕೆಲಸ ಮಲ್ತದು ಮರ್ಯಾದೆ ಬತ್ತದು ಕುಡಾರಾಕುಲು ಲೆಪ್ಪಲಾಕಂತಿನ ಚಿತ್ತನ ಒಂಜಿ ಕೆಲಸನ ಆ ಜಾಗಡ್ ಒಂಜಿ ಕ್ಷೇತ್ರ ಪೋದು ಎಂಕುಲು ಮಲ್ತದು ಇನಿವರೆ ಮುಟ್ಟೋಗು ಬರೋದಿಲ್ಲ. ಅಂಚನೆ ದೇವೆರು ಇನಿಮುಟ ಮಲ್ಪೊಂದುಲ್ಲೆರ್ ನನದ ಪೂರ ದೈವ ಇಚ್ಛೆ ಅಂದ್ ಅನ್ಪುನು. ಅಂಚಾದ್ ಉಪ್ಪುನಗ ಎಂಕಲ್ನ ಅಮ್ಮೆರ್ನ ಆಶೀರ್ವಾದ ಎಂಕಲ್ನ ತರೆಮಿತ್ತು ಸದಾ ಉಂಡು. ಬೊಕ ಎಂಕಲೆಗ್ ಮೂಲು ಮಲ್ಲ ದೇವೆರ್ ಏರ್ಕೆಂಡ ಕೊಡಮಂದೆ ಆಡ್ದ್ ಮಿತ್ತ್ ಏರ್ಲಜ್ಜಿ ಎಂಕಲೆಗ್ ಅಂಚ ಅಂಚಿಡ್ ಅಪ್ಪೆ ಉಲ್ಲಾಲ್ದಿ ಅಂಚಿನ ಎಂಕುಲು ನಂಬಿನ ಕೊರಗಜ್ಜಿ ಅಂಚಿನ ಎಂಕಲ್ನ ಅಮ್ಮೆರ್ ನಂಬುದಿನ ದೈವ ದೇವೆರ್ ಅಕಲ್ನ ಆಶೀರ್ವಾದಲು ಎಂಕುಲು ಇನಿವರೆ ಮುಟ್ಟ ಒಂಜಿ ಎಡ್ಡೆ ಪುದಾರ್ಡ್ ಇನಿಕುಲ ಉಲ್ಲ ಮರ್ಯಾದಿಡ್ಲ ಒಂಜಿ ಗೌರವಡ್ಲ ಎಡ್ಡೆ ರೀತಿ ನಡತೊಂದುಲ್ಲ ಅಂದ್ ಪನೊಲಿ. ನೇಮ ಕಟ್ಟರೆ ಪಂಡದ ತಂದಕೆಂಡ ಇನಿ ಎಂಕಲೆಗ್ ಬೇತೆ ಏರ್ಲತಿ ಯಾನ್ ಕಡೆ ಪಂಡೆ ಪ್ರಧಾನ ಮಾತ ವಿಷಯಗಳು ಎಂಕಲೆಗ್ ಅಮ್ಮೇರಿ ಪಂಡ ಆರ್ಲ ಬಾರಿ ಬಂಗೋಡಿ ನೇಮ ಕಟ್ಟಿನಾರು ಎಂಕುಲ ಆರ್ನ ಪಿರಾವಡು ಮಾತ ಪೋದು ನಲ್ತೊಂದು ಪಿರಡೊಂದು ದುಮ್ಮೊಂಜಿ ಕೋಲದ ಇಲ್ಲಾಡು ಮಾತ ಕೋಲದ ಅಲ್ಪ ಮಾತ ಪೋದು ಒಂಜಿ ಪಿರಾವಡು ಬೈರಸ್ ಪಾಡೊಂದು ನಲಿಪುನೊಂದು ಅಂಚ ನಲಿ ಆರ್ನ ಟು ಪೂರ ನಲ್ತೊಂದುತ್ತ ಪಿರಾವಡು ಅನ್ನೆ ಯಾನ್ ಪೂರ ಒಟ್ಟು ನಲ್ತೊಂತ ನಲ್ತೊಂದು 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 ಎಂಕೊಂತೆ ಕೋಲದ ಮರಳು ಜಾಸ್ತಿ ಅಂದು ಶಾಲೆದ ವಿದ್ಯೆ ಕಮ್ಮಿ ಅನ್ನೆನ್ನ ಅಂಚಂಚಿ ಶಾಲೆಗಳ ನಾಲ್ನೇ ಮಟ್ಟ ಪೋಯಿನಿ ಅಲ್ದ ಶಾಲೆ ಡಾಡಿಗೆ ಮನಿ ಪಂದೆ ಕುಲ್ಲುದು ಅಮ್ಮೆರ್ನ ಬೆರಿಯೇ ಜಾಸ್ತಿ ಬರ್ತೀನಿ. ಅಂಚ ಪ್ರತಿ ವಿಷಯಗಳ ದೈವಾರಾಧನೆಗಳ ಅಮ್ಮೇರೆ ಜ್ಯೋತಿಷದನೆಕ್ಲ ಅಮ್ಮೇರೆ ಎಂಕೆ ಆರೇ ಗುರು ಆರೇ ದೇವಿಯರು ಅಂದು ಬರ್ಪುನ ಒಂಜಿ ನಂಬಿಕೆ ಪೂರ ಐಕ್ ಎನ್ನ ಚಿಕ್ಕಪ್ಪಲ್ಲ ಚಂದ ಇರಲ್ಲ ಬೊಕ್ಕ ಹೆಂಗೆ ಫಸ್ಟ್ ಮೋನೆ ಬನ್ನ ಬನ್ನಗ ಮಂಡೆ ಪೂರ ಮುಂಚೆ ಕುಂಟು ಪೂರ ಕಟ್ಟರೆ ಗೊತ್ತುಜ್ಜಿ ಅಂಚ ಯಾನ್ ಕಟ್ಟನ ಕೆಬಿನ ಪೂರ ಬಂದ್ ಮಲ್ತ್ ಕಟ್ಟೊಂದು ಅಂಚ ಎನ್ನ ಚಿಕ್ಕಪ್ಪ ಬಂಡೇರು ದಾದ ಭೂತ ಕಟ್ಟನೆ ಕೆಬಿಗೆ ಅಂದ್ರೆ ಬಲ್ಲಿಂದ ಅಂಚ ಕಟ್ಟೊಂದು ನಾನು ಅಂಚ ಬೊಕ್ಕ ಆರೆ ಕಟ್ಟದ್ದು ಎಂಕ್ ಮೋನಿಗೆ ಬನ್ನ ಪೂರ ಬಾರ್ದಿನ ಚಿಕ್ಕಪ್ಪ ಅಂಚ ಬನ್ನ ಮಲ್ತದ್ದು ಅವೆ ಸುರುಟು ಕಲ್ಲೊಟ್ಟು ನೇಮ ಕಟ್ಟದ್ದು ಪುಂಡಾಯ್ಡು ಅಪ್ಪ ಮತ್ತೆ ಗೆಗ್ಗರ ತೆರ್ಪಾರೆ ಆಪುಜಿ ಜೋಕುಲತ್ತೆ ಕಾರ್ ಒಂಜಿ ಎಂಕ್ಲು ಕೈ ಕೊಂಜಿ ಇಡೆ ಒಂಜಿ ಪುಂಡಾಯಿ ಕಟ್ಟು ಸಿರಿತ ಅವೇನು ಪತ್ತದ ಗೆಗ್ಗರ ಚದೀದು ಅವೇನು ಕಾರು ಕಟ್ಟದು ಕೋಲ ಕಟ್ಟದು ಫಸ್ಟ್ ಐದು ಬಕ್ಕ ಗೆಗ್ಗರ ಕಟ್ಟಿನ ಬೊಕ್ಕ ಅಂಚ ರಡ್ಡು ವಿಷಯ ಒಂದು ಚಿಕ್ಕಪ್ಪಲ ಪಪ್ಪಲ ಅಣ್ಣ ಮಲ್ಲ ಎಂಕಲಿ ಗುರು ಎಂಕಲ ಪಪ್ಪನೆ ಬೇತೆ ಯಾರನೊಟ್ಲೆ ಏನು ಕಲ್ದಿಸಿ ಎಂಕಲ್ಲ ವಿದ್ಯೆ ಕಲ್ದಿನಿ ಪೂರ ಎನ್ನ ಅಮ್ಮೇರ್ನೊಟ್ಟಿಗೆ ಅಮ್ಮೇರನೇ ವಿದ್ಯೆ ಪುನ ಎಂಕಲ್ಲ ಪೂರಲ. ಇನಿ ದೈವದಾರಾಧನೆ ಪಂಡ ದುಮ್ಮುದ ದೈವಾರಾಧನೆಗಳ ಇತ್ಯದ ದೈವಾರಾಧನೆಗಳ ಏತೋ ಒಂತೆ ದೂರದ ಯತ್ವಸೊಲ್ ಮತ ಮಸ್ತುಂಡು. ಎಂಕಲ್ನ ದೈವಾರಾಧನೆ ಪಂಡ ಎಂಕಲ್ನ ಅಮ್ಮೆರ್ನ ಕುಲು ಮಲ್ದಿನಂಚಿನ ಒಂಜಿ ಕೆಲವು ಕಟ್ಟುಂಡು. ಪಂಡ ಈ ದೈವ ಇಂಚ ಪೋಡು ಈ ದೈವ ಇಂಚ ಪೋಡು ಈ ದೈವ ಇಂಚ ಬರೋಡು ಈ ದೈವ ಇಂಚ ಪಾತಿರುಡು ಅಂದು ಬೊಕ್ಕ ವಾವಾ ದೈವದ ಕ್ರಮ ಎಂಚೆಂಚುಂಡ ಅವೇ ರೀತಿಡ್ ಕ್ರಮ ಮಲ್ಪೊಡತ್ತಂದೆ ಅವೆಡ್ದು ಎಚ್ಚನ್ಸಾರ ಅಂದ್ ಪನ್ಪುನ ವಿಷಯ ದೈವ ಆರಾಧನೆ ಮಲ್ಪರೆ ಬಲ್ಲಿ. ದಾಯೆಪಂಡ ಇತ್ತದ ದೈವಾರಾಧನೆಗಳ ದುಮ್ಮದ ದೈವಾರಾಧನೆಗಳ ಭಾರಿ ದೂರದ ಸಂಬಂಧ ಉಂಟು. ಯಾಕೆಂಡ ದುಂಬು ಭಾರಿ ಕ್ರಮಬದ್ಧವಾದಿತ್ತುಂಡು ಮರ್ಯಾದೆ ಇತ್ತುಂಡು ಗೌರವ ಇತ್ತುಂಡು. ಒಂಜಿ ಜಾತಿ ಕಸುಬು ಮಲ್ಪುನಾಗ ಒಂಜಿ ಕೂಟೊಗು ಪೋಯಿನೆಡ್ದ್ ಬೊಕ್ಕ ಅಲ್ಪ ಎಡ್ಡೆ ಗೌರವ ಇತ್ತುಂಡು. ಇತ್ತೆ ಅಂಚಿನ ಮಾತ ಗೌರವಲು ಭಾರಿ ಕಮ್ಮಿ. ದಾಯೆಪಂಡ ಇತ್ತೆ ಜನ್ರೇಷನ್ ಕೆಲವು ಬದಲಾತುಂಡು ಪ್ರತಿಯೊಂಜಿ ವಿಷಯ ವೇಷಭೂಷಣ ಇತ್ಯಾದಿಲೆಡ್ ಪೂರ ಅಂದ್ ಎಂಕಲ್ನ ದುಂಬುದ ಎಂಚಿನ ಮಾತ ಉಂಡ ಅವೇ ರೀತಿದ ಪದ್ಧತಿಡ್ ಎಂಕುಲು ಪೋವೊಂದುಲ್ಲ. ಪಂಡ ಅಮ್ಮೆರ್ನ ರೂಢಿ ಪದ್ಧತಿನ ತಪ್ಪವನ ಬೊರ್ಚಿಂದು ಅಮ್ಮೆರ್ ಎಂಚಿನ ಮಾತ ಮಲ್ತೊಂತೆರ್ ಅವೇ ಪ್ರಕಾರ ಆರ್ನ ಕಟ್ಟಿ ಎತ್ತುತ್ತುಂಡು ಆತೇ ಕಟ್ಟು ಅವೆರ್ದ್ ಎಚ್ಚ ದೈವದ ಆಡಂಬರ ಆವಡ್ ಅಹಂಕಾರ ಆವಡ್ ಅವು ಮಾತ ಎಂಕುಲು ಇನಿ ಮುಟ್ಟಲ ಮಲ್ದುಜ. ಬೊಕ್ಕ ಕೋರ್ದಪ್ಪು ನೇಮೋಡು ಏತ್ ಕ್ರಮ ಉಂಡು ದೇವೆರ್ ಲಕ್ಕ ಪೋದು ದೇವೆರ್ ಲಕ್ಕ ಅಂದ್ ಪಂಡ ಕೋರ್ದಪ್ಪುನ ಕಟ್ಲೆ ಅಂದ್ಕಂಡ ಒಟ್ಟಾರೆ ಗೆಗ್ಗರ ಬತ್ತೊಂದು ಬಲಿಪುನ ಅತ್ತಂಡ ಇತ್ಯಾದಿ ವಿಷಯ ಮಲ್ಪುನ ಅವು ಕ್ರಮ ಸರಿ ಅತ್ತಂದು ಉಂಡು. ಪಂಡ ಅವು ರಾಜನ್ ದೈವ ಅಂದ್ ಆ ರಾಜನ್ ದೈವಗ್ ಸಮಾನವಾದ ಇತ್ತಿನೆಡ್ದ್ ಹತ್ರ ಅವೆನ್ ದೇವೆರ್ ಲಕ್ಕ ಪೋದು ದೇವೆರ್ ಲಕ್ಕ ಬರ್ಪುನ ದೈವ ಅಂದ್ ಅವೇನು ಇತ್ತೆದ ಕಾಲಘಟ್ಟೊಡು ಅತನ್ಕೆಂಡ ಗೆಗ್ಗರಣ ಬತ್ತೊಂದು ಬಲಿಪುನಂಚಿನ ಸೀನ್ ಸಾನೋಗು ಸರಿಯಾಯಿನಂಚಿತ್ತಿನ ಸುತ್ತು ಬರಂದೆ ಇದೆ ವಾದ್ಯ ಬ್ಯಾಂಡ್ದಕ್ಲೆಲ್ಲ ಆಪುಜಿ ಅಮಸರ ಆಪುಂಡು. ಅಕುಲು ಒಂಜಿ ರಡ್ಡ್ ಒಂಜಿ ಸುತ್ತು ಬರ್ಪೆರ್ ಬೊಕ್ಕ ಬತ್ತ್ ಕುಲ್ಲುವೆರ್ ಬೊಕ್ಕ ಭೂತ ಘಟನೆ ಎಲ್ಲ ಜೀಟಿಗೆ ಇದೆಲ್ಲ ಮಾತ್ರ ಪಾರ್ ಬರೋಡು ಬೊಕ್ಕ ಏರ್ಲ ಬರ್ಪುಜೆರ್ ಒಕ್ಕಡೆ ಪಾರ್ ಬರೋಡು ಪಾರ್ ಬರ್ರೆ ಇಜ್ಜಿ ಕ್ರಮಬದ್ಧವಾದ ಅಜ್ಜ ಪ್ರಕಾರ ಒಂಜೊಂಜಿ ಸ್ಟೆಪ್ ಒಂಜೊಂಜಿ ಲೆಕ್ಕಾಚಾರ ದೈವ ಆರಾಧನೆ ಕೋರ ಕೋರದಪ್ಪನ ಕಟ್ಟುಂಡು. ಅಂಚನೆ ಪಂಜುರ್ಲಿ ಕೋಲುಳ್ಳ ಕ್ರಮ ಉಂಡು. ಆ ಕ್ರಮ ಪಂಡತೆ ಒಂಜಿ ಕುಪ್ಪೆಡ್ದಾಯನಂಡ ಅವು ಕ್ರಮಬದ್ಧವಾಯನಂಚಿತ್ತಿನ ಕೋಲುಳು ಉಂಡು. ಪಂಡ ಈಗ ಆ ನೇಮ ಗೊಂತೆ ಪೂರ ಮರ್ಯಾದೆ ಉಂಡು. ಆ ಇತ್ತೆದ ಐಕ್ ಬೋಡಾಪಿಲ ಕೈಜ್ಜಿ ಬೊಕ್ಕ ಮಂತ್ರದೇವತೆನ ನೇಮ ಉಳ್ಳ ಅಂಚಿನಿ ಇತ್ತೆದ ಮಾತದ ತಂದುಕೆಂಡ ಒಂಜೊಂಜಿ ಸೀನ್ ಉಂಡು ಒರಿಯರ್ನ ಅವು ಅಕಲೆ ಅಕಲೆಗೆ ಬೋಡಾಪಿನ ಲೆಕ್ಕಾಚಾರ ಮಲ್ತೊಂದು ಉಲ್ಲೆರ್ ಮಲ್ಪರೆ ಬಲ್ಲಿಂದ ಎಂಕ್ಲು ಪಂಡ್ರೆ ಆಪುಜಿ. ಇದಾಗಿದೆ ಇತ್ತೆದ ಜನರೇಷನ್ ಅಂಚ ಆತುಂಡು. ಬೊಕ್ಕ ಗುಳಿಗ ನೇಮೋಡು ಮಾತ್ರ ದುಂಬುದ ಗುಳಿಗ ನೇಮಗುಲ ಇತ್ತೆದ ಗುಳಿಗ ನೇಮಗುಲ ಭಾರಿ ವ್ಯತ್ಯಾಸ ಉಂಡು. ಯಾಕೆಂದ್ರೆ ದುಂಬುದ ಮಾತ ಎಂಕಲ್ಗೆ ನೇಮ ಕಟ್ಟೊಂದುಪ್ಪುನ ಎನ್ನ ಪಪ್ಪ ನೇಮ ಕಟ್ಟೊಂದುಪ್ಪುನ ಯಾನ್ ನೇಮ ಕಟ್ಟೊಂದು ಸಾಧಾರಣ ಮಟ್ಟ ಕುಡ್ಲ ಸಾಧಾರಣ ಮಟ್ಟದಾಗಲಿ ಗೊತ್ತುಂಡು. ಒಂಜಿ ಬಡಕೈ ಬಾರ್ಕೂರ್ದು ತೆನಕಾಯಿ ನೀಲೇಶ್ವರ ಗಡಿ ಮುಟ್ಟುಗ್ಲ ಯಾನ್ ಗುಳಿಗ ನೇಮ ಕಟ್ಟರೆ ಅಂದಾನಗ ಸಾಧಾರಣ ಮಟ್ಟದ ಬಾರಿ ಕ್ರಮ ಎಂಕಲ್ನ ಏತ್ ಕಟ್ಟು ಐತ ಪಾಡುಂಡ ಆ ತೀರ್ದು ಎಚ್ಚ ಮಲ್ಪುಲಕ್ಕಚ್ಚಿ. ಇತ್ತೆದ ಮಾತ ಗುಳಿಗೆ ಪಲ್ಟಿ ಬಣ್ಣ ತೇಲು ಬಗ್ಗುನ ಮತ್ತು ಕೆಲವು ನಮ್ಮನೆ ಸಾನದ ಮಿತ್ತು ಹೋಗುನ ಮುಗುಲಿ ಮಿತ್ತಾರನ ಮರಕ್ ಮಿತ್ತಾರನ ಮತ್ತು ಕೆಲವು ಕ್ರಮ ಉಂಟು. ನಿಜವಾದ ಎಂಕುಲು ಕೋಲಾಗಟ್ಟೊಂದು ಉಪ್ಪುನಾಗ ಗುಳಿಗನ ಬಣ್ಣ ಆದಾಯ ಬೇಟಿಗೆ ಅವಳು ಆದಾಯ ಬೇಟಿಗೆ ಎಂಕುಲು ಲಕ್ಕೊಂದು ಪೋಪುನು ಲಕ್ಕೊಂದು ಪೋಪುನು ಮೂಜಿ ಸುತ್ತು ಸಾನು ಸುತ್ತು ಅರ್ಪಿ ಸುತ್ತು ಬತ್ತದು ರಾಜ್ಯದ ಕಲಕ್ಕೆ ಹೋಗ್ಬೋದು. ರಾಜ್ಯದ ಕಲರ್ದು ದೈವದ ಕೋಡಿ ಅಡಿಕೆ ದೈವದ ಕೋಡಿ ಅಡಿಕೆ ಬತ್ತು ಅಲ್ಪ ಗೆಗ್ಗಾರ ದೀಪನ ಚೆತ್ತನ ಒಂಜಿ ಕ್ರಮ ಅವು ಕಟ್ಟು ಕ್ರಮ ಟೈಮ್ ಮಲ್ಪು ಐಡ್ದು ಬೊಕ್ಕ ಐತ ಬಾರ್ನೆಲ ಅಂಚಿನಿ ಏತ್ ಕ್ರಮತ ಉಲಾಯ್ಡ್ ಏನು ಮಲ್ಪೊಡು ಉಂದುಂಡು ಅದೇ ಕ್ರಮತ ಉಲಾಯ್ಡ್ ಆ ಬಾರ್ನೆನ್ ಮಲ್ತ್ ಬುಡೋಡು. ಬೊಕ್ಕ ಇಡೀ ದಿನಲ ಅವೇನು ಮೊರೆತೊಂದು ಬತ್ತೊಂದು ತಿನ್ನೊಂದು ಮಾತ ಉಪ್ಪುನ ಅವು ಎಂಕಲ್ನ ಮಾತ ನೆಟ್ ಇತ್ತುಜಿ. ಇತ್ತೆ ಮಾತ ದಾದಾತನಿಗೆ ಜನಕುಲೆಗಳ ಖುಷಿ ಆವಡು ಜನಕುಲೆ ಬೋಡಾಪಿಲಕ್ಕಂತಿನ ಜೆತ್ತಿನ ವಿಷಯ ಪಂಡ ಇತ್ತೆ ಒಟ್ಟಾರೆ ಅಬತರ ತೂವರೆ ಏರ್ಪಿನಕುಲು ಮಾತ್ರ ಬೊಕ್ಕ ದೈವದ ನೇಮ ತೂಪಿನಕುಲು ಏರ್ಲಜ್ಜಿ ಪಕ್ಕ ಬೇತೆ ಫಂಕ್ಷನ್ ತೂಪಿನಕುಲು ಮಸ್ತ್ ಜನ. ದೈವಾರಾಧನೆದ ಕೆಲಸ ಅಂದ್ರೆ ದೈವಕ್ಕೂ ಸಂಬಂಧವಾದ ಏರ್ಲ ಬರ್ಪುಜಿ. ದೈವದ ಒಂಜಿ ಕೋಲ ಮಲ್ಪೇರ್ ನಿತ್ತಿಲ್ಲ ಲಾಸ್ಟ್ಗೆ ಆನಪ್ಪುನವ್ಲು ದೈವದ ಒರಿ ಇಲ್ಲದ ಇಲ್ಲ ವಾದ್ಯತೆ ಎಲ್ಲ ಕರಿಪುನೆ ಎಲ್ಲ ಕೋಲ ಕಟ್ಟುನೆ ಎಲ್ಲ ಈತ್ ಪುಂಡ ಬೇತೆ ಏರ್ಲ ಅಲ್ಪ ಬೇತೆ ಅಂಡ ಬೇತೆ ಫಂಕ್ಷನ್ ಅಂಡ ಅವು ಮುಗಿನ ಊಟಲ ಉಂತು ನಕುಲು ಇತ್ತದ ಜನ್ರೇಷನ್ ಅಂಚ ಎಂಕಲ್ನ ಕ್ರಮಕುಲ ದುಂಬುದ ಇತ್ತೆದ ಕ್ರಮಕುಲ ಮಸ್ತ್ ಡಿಫರೆನ್ಸ್ ಉಂಡು ಎಂಕ್ ಪನೊಲಿ. ಎಂಕಲ್ನ ಸುರೂತ ಒಂಜಿ ನೇಮಗು ವೀಲೆ ಕೊರ್ಯರ್ಲ ಬತ್ತೇರಣ ಆ ವೀಲಿಯನ್ ಸುರುಟಿಗೆ ತೊನ್ನ ಎಂಕುಲು ವೀಲೆ ಕೊರ್ಪಿ ನಿಂದು ವೀಲೆ ಕೊರ್ಪಿ ಪಂಡ ಬಚ್ಚಿರೆ ಬಜ್ಜೆ ಐಟ್ ಒಂಜಿ ಪನವು ಅವು ಆತಿ ತಿಂದು ಪನವುಜಿ ಅವು ಅಕುಲು ದೀನ ಪನವು ಆವೇನು ಕೊನೋದು ಎಂಕುಲು ಸುರುಟು ದೇವರ ಸಾನ್ನಿಧ್ಯೋಡು ಅಲ್ದ ಬೊಕ್ಕ ದೈವದ ಸಾನ್ನಿಧ್ಯ ದೀದ್ ಕೈ ಮುಗಿಯುವ ಎಂಕಲ್ನ ಸುರುತ್ತ ಪಟ್ಟಿ ಕೊರ್ನಗ ದೇವರ ಎಂಕಲೆ ಬಂಜಿದ ಕಸುಬು ಕೊರ್ಲೆ ಎಂದು ಪಂಡದ ಆ ದೇವರ ಪ್ರಾರ್ಥನೆ ಮಂತದ್ದು ಗುರು ಹಿರಿಯನ ಮಾತ ಎನ್ನುದು ಆ ದೈವ ದೇವರ ಸಾನ್ನಿಧ್ಯೋಡು ಆ ವೀಲಿಯೊಂದು ದೀಪ ಇದು ದೇವರಿಗೆ ಎಂಕುಲು ಪ್ರಧಾನ ಪ್ರಾರ್ಥನೆ ಅಲ್ಪ. ಐಡ್ದ ಬೊಕ್ಕ ಎಂಕುಲು ದೈವದ ನೇಮ ಕಟ್ಟುವಂಚಿತ್ತಿನ ಸಂದರ್ಭವು ಎಂಕುಲು ಸುರುಟು ಬೋದು ದೇವಸ್ಥಾನಡು ಪಂಡ ಎಂಕಲ ಮುಲ್ಪ ಲಕ್ಷ್ಮೀ ಜನಾರ್ದನ ದೇವಸ್ಥಾನ ಉಂಟು. ಎಂಕುಲು ಪ್ರತಿ ವರ್ಷಲ ಆ ಜಾಗಡ್ ಪೋದು ಸುರುಟು ಅಲ್ಪ ದೇವರನ ಕಾಂಡದ ಪೂಜೆ ಅನ್ನಾಗ ಪಂಡ 7 ಗಂಟೆಗೆ ಅವ್ರು ಪೂಜೆ ಆಪುಂಡು. ಆ 7 ಗಂಟೆಗೆ ಎಂಕ್ಲೆನ್ ಬರೆ ಅನ್ಪೇರು ಅಪ್ಪ ಗೈಕ್ ಬೋಡಾಪಿನ ಆಯಿರ್ ಬಾಗುನು ಪೂರ ಪತೊಂದು ಪೋದು ಅಲ್ಪ ದೀದ್ ಕೊರ್ದು ಐಡ್ದ್ ಬೊಕ್ಕ ಅವುಲು ದೇವೆರ್ನ ಅಲ್ಪ ಕಲಶ ನೀರು ದಿಪ್ಪೇರು. ಆ ಕಲಶ ನೀರ್ನು ಎಂಕಲ ದೇವೆರ್ನ ಎದುರು ಕುಲ್ಲಾದ್ ಕಲಶ ನೀರ್ನ ಎಂಕಲ ತರೆಕ್ ಮೇಯ್ಪೇರು. ತರೆಕ್ ಮೇಯ್ತಿನ ಹಿಡ್ದು ಬೊಕ್ಕ ಎಂಕಲೆಗ್ ಕೆಲವು ಮಡಿ ಮೈಲಿಗೆ ಉಂಡು ಪಂಡ ಎಂಕಲೆಗ್ ಈ ಕಲಶ ಮೀನ್ ಹಿಡ್ದು ಬೊಕ್ಕ ಈ ಸೂತಕದ ಕುಲ ಇತ್ಯಾದಿ ಎಂಕುಲು ಪಾತೆರ್ಲಕ್ಕಜ್ಜಿ ಮುಟ್ಟುಲಕ್ಕಜ್ಜಿ ಅಲ್ತರ್ದ ಬತ್ತದ ಬೊಕ್ಕ ಎಂಕಲ್ನ ಇಂಚಿನ ಮಾತ ಕೋಲದ ಸಾಮಾನು ಉಂಡ ಅವೇನು ಮಾತ ರೆಡಿ ಮಲ್ಪುವ ರೆಡಿ ಮಲ್ತದ್ದು ಎಂಕುಲು ಕೋಲದ ಕಸಬು ಎಂಕಲ್ನ ಜವಾನಿಯರ್ನ ಮಾತ ಲೆತ್ತೊಂದು ಕಸಬು ತಡೆ ಪೋಪ. ಕಸಬು ತಡೆ ಪೋನಗನೆ ಸುರುಟು ಎಂಕುಲು ಮೂಲು ನಿಘಂಟು ಮಲ್ಪ ಅಲ್ಪ ಮಾತ ಚರಿಬೀರಿ ಮಾತ ಪಾತೆರವಲ್ಲಿ ನಮ್ಮ ಕ್ರಮ ಏತುಂಡು ನಮ್ಮ ಕೆಲಸ ಏತುಂಡು ನಮ್ಮ ಏತು ನಿಷ್ಠೆ ಉಪ್ಪೊಡು ನಮ್ಮನ್ನು 4 ಜನ ಪುಗ್ಗರೋಡು ಅಲ್ಪ ಅಕುಲು ಇಂಚ ಉಲ್ಲೆರ್ ಬತ್ತೆರ್ ಇಂಚ ಪೋಯೆರ್ ಇಂಚ ಅಂದ್ ಗೊತ್ತಾವರೆ ಅವಲ್ಲಿ ಆ ಕ್ರಮ ನಿಷ್ಠೆ ಉಪ್ಪೊಡು ಅಂದ್ ಪಂದ್ ಮೂಲಿ ಸುರುಟು ಪನದು ಮಾತ ಎಂಕುಲು ಆ ಜಾಗ ಪೋಪಿ. ಅಲ್ದ್ರದ್ ಬೊಕ್ಕ ಅಡೆ ಪೋದು ಐನ್ ಹಿಡ್ದು ಬೊಕ್ಕ ದೈವದ ಕೆಲಸ ಮಲ್ಪ ದೈವದ ಪಂಡ ಎಂಕಲ್ನ ಸಿರಿತೆ ಬೇಲೆ ಉಂಡು ಸುರುಕು ಆ ಸಿರಿತೆ ಬೇಲೆನ್ ಮಾತ ಎಂಚಿನ ಮಾತ ಮಲ್ಪುಂಡ ಐನ್ ಪೂರ ಮಲ್ತುದು ಪಂಡ ಎಂಕುಲು ಒಂಜಿ ಜಾಗಡ್ ಕುಲ್ಯಡ ಅಲ್ತದ ಬೊಕ್ಕ ಎಂಕುಲು ಲಕ್ಕೊಡು ಎಂಕಲ ಪೂರ ಕೆಲಸ ಆವು ಅಲ್ತದ ಬೊಕ್ಕನೆ ಎಂಕುಲು ಲಕ್ಕೊಂದು ಬರ್ಪಿನಿ. ಅಂಚ ಅಲ್ಪ ಪೋದು ಸಿರಿತೆ ಬೇಲೆ ಪೂರ ಆದ್ ಆಯ್ನ ಹಿಡ್ದು ಬೊಕ್ಕ ಎಂಕಲೆಗ್ ಒಂಜಿ ಎಣ್ಣೆ ಕೊರ್ಪಿನ ಅಂದ್ ಕ್ರಮ ಉಂಡು. 10 ಕೂಡ್ದು ಮಾತ ಎಣ್ಣೆ ಕೊರ್ಪಿನ ಕ್ರಮ ಉಂಡು. ಆ ಎಣ್ಣೆ ಕೊರ್ನ ಬೊಕ್ಕ ಆ ಎಣ್ಣೆನ್ ಪತೊಂದು ಬತ್ತುದು ಅವೆನ್ ಮನಸ್ಸುಡು ದೇವರಿಗೆ ಮಾತ ಪ್ರಾರ್ಥನೆ ಮಲ್ತುದು ಎಂಕಲ್ನ ಹಿರಿಯ ಆಕುಲು ಏರಂಡ ಎನ್ನ ಫಲ ಏರ್ಲತ್ತೇಡ ಆಡ ಮೀನು ಕೊರ್ಪುನು ಎಂಕಲೆ ಎಂಕಲೆ ಎಂಕ್ ಹಿರಿಯ ಆಕುಲು ಏರ್ಲತ್ತೇಡ ಅಕಲ್ನ ಕೈಟ್ ಕೊರ್ಪುನು ಅಕುಲು ಎಂಕಲೆ ಬಟ್ಟ ಎಣ್ಣೆಗೆ ತರೆಕ್ ಪಾಡುವೆರ್. ಆ ಎಣ್ಣೆ ತರೆಕ್ ಪಾಡ್ನ ಹಿಡ್ದು ಬೊಕ್ಕ ಎಂಕುಲು ಪೋದು ಮೀದು ಬರ್ಪ. ಆ ಮೀದು ಪೂರ ಬತ್ತಿನ ಹಿಡ್ದು ಬೊಕ್ಕ ಎಂಕಲೆಗ್ ಸಂಧ್ಯಾ ಅವರುಂಡು ವಸಾಯ್ದ ಆ ವಸಾಯ್ದ ಪೂರ ಸಂಧ್ಯಾ ಆಯಿನ ಹಿಡ್ದು ಬೊಕ್ಕ ಎಂಕಲ್ನ ಒಂಜಿ ದೇವರಿಗೆ ಎಂಕಲ್ನ ಒಂಜಿ ದುಮ್ಮದ ಒಂಜಿ ದೀಪ ಉಂಡು ಅವು ತಿಪಿಲ ದೀಪ ಅಂದ್ ಪಂಡ ಅವು ಕಕ್ಕೆ ತುಡಾರ ಅಂದ್ ಪನ್ಪಿನಿ. ಆ ಕಕ್ಕೆ ದುಡನ್ನು ಕೌಂತದ್ದು ಐಟ್ ದೀಪ ಮಾತ ಪೊತ್ತದು ಎಂಕಲ್ನ ಇಂಚಿನ ಮಾತ ಉಂಡು ಅಲ್ಪ ಕ್ರಮಬದ್ಧವಾದ ಪಂಡ ಅಲ್ಪ ನಿರ್ಮಲ ಬಂತದ್ದು ಆ ಅಲ್ಪ ಬಣ್ಣಗಾರಿಕೆ ಕುಲು ಎಂಕಲ ಬಣ್ಣಗಾರಿಕೆ ಮಾತ ಕುಲು ಪಕ್ಕ ಎಂಕಲ ದೈವದ ಕೆಲಸ ಅಲ್ಪ ಕೆಗ್ಗರದ ಮಾತ ಬಣ್ಣ ಪೂರ ಆಪುಂಡು ಬಣ್ಣ ಪೂರ ತುತ್ತೈತಾಯಿ ಹಿಡಿದು ಪಕ್ಕ ಎಂಕಲ ಬೋದು ಕೆಗ್ಗರದ ಕ್ರಮ ಅಲ್ಪ ಇಂಚಿನ ಮಾತ ಕೆಲಸ ಮಲ್ಪುರಂಡ ನಿಷ್ಠೆಡ್ ಮಾತ ಮಲ್ತದು ನೇಮದಲ್ತ ಒಂಜಿ ಪೊರ್ಲು ಅಕಲಿಗೆ ಖುಷಿ ಆಪಿಲಕ ಮನಸ್ಸಿಗೆ ನೆಮ್ಮದಿ ಆಪಿಲ್ಲ ದೈವಲಿಗೆ ನೆಮ್ಮದಿ ಆಪಿಲಕ ಊರುಗು ಗ್ರಾಮಕ್ಕೂ ಒಂಜಿ ಸಂತೋಷ ಆಪಿನ ಆ ಜಾಗಡ್ ಕೆಲಸ ಮಲ್ತದು ಮರ್ಯಾದಿನಿ ಇನಿತ ದಿನ ಮುಟ್ಟುಗು ಒರ್ತೊಂದು ಬೈದ ಒರ್ತೊಂದುಲ್ಲ ಒಂದು ಎಂಕಲ್ನ ಅಮ್ಮೆರ್ನ ರೋಡಿ ಪ್ರಕಾರ. ದುಂಬುದ ಕಾಲಘಟ್ಟೋಡು ಮಾತ ಪೊಂಜೋಲು ಮಾತ ಪೋಂತೀರು ನೇಮದಡಿಗೆ ಪೋತು ಚೇರ್ಂದ ಅದು ಪೋಂತೀರು ಪೋದು ಮಾತ ಸಂಧಿ ಪಂಡಪ ಜನಸಂಖ್ಯೆ ಪೂರ ಕಮ್ಮಿ ಬೆರಿಯ ಬೋಪುನ ಕಮ್ಮಿ ಬೊಕ್ಕ ಪಾರ್ದನ ಮನ್ಪುನಕುಲು ಮಾತ ಕಮ್ಮಿ ಅಂಚ ಆದುಪ್ಪುನಗ ದುಂಬ ಅಕಲ್ನ ಅಕಲ್ನ ಅಪ್ಪೆಲ್ಲು ಅಕಲ್ನ ಅಕಲ್ನ ಬೊಡೆದಲ್ಲು ಮಾತ ಇಂಚ ಜಾಗಡು ಕೋಲದಡಿ ಮಾತ ಪೋದು ಅವ ಅಕುಲು ಇಲ್ಲದಕುಲು ಮಾತ ಪನ್ಪೇರು ಬನ್ನಗ ನಿಕಲ್ನ ಮಾತ ಲೆತ್ತೊಂದು ಬಲೆ ಮಾತೆರ್ಲ ನನ್ ಇಲ್ಲದ ಪೊಂಜೋಲೆನ್ ಮಾತ ಲೆತ್ತೊಂದು ಬಲೆ ಪನ್ಪೇರು ಇಲ್ಲದಕುಲು ಅಂಚ ಅಂಚ ಲೆತ್ತೊಂಬೋದು ಅಲ್ಪ ಮಾತ ಸಂಧಿ ಪನ್ಪಿನಿ ಒಂಜಿ ಗಂಟೆ ರಡ್ಡು ಗಂಟೆ ಸಂಧಿ ಪನ್ಪಿನಿ ಬೋ ಬನ್ನೋಕುಲ್ನಾಗ ಮಾತ ಸಂಧಿ ಪನ್ಪೇರು ಅಕಲಿ ತಲ ಚಾ ಬರ್ರೆ ಬೊಕ್ಕ ಕಾಂಡೆ ಬನ್ನ ಮಾತ ಕೊರ್ಪೆರ್ ಅವು ಖುಷಿ ಅಕಲ್ನ ಒಂಜಿ ಪಂಡ ಅಕಲಿಗೆ ದುಮ್ಮುದ ಅಕಲಿಗೆ ಸಂಧಿ ಅಗತ್ಯ ಇತ್ತು ಈ ಸಂಧಿ ಪಾರ್ದನ ದುಮ್ಮುದ ಅಕಲಿಗೆ ಅಗತ್ಯ ಇತ್ತು ಇತ್ತೆದ ಸಂಧಿ ಪಾರ್ದನ ಅಗತ್ಯ ಇಜ್ಜಿ ಒಂಜಿನೆ ಅಪ್ಪಗ ಮಾತ ಬಂಗದ ಕಾಲೋಗುಲು ಬೊಕ್ಕ ವನಸ್ತಲ ಬಾರಿ ಬಂಗತ್ತೆ ಒಂಜಿ ಕೊಟ್ಬೋದು ಅವಳು ಇತ್ತಿಂಡ ಅವಳು ಒಂಜಿ ವನಸ್ ಬೊಕ್ಕ ಅವಳು ತಿಕ್ಕಿಂಡ ಪತ್ತೊಂದು ಬತ್ತಿ ಇಲ್ಲ ತಿನ್ಪಿನಿ ಅವು ಮಾತ ಒಂಜಿ ಬಾರಿ ಖುಷಿ. ಐತೆ ಕೋಲದಲ್ಲ ಅಂಚಿನ ಎಂಕಲೆ ಭೂತದ ದಲ ತಿಕ್ಕಂಡ ಸುರುಟು ಮತ್ತು ಎಂಕಲ ಸೈತಿನ ಕಲಿ ಮತ್ತು ಐನ್ ಚೂರು ದಿವರೆಂಡು ಅಲ್ತದ ಅಗೇಲ್ ಮಾತ ತಿಕ್ಕಂಡ ಐನ ಐನ್ ಮಾತ ದಿವರೆಂಡು ಅಕುಲು ತಿಂದ ಬೊಕ್ಕ ಎಂಕುಲ ತಿನ್ನೋಡು ಅಂಚ ಪಂಡ ವಾಕಲೆ ಒಂಜಿ ಆಸೆ ಉಪ್ಪುಂಡು ಎಂಕಲ ಜೋಕುಲು ಕೋಲಾರ್ದು ಬತ್ತೇರು ಆ ಲೆಕ್ಕಾಚಾರ. ಬೊಕ್ಕ ಇತ್ತೆದ ಜನ್ರೇಷನ್ ಅದಕ್ಕೆಂಡ ಪಂಡೆ ಸಂಧಿ ಎರೆಗಳ ಬುರ್ಚಿ ಅಗತ್ಯಲಜಿ ಇತ್ತೆ ಪಂಡ ಜನ ಮರಳು ಜಾತ್ರೆ ಮರಳು ಒಂದು ಬಲ್ಲಿನಾಗ ಇತ್ತೆ ಒಟ್ಟಾರೆ ಆ ನ್ಯಾಮ ಆಂಡ ಆವು ಆಡು ಮಾ ಪಂತಿನೆ ಕೊಂಚ ನ್ಯಾಮ ಆವಡು ಬೊಕ್ಕ ಇತ್ತೆದ ಐಟ್ ಮತ್ತು ಸಂಧಿ ಬೆನಿಪಿನ ಪೊಂಜೋಲು ಇಜ್ಜೆರ್ ಕಮ್ಮಿ ಬೊಕ್ಕ ಆ ಜಾಗ ಕ್ಷೇತ್ರಗು ಬರ್ರೆಲ ಅಕಲೆಗ್ ಒಂಚೂರು ಅಂಜಿಕೆ ದುಂಬುದಂಡ ಪಂಡ ಹಿರಿಯಾಕುಲು ಪ್ರಾಯದಕುಲು ಇತ್ತೆ ಮಾತ ಜವನಿಯರು ಮತ್ತೊಂದು ಐನ ಬೊಕ್ಕ ಸಂಧಿ ಬೊಕ್ಕ ಸಂಧಿಲ ಗೊತ್ತುಜ್ಜಿ ಮಾತ್ರೆಗಳ ಸಂಧಿ ದುಂಬುದಕುಲು ಇತ್ತೆ ಒಂತೆ ಉಪ್ಪೇರು ಎಂಕಲ್ನ ನೈಟ್ ಪೊಂಜೋಲು ಸಂಧಿ ಮನ್ಪುನಕುಲು ಬೊಕ್ಕ ಇತ್ತೆದ ತಿಳುವಳಿಕೆ ಸಂಧಿದಕುಲು ಏರ್ಲ ಇಜ್ಜೆರ್ ಆತ್ ಬೊಕ್ಕ ಇತ್ತೆದ ಮಾತ ಬೊರ್ಚಿ ಇನ್ನು ಪಂಡ ಎಂಕಲ್ನ ಜನಕುಲೇ ಬೊರ್ಚಿ ಅಡೆ ಕೂಟೋಗು ಆ ಕೂಟೋಗು ಎಂಕುಲೇ ಉಂದು ಪಂಡ ಎಲ್ಲೆ ಅಲ್ಪ ಕೆಲವು ಮೈಲಿಗೆ ಅವು ಉಂದು ಆಪುಂಡು ಪನ್ಪುನ ಕೆಲವು ಉದ್ದೇಶ ಆಪುಂಡು ಪಂಡ್ರೆ ಬುಜ್ಜಿ ದಾದ ಆಪುಂಡು ಉಂದು ಪೊಂಜೋಲತೆ ದೈವದ ಕಸುಬುದಲ್ಪ ಅಂಚ ಆನಂದ ಬೊಕ್ಕ ದೈವ ಕಟ್ಟುನಾಯಗ ಮಸ್ತ್ ತೊಂದರೆ ದಾಯೆ ಪಂಡ ಎಂಕುಲೆಗ್ಲ ಎಂಕೇತೋ ಘಟನೆ ಆತುಂಡು ಈ ಕೈಕ್ ಮಾತ ತೂ ಬುಡ್ದಿನ ಪಂಡ ಗೊತ್ತಂತೆ ಸೂತಕದ ಕಲ್ಡ ಬಾತಿರ್ದು ಕಲ್ಲೊಟ್ಟಿನೇ ಮೋಡು ಮಾತ ಕೈಕ್ ತೂ ಬುಡ್ದಿನ ಬಂಜಿ ತೂ ಬುಡ್ದಿನ ಮಾತ ಮಸ್ತ್ ಘಟನೆ ಆತುಂಡು ಎಂಕ್ಲೆಗ್ ಪಂಡ ಐದಾತ್ರ ಬಾರಿ ಶುದ್ಧ ಆಚಾರ ಉಪ್ಪುಂಡು ಇತ್ತೆ ಸಂಧಿ ಎರೆಗ್ಲ ಬೊರ್ಚಿ ಅಂಚ ಅದು ಎಂಕುಲ್ಲ ಜನಕುಲ್ನೆ ತೋಪುಜ ಎಂಕುಲ್ಲ ಪೋಪಿನಿ ಎಂಕಲ್ನ ಕಲ್ಸ ಮಲ್ಪುನು ಸೀದಾ ಬಾರಿ ಈತ ಪುಂಡ ಬೊಕ್ಕ ಸಂಧಿ ದಾಯೆ ಉಂತಜೆರ್ ಪಂಡ ಅವು ಬರ್ರೆಗೆ ಎಂಜೆರ್ ಬೊರ್ಚಿ ಎರೆಗ್ಲ ಆತ್ ವಿಷಯ ಪನೊಲಿ. ಪಂಜುರ್ಲಿನ ಸಂಧಿ ಪಂಜುರ್ಲಿನ ಬಣ್ಣ ಪಂಡ ಪಂಜುರ್ಲಿ ಕೋಲಂಡ ಪಂಜುರ್ಲಿನ ಸಂಧಿ ಪನೊಂತೆರ್ ಬೊಕ್ಕ ಬಡಕಾಯಿ ಮೀಟಂಡ ಕೋರ್ದಪ್ಪುನ ಮಾತ ಮೈಕ ದೀದ್ ಮಾತ ಇಲ್ಲ್ ಬತ್ತುದು ಕೋಲಂಡಲ ದೀವೊಂದು ಸಂಧಿ ಮನ್ಪೆರ್ ಒವು ದೈವ ಉಂಡು ಆ ದೈವದನೇ ಸಂಧಿ ಆ ಜಾಗಡ್ ಪನ್ಪಿ ಬೊಕ್ಕ ಬೇತೆ ವಾ ಸಂಧಿಲ್ನ ಪನರಜ್ಜಿ ಇತ್ತೆ ಒವು ದೈವ ಒಪ್ಪಿಗೆ ಉಂಡು ಆ ದೈವದ ಅವುಲು ನೇಮ ಆಪುಂಡು ಆ ದೈವದನೇ ಸಂಧಿ ಪನೊಡು ಅವುಲು ಕಲ್ಲೊಟ್ಟಿನ ಬುಡ್ದು ಪಂಜುರ್ಲಿನ ಪಂಡ್ರಜ್ಜಿ ಪಂಜುರ್ಲಿನ ಬುಡ್ದು ಕಲ್ಲೊಟ್ಟಿನ ಪಂಡ್ರಲ್ಲಜ್ಜಿ ಇತ್ತೆ ಮಾತ ಪೂರ ಬೇತೆ ಬೇತೆ ಉಂದಾಪುಂಡು ಆಂಡ ಎಂಕಲ್ನ ಕಟ್ಟ ಪ್ರಕಾರ ಮಲ್ಪರೆ ಇಜ್ಜಿ ಅಂಚ ಐತ ಐತ ಬನ್ನವು ಐಕೈಕೆ ಸಂಧಿ ಆವೊಡು ಅಂಚ ಸಾಧಾರಣ ಮಟ್ಟದ ಅದಕ್ಕೆಂಡ ಸಿರಿ ಪುಂಡಾಯಿ ಅವೆ ಪಂಡೆ ಕೈ ಕಟ್ಟುನ ಒಂಜಿ ಪುಂಡಾಯಿ ಸಿರಿ ದಿಕ್ಕುಪುನ ಪುಂಡಾಯಿ ಮಲ್ಪುನ ಈತ್ ಬೇಲೆ ಅಕಲೆಗ್ ಗೊತ್ತುಂಡು ಬೊಕ್ಕ ಅಣಿತ ಪೂರ ಬರ್ತೆ ಅವು ಉಂದು ಮಲ್ಪುಂಡು ಅವು ಎಂಕುಲೆ ಮಲ್ಪೊಡು ಎಂಕಲ್ನ ಜನಕುಲೆ ಮಲ್ಪೊಡು ಅಕಲೆಗ್ ಗೊತ್ತುಂಡು ಅವು ಈ ಸಿರಿದಾಗುಂದಕ್ಕೆಂಡ ಒಂತೆ ಕೊರಂದು ರಾಶಿ ಪಾಡ್ರೆ ಇಲ್ಲ ಇಲ್ಲದ ನೆಕ್ ದಾದೆಕಲ್ಲ ಖರ್ಚಿಗೆ ಮಾರ್ನ ಖರ್ಚಿಗೆ ಆಪುಂಡು ಐಕಲ ಆಪುಂಡು ಅಂಚ ಸಿರಿ ಪೂರ ತಿಕ್ಕಿತ್ತದು ಕೊರ್ದು ಒಂಜಿ ರಾಶಿ ಪಾಡ್ದು ಕಟ್ಟು ಕಟ್ಟುದು ಬಣ್ಣಗ್ ಒಂಜಿ ಪತ್ತಾರು ಬೊಕ್ಕ ಅವಿನ ಕಂತುದು ಕೂಡ ಐನ್ ಐತ ಕೊರ್ದು ಗೀಸುದು ಮಾತ ಗೆತ್ತಿದು ಇಲ್ಲಡೆ ಕೊಡ್ನ ಇಲ್ಲಡೆ ದೀದು ಮಾರುನಕುಲೆಗ್ ಪಂಡ ಮಾರುದು ಮಾತ ಇಂಚ ಕೆಲವು ಜೀವನ ಮಲ್ತೊಂದು ಪೂರ. ದುಂಬುದ ನೇಮಗುಲ ಇತ್ತದ ನೇಮಗುಲ ಪಂಡ ದುಂಬುದ ನೇಮನು ಭಕ್ತಿ ಭಾವಪೂರ್ವಕಡು ದೈವ ತೂವೊಂತಿರು. ದೈವ ಒಂದು ಪಂಡ ಐತೆ ಒಂಜಿ ದೈವ ಕಟ್ಟುನೆ ಆ ಜಾಗ ಪಂಡ ಆಯನ ದೈವದ ಸ್ವರೂಪಡು ಅಕುಲು ತೂವೊಂತಿರು. ದುಂಬು ದೈವನು ಕಟ್ಟುನೆ ಪಂಡ ಇಂಚಿನೇ ಕಟ್ಟುನು ಪನ್ಪುನ ಭಾವನೆ ಇತ್ತು. ಎಂಕಲ್ನ ದೈವ ಕಟ್ಟುನಾರು ಅಂದ್ ಪನ್ನಗ ಆ ದೈವನು ಸರಿಯಾದ ಅಕುಲು ತೂವೊಂತಿರು. ಅವು ಅಡೆ ಪೋದು ಅಕುಲು ಕೊರ್ಪಿನ ಗೌರವನು ಗೆತ್ತೊಂದು ಐತ ನೇಮದ ವಿನಿಯೋಗ ಪೂರ ಆದ್ ಪಿರಿದಾದ್ ಬನ್ನ ಮುಟ್ಟೋಗು ಅವು ಅಕಲ್ನ ದೈವ ಕಟ್ಟುನ ಎಂದು ಪನ್ಪುನ ಒಂಜಿ ಭಾವನೆ ಇತ್ತು. ಇತ್ತೆ ಕೆಲವು ಕೊಡ್ಡುಂಡು, ಕೆಲವು ಕೊಡ್ಡು ಇಜ್ಜಿ ಗೌರವ. ಇತ್ತೆ ದಾದಂದಿಕೆಂಡ ಮಾತೆರ್ನ ಬಂದವು ಕೆಲವೇರೆ ಮತ್ತು ಬೇಜಾರಾಪುಂಡು. ಮತ್ತು ಎಂಕುಲು ಒಂಚೂರು ಕರ್ತು ಆತಿರು ನಕುಲು. ಅವು ದೈವ ಕಟ್ಟುನ ಇಟ್ಲಾಡು ಬೇತೆ ಇಟ್ಟು ಜ್ಯೋತಿಷ ಇಟ್ಲಾಡು ಒಕ್ಕೊಂಜಿ ವಿಷಯ ಎಂಕುಲೊಂದು ಕರ್ತು ಆತಿರು ಪಾತೆರ್ನಾಗ. ಓನೆ ಬನ್ನ ಬನ್ನ ಹಿಡ್ದು ಬೊಕ್ಕ ಎಂಕಲ್ನ ಒಂಜಿ ಪದ್ಧತಿ ಉಂಟು. ಎಂಕಲೆ ಕೈಕ್ ಆಯ್ದ ದಿಕ್ಕಿನ ಹೇಳ್ಬೇಕು ಅವು ಏತ್ ಮಲ್ಲ ಜನನೆಲ್ಲ ಎದುರುಡು ಕುಲ್ಲಿಯರ್ದಲ್ಲ ಎಂಕುಲು ಮೋನೆದಕ ಪಾತೆರಜ್ಜು. ಎಂಕುಲು ದೈವದ ರೀತಿಡ್ ಪಾತೆರು. ಏತ್ ಮಲ್ಲ ಜನಲ್ಲ ಎಂಕುಲು ಪಾತೆರು ಆಯ್ತು ಇದು ಪಂಡ ಅಪ್ಪಗದ ಒಂಜಿ ಪೊರ್ಲು ಬೇತೆ ಪಂಡತೆ. ಯಾಕ ಅಪ್ಪಗದ ಭಾರಿ ಪೊರ್ಲು ಎಂಕಲ್ ನಮ್ಮೇರ್ನಕಲ್ ಮಾತ ಪೋಪುನ ಎಂಕುಲು ಕೆಲವು ಅನುಭವ ತೂತ ಅವ ಭಾರಿ ಪೊರ್ಲು ಇತ್ತುಂಡು. ಪಂಡ ಪೋಪು ದೈವಕ್ಕೆ ಒಂಜಿ ಮರ್ಯಾದೆ ಕೊರ್ಪಿನ, ಬೆಲ್ಲ ನೀರು ಕೊರ್ಪಿನ, ಕುಲ್ಲವನ ಪತ್ತುನ ಪೂರ. ಇತ್ತೆ ಎಂಕುಲು ಪೋತು ಒಂಜಿ ಪಜೆ ಕೊರ್ಲೆ ನಕಲ್ಡ ಕೇನು ಆ ಗೌರವಗಳು ಕಮ್ಮಿ ಆತುಂಡು. ಪಂಡ ಗೌರವಗಳು ಕಮ್ಮಿ ಆತುಂಡು ಪಂಡದ ಕೇಂಡ ಈ ಎಂಕಲ್ನ ಇಟ್ಲ ಕೆಲವು ಮತ ವರ್ಚಾಂದಿನ ಕೆಲವು ವಿಷಯ ಮಂತೊಂದು ಪೋಯೆರ್. ಪಂಡ ಈ ಪರ್ಪುನ ಪತ್ತುನ ಇತ್ಯಾದಿ ವಿಷಯಗಳು ಮಾತ ಅಲ್ಪ ಕೆಲವು ಗೌರವಗಳು ಕಮ್ಮಿ ಆವೊಂದು. ಬೊಕ ದುಂಬುದ ಗೌರವನು ಒರ್ತೊಂದೊಲಿ. ಆಂಡ ಇತ್ತೆ ಎಂಕಲ್ನ ಕೆಲವು ಜನ ಒರ್ತೊಂದುಲ್ಲೆರ್, ಕೆಲವು ಜನ ಐನ್ ಹಾಲ್ ಮಂತೊಂದುಲ್ಲೆರ್. ಅಂಚಾದ್ ಒರಿ ಕೊರ್ಪಿನ ಮರ್ಯಾದೆ ಕೊರ್ಪುಜೆರ್. ಪಂಡ ಆ ಇಂಚ ಉಲ್ಲೆ ನಮದಾಯ ಕೊರೊಡು ಅಂಚ ಕೆಲವು ಕೊರ್ಪಿನಕುಲು ಉಲ್ಲೆರ್, ಮಸ್ತೋ ಜನ ಉಲ್ಲೆರ್, ಇಜ್ಜಿಂದಲ ಮನ್ಪುಜಿ ಉಲ್ಲೆರ್. ಅಂಚ ಗೌರವ ತಿಕ್ಕುಂಡು, ತಿಕ್ಕುಜಿಂದ್ ಪಂಡ್ರೆಚಿ. ಇತ್ತೆ ದಾದ ಕೇಂಡ ಎಂಕ್ಲೆನ ಆ ಟೈಮುಡು ಮಾತ ದಾದ ಕೇಂಡ ಅವೆ ಪಂಡೆತೆ ಇತ್ತೆ ಅಡೆಗ್ ಎಂಕಲ ದೈವ ಕಟ್ಟುನವ್ರು ಬತ್ತೇರ್ ಪಂಡ ಆತ್ ಗೌರವ. ಇತ್ತೆ ಅಂಚತ್ ಪುದರ್ ಪಂಡದು ಲೆಪ್ಪೇರು. ಬೊಕ್ಕ ಇತ್ತೆ ಭೂತರ ಪಾತೆರ್ನಗಲ ಅವಾಮನೆ ಭೂತ ಕರೆದಿನತ್ತೆ ಅಂಚಿನ ಆತೆ ಭೂತ ಅಂತ ವಿಷಯದ ಭಾವನೆ ಇಜ್ಜಿ ಅವು ಅಕಲ್ನ ಭಾವನೆ ಬೇತೆ ಬದಲಾವಣೆ ಆಯ್ತು. ಅವು ಬನ್ನಿ ಇತ್ತೆ ಪೂರ ಬದಲಾವಣೆ ಆಯ್ತು. ಪಂಡ ಇತ್ತೆ ಈ ಕನ್ನಡಗು ತುಳುಕು ಇಂಗ್ಲೀಷ್ಗೆ ಮಿಕ್ಸ್ ಆಯಿಲ್ಲ ಪೂರ ಒಟ್ಟಾರೆ ಒಟ್ಟು. ಈ ನೇಮ ಪಂಡದಾದಂದು ಗೊತ್ತುಜ್ಜಿ, ಈ ಕೋಲ ಬಂಡದಾದಂದು ಗೊತ್ತುಜ್ಜಿ. ನೇಮ ಬಂಡಲ ಅರ್ಥ ಅಜ್ಜಿ, ಕೋಲ ಬಂಡಲ ಅರ್ಥ ಅಜ್ಜಿ, ಅರ್ಥದಂದಿನ ವಿಷಯಗಳು. ಅವಾಗ ಅವಿನ ಸರಿ ಆಲೋಚನೆ ಒಂದು ನೇಮ ಬಂಡಲ ಒಂಜಿ ಕೋಲ ಬಂಡಲ ಒಂಜಿ ಇತ್ತೆ ಏರು ಒವು ಮಲ್ಪುಂಡಲ ಈ ಮೋನೆಗೆ ಬಣ್ಣನೆ ಬೋಡು ಸುಂಟು ಸಿರಿಯದುತ್ತರು ಬೇತೆ ದಲವಾಲ್ ಬರೆ ಜನ್ರೇಷನ್ ಕೂಡ ಐಟ್ಲ ಬದಲಾವಣೆ ಬಂದಿದೆ. ರಾಜನ್ ದೈವಲಿಗೆ ನೇಮ ಆಪುಂಡು, ಪರಿವಾರ ದೈವಲಿಗೆ ಕೋಲ ಆಪುಂಡು. ದೈವದ ಕಟ್ಲೇಡು ತೂಪುಣಂದಂಡ ನೇಮನೆ ಮಾತ ಕೊಡಿಗಲ ನೇಮನೆ ಐಕೆ ನಿಯಮತ್ತಂಡ ನೇಮ ನಿಯಮ ಬೋಡಾಡ ಅವು ನೇಮ ಆಪುಂಡು. ಇಜ್ಜಿಂಡ ಅವು ನೀರಿಗೆ ದೀನ ಓಮ ಅಂದ್ ಪಂಡ ಓಮ ಅಲ್ತನ್ಲಾಯಿ ಪ್ರಯೋಜನ ಇಜ್ಜಿ ಓಮ ಲಕ್ಕನೆ ಆಪುಂಡು. ಅಂಚ ಇತ್ತೆ ಕೆಲವು ಮಾತದ ಅದಕ್ಕೆ ಅವು ಇತ್ತಿದ ಜನಕುಲ್ನ ಪೊಸಿಷನ್ ಪಂಡ ಕೆಲವು ಬೇಜಾರಾಪುಂಡು. ಅವು ಮಾತ ಎಂಕ್ಲಂತೆ ಪಾತೆರ್ಲ ಎಂಕುಲು ಐಕೆ ಈ ಮಾತ ನೆಟ್ಟು ಕುಳ್ಳುಚೆ ಚಾನಲ್ಡ್ ಮೀಡಿಯೋಡು ಮಾತ ಕುಳ್ಳು ಬಾರಿ ಕಮ್ಮಿ ಅವು ಪಾತೆರ್ನ ಕೆಲವು ಪಾತೆರ್ ತೋಪುಂಡು. ಐಕು ಎಂಕಲ ಜನಕುಲು ಮಲ್ಪುನ ಪೊರ್ಚಾಂದಿನ ಇತ್ತಿದ ಜವನೆ ಅಲ್ಲ ಪೈಕಿಡು ದುಂಬುದಕಲ್ನ ಇಟ್ಟು ಭಾರಿ ಕ್ರಮೊಟ್ಟು ನಡತೊಂದುಂಡು. ಅವು ಇತ್ತೆದ ಹೊಸ ಜನ್ರೇಷನ್ ಪಂಡ ಜವನಿರು ಬೊರ್ಚಾಂದಿನ ಕೆಲವು ಬೇಲೆ ಮಲ್ತೊಂದು ಕಸುಬುನು ಒರಿಯಾಗ ತಿಕ್ಕಂದಿಲ್ಲ ಕಂದಿನ ವಿಷಯ ವ್ಯವಸ್ಥೆ ಮಲ್ತೊಂದು. ದುಂಬು ಕೆಲವು ಅಜಲ್ ಪದ್ಧತಿಲು ಇತ್ತಿನ ಅಜಲ್ ಪದ್ಧತಿಲು ಮಾತ ಇಜ್ಜಿ ಪೋಪೆರ್ ಆಯನ ಬಂಜಿದ ಬಳಿಕೆ. ಇತ್ತೆ ಈರೊಂಜಿ ನೇಮೊಗುಲು ಎತ್ತುಂದಂಡ ಎಂಕುಲು ಈರ ನೇಮ ಬರ್ಪುಜಿಂದ್ ಪಂಡ್ರೆ. ಆಂಡ ಎಂಕಲ್ನ ಅಂಚತ್ ಇತ್ತೆ ನಿಕಲ್ನ ಒಂಜಿ ಅಜಲ್ ಇತ್ತುಂಡ ನಿಕಲ್ನ ಅಜಲ್ ಏರು ಉಲ್ಲೇರ್ ಸುರುಟು ಕೇನುಂಡು ಅಡೆ ಬರೊಡ್ಡ ಅಲ್ಪ ಏರ್ಲ ಉಲ್ಲೇರಿ ಅಲ್ಪ ಇತ್ತೆರಡು ಅಕಲಿಗೆ ಪಲ್ಲೆ ಬೋಡ ನಿಕಲ್ ಇಲ್ಲದ ಒಂಜಿ ನೇಮ ಎಂಕುಲು ಬತ್ತದ ಕಟ್ಟು ಬಾಕಿ ನೇಮ ಕಲಿಯ ಕೊರ್ಲಿ. ಇಂಚ ಅವು ಎಂಕಲೆಗೆ ಪೂರ ನಿಕಲಿಗೆ ಕಟ್ಟೊಡೊಂದು ಬಂಡೇಡ ಅಕಲ್ನ ಕೇನುಲ್ಲೆ ಅಕುಲು ಆವು ಬಂಡೇಟ ಎಂಕುಲು ಆ ಜಾಗ ಬತ್ತು ನೇಮ ಕಟ್ಟುವ. ಎಂಕುಲು ಇಡೀ ಮುಟ್ಟಲ ಒರೇ ಅಜಲಗ್ ಬೋದು ಎಂಕುಲು ನೇಮ ಕಟ್ತೇವೆ ಕೇಂದ್ರ ಬೋದು ನೇಮ ಕಟ್ತೇನೆ ಏತೋ ನೇಮ ಕಟ್ತೇವೆ. ಅಕುಲು ಆವು ಬಂಡ ಒಪ್ಪಿಗೆಗೆ ತೊಂಡ್ರೆಂಡ ಮಾತ್ರ. ಬೊಕ್ಕ ಕೆಲವು ಅಜಲ ಪದ್ಧತಿ ನೇಮಗು ಮಾತ ಲೆಪ್ಪೇರು ಮಲ್ಲ ಮಲ್ಲದಲ್ಲ ನ್ಯಾಯ ತೀರ್ಮಾನ ಇಂಚಿನ ವಿಷಯ ಆ ಜಾಗ ಲೆಪ್ಪೇರು ಅಡೆ ಬೋದಾಯ್ಕೆ ಬೋಡಾಪಿನ ಕ್ರಮಬದ್ಧವಾದ ಎಂಕುಲು ನೇಮ ನಿಶ್ಚಯ ಮಲ್ತೊಂದುಲ್ಲೆರ್. ಇತ್ತೆ ಕೆಲವು ಮಾತ ಕೆಲವು ಬರ್ಚಾಂತಿನ ಅದು ಇತ್ತೆ ಜನಕುಲು ಮರ್ಯಾದೆ ಕೊರ್ಪಿನ ಕಮ್ಮಿ ಆತು ಆತು ಮರ್ಯಾದೆ ಕೊರ್ಪುಜಿ ಒಂಜಿ ಕೂಟೋಡು ಮರ್ಯಾದೆ ಕೊರ್ಪುಜಿ ಕೊರ್ಪೆರ್ ಜ್ಞಾನ ಪಂಡ ರೆಡಿ ಇತ್ತೆ ಅಂಚ. ಎಂಕಲೆಗ್ ದೈವದಲ್ಪ ಮಾತ ಕೆಲವು ಎಲಿಲೆ ಸನ್ಮಾನ ಮಾತ ಆಪುಂಡು ಆಪುಜಿಂದಲಜಿ ದೈವದಲ್ಪದ ಮಾತ ಕೆಲವು ಸನ್ಮಾನ ಅವು ಒಂದು ಬಂಗಾರ ಇತ್ಯಾದಿ ಮಾತ ಪಾಡುವೆರ್ ಕೆಲವು ಕೆಲವು ಪಾಡ್ದೆರ್ ಬ್ರಹ್ಮಕಲಶದನ ಇತ್ಯಾದಿ ಐತನೆ ಪೂರ ಪಾಡೊಂದು ಬೊಕ ಎಂಕಲ್ನ ಪಪ್ಪಾಗ್ ಮಸ್ತ್ ಉಂದಾತುಂಡು ಸನ್ಮಾನಲ ಆತುಂಡು ಬೊಕ ಅರೆಗ್ ರಾಜ್ಯೋತ್ಸವ ಪ್ರಶಸ್ತಿಲ ಮಾತ ತಿಕ್ಕುದುಂಡು ಬೊಕ ಐಡ್ದ್ ಬೊಕ ಪಂಡ ಎಂಕೆ ಡಾಕ್ಟ್ರೇಟ್ ಆಂಡ್ mother Theresa award ಆಂಡ್ ಬೊಕ ರಾಜ್ಯ ಪ್ರಶಸ್ತಿ ಆಂಡ್ ಮೂಜಿ ಅವಾರ್ಡ್ ದೇವೆರ್ ಧರ್ಮೊಡು ಒಂಜಿ ತಿಂಗೊಳ್ಡೆ ಎಂಕ್ ದೇವೆರ್ ಕೊರ್ತೆರ್ ಅಂಚನೆ ಮನಸ್ಸುಡ್ ಒಂಜಿ ಆಸೆ ಇತ್ತುಂಡು ಅಪ್ಪಲಕನೆ ಒಂಜಿ ರಾಜ್ಯ ಪ್ರಶಸ್ತಿ ಕೊಡೊಂದು ಭಾರಿ ಆಸೆ ಇತ್ತುಂಡು ಅಂಚನೆ ಆ ಸಮಯಗು ಎಂಕ್ ತಿಕ್ಕುಂಡು ದೇವರ ಧರ್ಮೊಡು ಕೇಂದ್ರ ಬತ್ತದ ಬರತ್ ಎಂಕ್ ಬೋಡ್ತಿನಕುಲು ಜನಕುಲು ಮಲ್ತೇರು ಬೋಡಾಪಿನ ಜನಕುಲು ಒಂಜಿ ಬ್ಯಾಂಗ್ಳೂರ್ದಾರ್ಲ ಮಲ್ತ್ ಕೊರಿಯೆರ್ ಬೊಕ ಎಂಕಲ್ನ ಅಣ್ಣನ ಒಂಜಿ ಬಾವೆ ಬೂರ್ನಾರ್ ಒಂಜಿ ಮಲ್ತ್ ಕೊರಿಯೆರ್ ಅಂಚ ಅಂಚ ಪಪ್ಪಗಲ ಎಂಕಲ ಅವಾರ್ಡ್ ತಿಕ್ಕಿದಿನ ಬೊಕ್ಕ ಕೋಲದಲ್ಪ ಮಾತ ಸನ್ಮಾನ ಆಪುಂಡು ಬೊಕ ಡಾಕ್ಟ್ರೇಟ್ ಆಯಿ ಬೊಕ್ಕ ಅಲ್ಪ ಅಲ್ಪ ಮಾತ ಲೆತ್ತುದು ಗೌರವ ಕೊರ್ಪಿನ ಕೊರ್ಪೆರ್ ಮಸ್ತ್ ಗೌರವ ಆಪುಂಡು ಪ್ರತಿ ಒಂಜಿ ಜನಕುಲ್ಲ ಎನ್ನ ಜಾತಿ ದಕುಲು ಒಂಜಿ ಬುಡ್ದು ಜಾತಿ ದಕುಲು ಎಂಕ್ ದಾಲ ಮಲ್ತಿಜೆರ್ ಒಂಜಿ ನರಮನಿನ ಜಾತಿ ಜಾತಿ ದಕುಲು ಮಲ್ತಿಜೆರ್ ಐಟ್ ಎನ್ನ ಮಗ್ಗೆ ಬೊಕ್ಕ ಒಂಜಿ ಅನ್ಯ ಮಾತ ಸೇರ್ದ್ ಬ್ಯಾನರ್ ಒಂಜಿ ಮಾತ ಪಾಡ್ದೆರ್ ಡಾಕ್ಟ್ರೇಟ್ ಆದ್ ಬನ್ನಗ ನಕುಲು ಒಂಜಿ ಪಾಡ್ದೆರ್ ಬೊಕ್ಕ ಮಾತ ಎಂಕಲ್ನ ವಾ ಸಂಘ ಸಮಸ್ಯೆ ವಾ ಕೂಟಲ ಎಂಕ್ಲೆಗ್ ಎಂಕ್ ದಾಲ ಮಲ್ತಿಜೆರ್ ಎಂಕಲ್ ವಾ ಸಮಸ್ಯೆ ಎಲ್ಲ ಮಲ್ತಿಜೆರ್ ಬೊಕ್ಕ ಎಂಕ್ ಪರ ಊರ್ದಕಲ್ನ ಮಾತ್ರ ಮಲ್ಲ ಮಲ್ಲಕಲ್ನ ಶೆಟ್ರ್ನಕಲ್ನ ಪೂಂಜ ಪೂಜಾರ್ಲ ಅಕುಲು ಮೊಕುಲು ಮಾತೆರ್ಲ ಲೆತ್ತುದು ಗೌರವ ಮಲ್ತುದೆರ್ ಸನ್ಮಾನ ಮಲ್ತೆರ್ ಮಾತ ಕೆಲಸ ಎಲ್ಲ ಮಲ್ತೆರ್ ಎಡ್ ಬಾರಿ ಸಂತೋಷ ಎಂಕಲ್ನ ಜಾತಿದಕುಲು ಕೊರ್ಜೆಡಲ ಮಲ್ಲೆಜಿ ಎಂಕ್ ಪಿದಯ್ದಕುಲು ಬಾರಿ ಎಡ್ಡೆ ಕೊರ್ತೆರತ ಮರ್ಯಾದೆ ಪಂಡ ಎಂಕ್ ಬೋಡ್ತಿನ ಗೌರವ ಆತಿ ಎಂಕ್ ಪಿದಯ್ದಕಲ್ನ ಪುದರ್ ಬೋಡ್ತಿನಿ ಜಾಸ್ತಿ ನಮನ್ ಪಿದಯ್ದಕುಲು ಕೊಂಡಾಡಿಯೆರ್ಡ ನಮ ಸಂತೋಷಡ್ ಉಪ್ಪ ಅಂಚ ಆ ರೀತಿಡ್ ಪ್ರಶಸ್ತಿ ತಿಕ್ಕುದುಂಡು. ದುಂಬುದ ಕಾಲೊಡು ಮಾತ ನೇಮ ಅಂದ್ ಪಂಡ ಬಾರಿ ಲೆಕ್ಕದ ನೇಮಲು ಬಾರಿ ಅಲ್ಪ ಅಲ್ಪ ಬಂಗದ ಒಂಜಿ ಏರ್ಲ ಮಲ್ಲಾಕುಲು ಇತ್ತೆರ್ಡ ಅಕಲ ಇಲ್ಲಡ್ ಒಂಜಿ ನೇಮ ಆಪುಂಡು ಇತ್ತುಂಡು ಬೊಕ ದೈವಸ್ಥಾನಲು ಬಾರಿ ಕಮ್ಮಿ ಇತ್ತುಂಡು ಇತ್ತೆ ಒಂಜಿ ಕೋಡ್ಡು ಒಂಜಿ ದೈವಸ್ಥಾನ ಇತ್ತುಂಡ ಅವು ರಡ್ಡ್ ವಿಂಗಡ ಆಪುಂಡು ರಡ್ಡ್ ವಿಂಗಡ ಆಂಡ ಅವೇ ಜಾಗಡ್ ರಡ್ಡ್ ಕ್ಷೇತ್ರ ಆಪುಂಡು ಅಂಚಾದ್ ಉಪ್ಪುನಗ ಇತ್ತೆದ ಕಾಲೊಡು ದೈವದ ಕೆಲಸಲು ಹೆಚ್ಚ ಅಂದ್ ಪನೊಲಿ ದುಂಬುದ ಕಾಲೊಡು ದೈವದ ಕೆಲಸಲು ಬಾರಿ ಕಮ್ಮಿ ಅಂದ್ ಪನೊಲಿ ಎಂಕಲ್ನ ಪ್ರಕಾರ ಗೊತ್ತಿತ್ತಿನ ಪ್ರಕಾರ ಪಂಡ ಇನ್ನೊಂಜಿ ಜಾಗಡ್ ನೇಮ ಬೊಕ್ಕೊಂಜಿ ವಾರೊಡು ಬೊಕ್ಕೊಂಜಿ ಕೋಟಿ ನೇಮ ಆಪುಂಡು ಇತ್ತೆ ಅಂಚ ಅತ್ತ್ ಒಂಜಿ ವಾರೊಡು 10 ಕೋಟಿ ನೇಮ ಆಪಿನಲ ಉಂಡು 15 ಕೋಟಿ ನೇಮ ಆಪಿನಲ ಉಂಡು ಇತ್ತೆ ಎನ್ನಲೆ ಕೂಡ ಜಾಸ್ತಿ ಇಂದೆ ಪನೊಲಿ ಜಾಸ್ತಿ ಕೋಲ ಕಟ್ಟುನಕುಲ ಜಾಸ್ತಿ ನೇಮಲ್ಲ ಜಾಸ್ತಿ ಪಂಡ ಈ ಕೆಲವು ಅದಕ್ಕೆಂಡ ಒರಿಯಾರಿಯಾಗ ಭಾರಿ ದಿನನಿತ್ಯಲ ಕೋಲ ಅಂದ್ ಪಂಡ ಕಾಂಟ್ರಾಕ್ಟ್ ಇತ್ತು ಪೂರ ಕಾಂಟ್ರಾಕ್ಟ್ ಆತುಂಡು ಒಂಜಿ ಬಿಸ್ನೆಸ್ ಪೂರ ಅತ್ತೆ ಅಂಚ ಆತುಂಡು ಇತ್ತೆ ಮರ್ಯಾದೆ ಕೋಲಾಟನೆ ಕೋಲಜಿ ಏರ್ ಗೌರವಡು ಕೋಲಾಟು ಅಕಲೆಗ್ ನೇಮಂಚಿ ಏರೆಗ್ಲಚ್ಚಿ ಪಂಡ ಸಾಧಾರಣ ಮಟ್ಟ ತಿಳುವಳಿಕೆ ಮಲ್ತೊಂದುಲ್ಲೆ ಅಂತು ಅಕಲೆಗ್ ಮರ್ಯಾದೆ ಇಜ್ಜಿಂದ್ ಮನ್ಪುನತ್ ಪಂಡ ಕ್ರಮಬದ್ಧವಾದ ಮಲ್ಪುನ ಅಕಲೆಗ್ ನೇಮಜ್ಜಿ ಕ್ರಮ ತತ್ತದ ಮಲ್ಪುನ ಅಕಲೆಗ್ ನೇಮ ಉಂಡು ಇತ್ತೆ ನಾಲೆ ಕೊಡು ಅಂಚ ಇತ್ತೆ ಜಾಸ್ತಿ ಪನೊಲಿ ಜಾಸ್ತಿ ಪನೊಲಿ ದುಂಬು ಕಮ್ಮಿ ಬಾರಿ ಕಮ್ಮಿ ಬಾರಿ ಕಮ್ಮಿ ಪಂಡ ಅಪರೂಪೊಡು ಒಂಜಿ ನೇಮಲು ಎಂಕಲ್ನ ಪಪ್ಪನಕುಲು ಕಟ್ಟೊಂದು ಎಂಕಲೆಗ್ ಗೊತ್ತಿತ್ತಿನ ಬಗೆಟ್ ಎಂಕಲ್ನ ತಿಳುವಳಿಕೆ ಪ್ರಕಾರ ಇತ್ತೆ ದಿನನಿತ್ಯಲ ನೇಮನೆ ಮರಿಯಲಂದಲಜ್ಜಿ ಅರೆಗಲಂದಲಜ್ಜಿ ಒಂಜೇ ಲೆಕ್ಕ ಆಟಿಗೆ ಅಮಾಸೆ ಒಂಜಿ ಬುರ್ದು ಬೊಕ ಪ್ರತಿದಿನಲ ನೇಮ ಉಂಡು ಪ್ರತಿ ಜನಕ್ಲ ನೇಮ ಉಂಡು ಇಜ್ಜಿಂದ್ ಮನ್ಪುಜಿ. ಇತ್ತೆದ ನೆಟ್ ದಾದ ಅಂದ್ ಕೆಂಡ ಈ ದೈವದ ಕೆಲಸೊಡು ಪ್ರೋತ್ಸಾಹ ಇಜ್ಜಿಂದ್ ಪಂಡ್ರೆಲ ಆಪುಜಿ ಉಂಡುಂದು ಪಂಡ್ರೆಲ ಆಪುಜಿ ಹೆಚ್ಚ ಗಿಚ್ಚ ಪಂಡ ತೆಗಿಂದ್ ಕೆಂಡ ದುಂಬು ಪಂಡ ನೇಮ ಕಟ್ಟುನಕುಲು ಬಾರಿ ಕಮ್ಮಿ ಇತ್ತೆ ನೇಮ ಕಟ್ಟುನಕುಲು ಜಾಸ್ತಿ ಯಾನ್ ಎಕಡೋರ ಪಂಡೆ ನೇಮ ಕಟ್ಟುನಕುಲು ಪೂರ ಜಾಸ್ತಿ ಆತು ಇತ್ತೆ ಒರಿಯನ ನೇಮ ಬೊಕೊರಿ ಹೋಗುನು ಬೊಕೊರಿ ನೇಮ ಕುಡೊರಿ ಹೋಗುನು ಇಂಚಿನಾಗ್ ನೇಮ ಕೊರ್ಪುಂಡು ಕೂಡ ಐನ್ ನೇಮನ್ ತಪ್ಪಾವುನಕುಲು ಉಲ್ಲೆರ್ ಅದು ಏತೋ ಮಾತ ಸಮಸ್ಯೆಲು ನಡಪುಂಡು ಬೊಕ್ಕ ಅವು ಏನು ಪಂಡೆ ಅಕಡೆ ದಂಧೆ ಅಂದ್ ಇತ್ತೆ ಕಾಂಟ್ರಾಕ್ಟ್ ಪಂಡ ಒರಿಯ ಕಾಂಟ್ರಾಕ್ಟ್ ಕೊರ್ಂಡ ಆಯೆ ಜನ ಮಲ್ತುದು ಪೂರ ಸೆಟ್ಟಿಂಗ್ ಮಲ್ತ್ ಆಯ್ನೆ ತೋಪೆ ಆಡೆ ಜನಕುಲು ಉಲ್ಲೆರ್ ಉಂಡು ಬೊಕ್ಕ ಜಾಸ್ತಿ ಕೊರ್ಪೆರ್ ಪಂಡ್ರೆ ಜಂಡ ಇತ್ತೆದ ಮಟ್ಟಿಗೆ ಏತ್ ಜವನೆರ್ ಮಾತ ಪೊಸತ್ ಪೊಸತ್ ಉಲ್ಲೆರ ಅಕುಲು ಮಾತ ಅಂತೆ ನೇಮದ ಮಿತ್ತ್ ಪ್ರೋತ್ಸಾಹ ಕೊರೊಂದು ಪೋವೊಂದುಲ್ಲೆರ್. ಬೊಕ ನನದ ಮಾತ ಪ್ರೋತ್ಸಾಹ ಕೊರ್ಪೆರಾ ಇಜ್ಜಾ ಅಂದ್ ಐನ್ ಮಾತ ನಮಕ್ ಪಂಡ್ರೆ ಆಪುಜಿ. ದಾಯೆ ಪಂಡ ನಮ ಏತ್ ದಿನ ಬದುಕುವ, ಏತ್ ದಿನ ಏತ್ ದಿನ ಸೈಪ ಅಂದ್ ನಮಕ್ ಗೊತ್ತುಜ್ಜಿ. ಅಂಚಾದ್ ಉಪ್ಪುನಗ ಅವೆನ್ ಜಾಸ್ತಿ ನಮ ಪಾತೆರಲ ಆಪುಜಿ. ಬೇನರ್ ಮಾತ ದುಂಬುದ ಕಾಲಡ್ ಮಾತ ಬೇನರ್ ಇತ್ತಿಜಿ. ದುಂಬುದ ಕಾಲಡ್ ಬೇನರ್ ಇತ್ತಿ, ದುಂಬುದ ಕಾಲಡ್ ಕಾಕಜಿ. ಕಾಕಜಿ ಇಂಚಿನ ಒಂಜಿ ಕೋಲಣ್ಣೊಂದು ಐಟ್ ಒಂಜಿ ಕಾ ಎಲ್ಯ ಎಲ್ಯ ತುಂಡುದ ಒಂಜಿ ಕಾಕಜಿ ಮಾತೆರ್ನ ಇಲ್ಲಡೆ ಬಟ್ಟುವಡಿ ಮಲ್ತುದು ಇಂಚಿನ ಅಣಿ ಕೋಲ ಅಂದ್ ಪಂದ್ ಬ್ಯಾನರ್ ಮಾತ ಪಾಡ್ರೆಜಿ. ಬೊಕ್ಕ ಒಂಜಿ ಮೈಕ್ ಲೆತ್ತ್ ಪನೊಂದು ಪೋಪುಂಡು. ಆ ಈ ಆಟ ಲೆತ್ತ್ ಪತೊಂದು ಇಲ್ಲಗನೆ ಇಂಚಿನ ಒಂಜಿ ಲೆತ್ತ್ ಪನೊಂದು ಪೋತಿನ ಒಂಜಿ ಕ್ರಮ ಇತ್ತ್ಂಡ್. ಇತ್ತೆ ಸಾವಿರಾರು ಜನ ಕೂಡರೆ ಬೋಡಾದ್ ಅಲ್ಪ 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 ಆಯನ ಆಯನ ಮಾತ ಭಾವಚಿತ್ರೊಲೆನ್ ಮಾತ ಪಾಡ್ದ್ ಇಂಚಿನಕುಲು ನೇಮ ಕಟ್ಟರೆ ಪಂಡ ಅವು ಇಂಚಿನ ನೇಮ ಕಟ್ಟರೆ ಗೊತ್ತಾಪುಂಡು. ಪಂಡ ಆಯನ ಆಯನ ಭಾವಚಿತ್ರೊಲು ಉಂಡು ನೇಮ ಕಟ್ದಿನ. ಅಂಚಾದ್ ಅಲ್ಪ ಆ ಭಾವಚಿತ್ರೊನು ಪಾಡ್ದ್ ಇಂಚಿನ ತಾರೀಖುದಾನಿ ಇಂಚಿನ ಅಲ್ಪದ ನೇಮ ಅಂದ್ ಇತ್ತೆ ಜನಕುಲೆಗ್ ಗೊತ್ತಾಪುಂಡು. ಅಂಚಾದ್ ಇತ್ತೆ ಅಲ್ಪದ ಜನಸಂಖ್ಯೆ ಮಾತ ಸೇರುವೆರ್. ದುಂಬು ಅಂಚತ್ತ್ ಒಂಜಿ ನೇಮ ತೂವೊಡ್ಡಲ ಬಯ್ಯಗ್ ಪೋಯೆರ್ಡ ನೇಮ ಪಿರಿದ್ ಆಯಿನೆಡ್ದ್ ಬೊಕ್ಕನೆ ಇಲ್ಲಡೆ ಬರ್ಪಿನ ಕುಟುಂಬೊಲು ಬೊಕ್ಕ ವಾಹನ ಮಾತ ಇತ್ತಿಜಿ ಅಪಗ. ಇತ್ತೆ ಮಾತ ವಾಹನ ಮಾತ ಮಸ್ತ್ ಉಂಡು. ಪೋಪೆರ್ ಗಂಧ ಪ್ರಸಾದ ಗೆತೊನೆರ್ ಇಲ್ಲಡೆ ಪೋಪೆರ್. ನಿದ್ರೆ ಆಯಿಜೆರ್ನಾತ್ ಜನಕುಲೆಗ್ ಉಂದುಜಿ. ಅವು ಅಕಲೆಗ್ ಬುಡ್ತಿನ ವಿಷಯ ನಮ ಇತ್ತಲ ಪಾತೆರ್ಲ ಆಪುಜಿ. ಅಂಚ ದುಂಬು ಆ ಪದ್ಧತಿಲು ಪೂರ ಇತ್ತೆ ಈ ಅವೇ ಪಂಡಿ ಜನ್ರೇಷನ್ ಕೆಲವು ಬದಲಾವೊಂದು ಪೋನಗ ಒಂಜೊಂಜಿ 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 ಬದಲಾವೊಂದು ಪೋಪುಂಡು. ಒಂಜೊಂಜಿ ರೂಪ ಬದಲಾವೊಂದು ಪೋಪುಂಡು. ಇತ್ತೆ ದೈವದ ರೂಪೊಡ್ಲ ಅಂಚನೆ ಕೆಲವು ಮಾತ ಬಣ್ಣಗಾರಿಕೆಡ್ ಇತ್ಯಾದಿಡ್ ಮಾತ ರೂಪ ರೂಪಾಂತರಡ್ ಬದಲಾವಣೆ ಮಂತೊಂದುಲ್ಲೆರ್. ರೈತ ಬಗೆಟ್ ಕೆಲವು ಮಾತ ಟಿ ವಿಡ್ ಕೊರೊಂದುಲ್ಲೆರ್ ಪಾತೆರೊಂದುಲ್ಲೆರ್. ಎಂಕುಲ್ಲ ಟಿ ವಿಡ್ ಕುಲ್ದು ಪಾತೆರ್ದ ಪಾತೆರ್ದ್ ಇಜ್ಜಿಂದಂದ್ ಒಂಜೊಂಜಿ ಕ್ಷೇತ್ರದ ಬಗೆತ ವಿಷಯಡ್ಲ ಪಾತೆರ್ದ ನವೀನ್ ಶೆಟ್ರ್ನ ಚಾನಲ್ಡ್ ಪೋದು ಎಂಕುಲು ಪಾತೆರ್ದಿತ್ತಾನಿ ನಮ್ಮ ಕುಡ್ಲಡ್. ಎಂಕುಲು ಪನ್ಪುನು ದೈವ ಆರಾಧನೆ ಮಾತ ಒಂತೆ ಎಡ್ಡೆ ರೀತಿಡ್ ಕೊನಯೆರೆಡ ಆವು. ಬೆಲೆತ್ತುಂಡ ಎಡ್ಡೆನೆ. ನಮ್ಮ ತುಳುನಾಡ್ದ ಒಂಜಿ ಸಂಸ್ಕೃತ ಅವು. ಜಾಗ ಜಾಗೆ ನಾಗಾರಾಧನೆ ಇತ್ತಿನೆಡ್ದಾತ್ರ ಒಂಜಿ ಎಡ್ಡೆ ಕೆಲಸ ಅಂದ್ ಪನ್ಪುನಿ. ನನ ನನದ ಜವನೆರ್ ಮಲ್ಪೆರ ಮಲ್ಪುಜೆರ ಅವು ಅಕಲೇ ಬುಡ್ದು ವಿಷಯ. ಪಂಡ ನನ ಮಲ್ತ್ಂಡಲ ಬಂಗನೆ ದಾಯೆಗ್ ಕೇಂಡ ನೆಟ್ಟ್ ಕೆಲವು ಅಪಮಾನಲು ಜಾಸ್ತಿ. ಒಂಜಿ ಕೋಲ ಕಟ್ನೆ ಒಂಜಿ ವಸ್ತು ಮಲ್ತ್ ಪಾಡೊಂಡಲ ಆಯೆ ಎಂಚ ಪಾಡೊಂದೆ ದಾದ ಪಾಡೊಂದೆ ಪನ್ಪುನ ವಿಷಯ ಅಕಲೆಗ್ ಗೊತ್ತುಂಡು. ಅವೇನ್ ಟ್ರೋಲ್ ಮಲ್ಪೆರ್ಲ ಐಕ್ ತಮಾಸೆ ಮಲ್ಪೆರ್ಲ ಐಕ್ ಮಕ್ಕರ್ ಮಲ್ಪೆರ್ಲ ಸಾವಿರಾರು ಜನ ಪುಟ್ಟುವೆರ್. ಪಂಡ ಇತ್ತೆ ಮೊಬೈಲ್ ಪೂರ ಬತ್ತ್ದ್ ಈ ಒಂಜಿ ಕೆಲಸ ಮಲ್ಪುನಾಯಗ್ ಬಾರಿ ಬಂಗ ಉಂಡು. ಪ್ರತಿ ಒಂಜಿ ಕೆಲಸ ಮಲ್ಪುನಾಯಗ್ಲ ಬಂಗ ಉಂಡು. ಕಸುಬು ಮಲ್ಪ ದಾಯೆ ಪಂಡ ಆಯನ ಕಣ್ಣಲ್ಲಿ ನಾಲ್ ಗೋಡಿ ಬೋಡಾಪುಂಡು. ಒಲ್ಪ ಕ್ಯಾಮರಾಡ್ ಶೂಟ್ ಮಲ್ಪೊಂದು ಮಲ್ಪೆ ಪಂಡ್ರೆ ಸಾಧ್ಯ ಇಜ್ಜಿ. ದಾಯೆ ಪಂಡ ಒಲ್ಪಲ ಮಲ್ತ್ದ್ ಐನ್ ಮನದಾನಿ ವೈರಲ್ ಮಲ್ತ್ ನಾಲ್ ಗೋಡಿಗ್ ಪಸೆರ್ದ್ ದಾನ್. ಅಂಚ ಇತ್ತೆದ ಕೆಲವು ಸರಿ ಅತ್ತಂದ್ ಕೆಲವು ಎಂಕುಲು ಪನ್ಪುನು ದೈವದ ಜಾಗಡ್ ಮಾತ ವೀಡಿಯೋ ಅವು ಮೊಬೈಲ್ ಉಂದು ಶೂಟ್ ಮಲ್ಪರೆ ಬಲ್ಲಿ ಇಂದ್ ಪನ್ಪಿನಿ ದೈವದ ಕೆಲಸದಲ್ಪ. ಆಂಡ ಇತ್ತೆ ಒಂಜಿ ಗುಲಿಗನ ಕೋರಿ ತಿನ್ಪಿನಿ ಒಂಜಿ ಮೊಬೈಲ್ ಶೂಟ್ ಮಲ್ಪುಜೆರ್ ಅರೆಕ ಕಮ್ಮಿ ಆತ್ಂಡ್. ಬೊಕ್ಕ ಆಯೆ ಜೆತ್ತ್ಂಡಲ ಕೋಲ ಕಟ್ದ್ ಬನ್ನ ಬಡ್ದ್ ಅಲ್ಪಲ ಬತ್ತ್ ಪಟ ದೆಪ್ಪುನಕುಲು ಉಲ್ಲೆರ್ ಜೆತ್ತೊಂದು. ಆಯೆ ಜೈದೆ ಗಟ್ಟಿಡ್ ಆಯೆ ಸೋತುದು ಆಯೆ ಜೈದೆ ಆಂಡಲ ಆಯನ ಪಂಡ ಮನದನಿಗೆ ಆಯಗ್ ದಾದನ ಒಂಜಿ ಟ್ರೋಲ್ ಮಲ್ತ್ ಪಾಡೊಡು ಅಲ್ಲೊಂಜಿ ಪನೊಡು ಅಪವಾದ ಪನೊಡೆ ಗಂಗಸರವರ್ದ್ ಜೈದೆ ಅಂಚ ಇತ್ತೆ ಕೆಲವು ಪೂರ ಬದಲಾವಣೆ ಬದಲಾವಣೆ ಪೂರ ಬದಲಾವಣೆ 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 ನನ ಎಂಚ ಬದಲಾವಣೆ ಆಪುಂಡು ಗೊತ್ತಿಜ್ಜಿ. ನನ ಈ ವರ್ಷ ತೂವೊಡು ನನ ಈ ಈ ವರ್ಷ ದಾದ ಬದಲಾವಣೆ ಆಪುಂಡು. ಪೋಯಿ ವರ್ಷ ಮುಟ್ಟ ಇಂಚ ಬದಲಾವಣೆ ಇತ್ತಿಜಿ. ನನದ ಈ ವರ್ಷದ ಬದಲಾವಣೆ ನನ ಪೌಲೋಲು ಪೂರ ಪ್ರಾರಂಭ ಆವೊಡು. ಐಡ್ದ್ ಬೊಕ್ಕ ತೂವೊಡು ದಾದ ಮಾತ ಬದಲಾವಣೆ ಬರ್ಪುಂಡು. ಜನಕುಲು ಪಂಡ ದಾದಂದಿಗೆಂಡ ದೈವದ ಮಿತ್ತ್ದ ನಂಬಿಕೆ ಬಾರಿ ಕಮ್ಮಿ ಇಂದೇ ಪನೊಲಿ ಎಂಕ್ ಎನ್ನ ಪ್ರಕಾರ ತೂಪುನ ಮಟ್ಟಡ್. ಬೊಕ ಇತ್ತೆ ಮಾತ ಕೆಲವು ಪಿಕ್ಚರ್ಲು ಪೂರ ಬತ್ತ್ದ್ ಕೆಲವು ಮಾತ ಗಂಡಾಂತರ ಅನಾಂತ ಮಾತ್ರ ಆಂಡ್. ಪಂಡ ದುಂಬುಗು ಇತ್ತಿನಂಚಿನ ಪ್ರೋತ್ಸಾಹ ಇತ್ತೆ ಕಮ್ಮಿ ಎನ್ನ ಲೆಕ್ಕೊಡು ಕಮ್ಮಿ ಎನ್ನ ಪ್ರಕಾರಲ ಎನ್ನ ತೂತಿನ ಮಟ್ಟ್ಲ ಕಮ್ಮಿ. ಪಂಡ ಬೊರ್ಚಿ ಏರೆಗ್ಲ ಒಂಜಿತ ದೈವದ ಇಲ್ಲದ ಕೋಲ ಮಲ್ಪುನ ಏಕಲ ಬೊರ್ಚಿ. ಇತ್ತೆ ದಾದ ಅಂದ್ ಕೇಂಡ ಆಯಗಲ ಒಟ್ಟಾರೆ 12 ಗಂಟೆಗಳ ಕೋಲ ಮುಗಿಂಡ ಆವು ಉಂದು ಒಂಜಿ ನಡೆ ಮುಟ್ಟ ಪ್ರೋತ್ಸಾಹ ಒಂದು ಪಂಡ ದಾದ ಅಂದ್ ಕೇಂಡ ಅವೇನು ಪುಲ್ಯ ಮುಟ್ಟಲ ಆದಿರ್ತದ ಪುನಪುನಂಚಿತ್ತಿನ ವ್ಯಕ್ತಿತ್ವ ಆಯಡ ಬೋಡು ಆ ಇಲ್ಲದಾಯಡ ಒಂಜಿ ನೇಮ ಮಲ್ಪುನಾಯಡ. ಅಪಗ ನೇಮ ಕಟ್ಟುನಾಯಗ್ಲ ದಾದ ಆಪುಂಡು ಕೇಂಡ ಅಲ್ಪ ಅಕುಲು ಈತ್ ಕಷ್ಟೊಡು ಮಲ್ತೊಂದುಲ್ಲೆರ್ ಈತ್ ಬಂಗೊಡು ಮಲ್ತೊಂದುಲ್ಲೆರ್ ಆಯನ ದುಡ್ಡುದಂಚೆ ತೂದು ಕೋಲ ಮಲ್ಪುನತ್ತ್. ಆಯೆ ಬಂಗೊಡು ಮಲ್ತೊಂದುಲ್ಲೆ ಆ ಬಂಗೊಡು ಮಲ್ತಿನೆಗ್ ಆಯೆ ಆ ದೈವ ಆಯಗ್ ಪ್ರತಿಫಲ ಕೊರೊಡು ಪನ್ಪುಂಚಿತ್ತಿನ ಒಂಜಿ ನಂಬಿಕೆಡ್ ಕೋಲ ಕಟ್ಟುನೆ ಅಲ್ಪ ಮಲ್ತೆಡ ಆ ಇಲ್ಲದಾಯಗ್ ಫಲಿತಾಂಶ ಉಂಡು. ಬೊಕ ಇತ್ತೆ ದಾದ ಕೇಂಡ ಎಂಚ ಅಂದ್ ಪ್ರೋತ್ಸಾಹ ಕೊರೊಡು. ಎಂಕ್ ಬೇಗ ಉಂಡುದು ಜೊಪ್ಪೋಡು ಬಗದಾದ ಅಂಚೈತೆ ಕೋಲಗಟ್ಟನಾಲ ಅತಿ ಒಂಜಿ ಕೋಡಿದ ಮುಗಿತು ಕೂಡ ಒಂಜಿ ಕೋಡಿ ಪೋಪುನೇ ಇಪ್ಪುಂಡು ಕೋಲಗಟ್ಟನ ಇಟ್ಲ ಇಲ್ಲದ ಆಗಿಲ್ಲ ಅತಿ ಕೋಲ ಪರಕೆ ಪಂತನತ್ತ ಸಣ್ಣ ನಾನು ಪೇರು ಕೊರು ನಾನು ಎಂಕಲ್ನ ಕುಟುಂಬದ ನ್ಯಾಯ ಮತ್ತು ಅಗತ್ಯಜಿ ಕುಟುಂಬದ ನ್ಯಾಯ ತೀರ್ಮಾನ ಪುರುಷಿ ಇತ್ತೆ ಸಂಧಿಲ ಅತಿ ಅವಳು ಕೋಲದ ಸಂಧಿ ರಡ್ಡೆ ಅವು ಕಟ್ಟುಗಟ್ಟಲೆ ಮಲ್ಪಲಿ ಪುಲ್ಯ ಒಡ್ಡ ಪೀರಿಗೆ ಹೊಡೋದು ಪುಲ್ಯ ಒಡ್ಡ ಪೀರು ಅವು ಏತ್ ಬೇಗ ಮಲ್ಪರ ಆತು ಬೇಗ ಅನ್ಪೇರು. ಅವಾಗ ಪ್ರೋತ್ಸಾಹ ಕಮ್ಮಿ ಅಂತೆ, ಪ್ರೋತ್ಸಾಹ ಜಾಸ್ತಿ ಆಪುಜಿ ಅವಳು. ಅವು ಪ್ರೋತ್ಸಾಹ ಪಂಡ ಇಲ್ಲದಾಗಲ ಆಯ್ತು ಉಮೇದು ಪೋಡು ಅಲ್ಪ ಮಲ್ಪುನ ಕಸುಬು ತಕಲಿಲ್ಲ ಉಮೇದು ಪೋಡು ಅವು ರಡ್ಲ ಸೇರ್ಂಡ ಅಲ್ಪ ದೈವ ಆರಾಧನೆ ಪೊರ್ಲುಡು ನಡಪುಲು ಪನ್ಪುನ ಎಂಕಲ್ನ ಒಂಜಿ ನಂಬಿಕೆ. ಇತ್ತೆ ದೈವದ ಚಾಕಿರಿ ಎಂದು ಪಂಡ ದಾದಂದು ದುಮ್ಮದ ಕಾಲಡ್ ಒಂಜಿ ದೈವಗ್ ಎಣ್ಣೆ ಕೊರ್ಪಿನಿ ದೈವಗು ಕಟ್ಟುನಕಲಿಗೆ ಒಂಜಿ ಬಲೆ ಪಾಡುನು ಬಂದು ಮಾತ ಕ್ರಮ ಇತ್ತಿನಿ. ಅಜಲ್ ಪದ್ಧತಿ ಗ್ರಾಮ ಪದ್ಧತಿ ಇಂಚಿನ ಮಾತ ಊರುಗು ಮಾತ ಕೆಲವು ಕಟ್ಟುನು ಮಾತ ಇತ್ತುಂಡು. ಪಂಡ ಅವು ಪೂರ ಅಲಿದಿನ ಕಟ್ಟುನು ಪೂರ ಓಲು ಅಜ್ಜಿ ದಾಯೆ ಪಂಡ ಇತ್ತೆ ಬಂಗಾರ ಪಂಡ ಮಾರ್ ತಿನ್ಪಿನಕುಲು ಇಪ್ಪುಂಡು ಅವುಲ ಗೊತ್ತುಂಡು ಅಕಲಿ ಕೋಲ ಮಲ್ಪುನಕಲೆಲ ಒಂದು ನಾಲ್ ದಿನ ಉಪ್ಪುಂಡು ಬೊಕ್ಕ ನಾಲ್ ದಿನದ ಬೊಕ್ಕ ಬೊಲ್ಲಿದ ಇನ್ ಕೈಟ್ ಪಾಡೊನುವೆರ್ ಅಕುಲು ಗೊತ್ತುಂಡು ಅಕಲಿ ಐಕ್ ತೈನ್ ಪೂರ ಪದ್ಧತಿ ಉಂತದೆರ್ ದಾಯೆ ಪಂಡ ಬೊರ್ಚಿ ಬೊಕ್ಕ ನಿಜವಾದಲ ಒಂಜಿ ದೈವಾರಾಧನೆದ ಕೆಲಸ ಮಲ್ಪುನಕುಲು ಬೇತೆ ಕೆಲಸ ಮಲ್ಪರೆ ಬಲ್ಲಿಂದುಂಡು. ದೈವದಂಡ ದೈವದನೇ I ಕೆಲಸ ಮಲ್ತೊಂದು ಪೋಡು ಅಂಡ ಎಂಕಲ್ನ ಇಟ್ಟು ಕೆಲವು ದಾದಂದು ಇತ್ತೆ ಒಂಜಿ ದಿನ ನೇಮ ಕಟ್ಟಿಡ ಮನದನಿ ಬಲಿಮೆ ಉಲ್ವೆ ಒಂಜಿ ದಿನ ನೇಮ ಕಟ್ಟಿಡ ಮನದನೇ ಇಲ್ಲಡ ಮನೆ ಆಪುಂಡು ಪ್ರಶ್ನೆದ ಆ ಪ್ರಶ್ನೆದ ಲೆಕ್ಕಾಚಾರ ಇಂಚಿನ ಅಂದ್ ಪಂಡದ್ ಸರಿಯಾದ ಇರೆಲ ಗೊತ್ತುಜಿ ಇನ್ನು ಐಕ್ ತಕ್ಕಂದಿನ ಕೆಲವು ನಿಷ್ಠೆಲು ಕೆಲವು ವಿಷಯಲು ಮಾತುಂಡು ಆ ಪ್ರಕಾರ ಇತ್ತುಂಡ ಅಲ್ಪ ದೈವ ಒಲಿದಿತ್ತುಂಡ ನಮಕ್ ಆ ಪ್ರಶ್ನೆಲು ಪೂರ ಎಡ್ಡೆ ರೀತಿ ನಡಪುನು. ಇತ್ತೆ ಒಂಜಿ ದಂಧೆ ಪಂಡ ಒಂಜಿ ಬಿಸ್ನೆಸ್ ದೊಡ್ಡ ಆಪುಂಡು ಗೊತ್ತುಂಡು ಮಾತೆಟ್ಲ ಪ್ರತಿಯೊಂಜಿ ಕೆಲಸ ಇಲ್ಲ ಇತ್ತೆ ಗೊಬ್ಬರ ದುಮ್ಮನೆ ಎಲ್ಲ ಬಲಿಮೆ ದಿಪ್ಪೆ ಗೊಬ್ಬರ ದುಮ್ಮನೆ ಎಲ್ಲ ಪೂರ ಬೇಲೆ ಮಲ್ಪೆ ಕಟ್ಟುಪಾಡುಂಡು ಕಟ್ಟುಪಾಡುಂಡು ಮೀರ್ದು ಓಲ ಮಲ್ಪರೆ ಬಲ್ಲಿಂದುಂಡು ಆಂಡ ಕಟ್ಟುಪಾಡ್ದು ಮೀರ್ದು ಕೆಲವು ಮಲ್ತೊಂದುಲ್ಲೆರ್ ಆಂಡ ಮಲ್ಪೊಚಿಂದಲ ಪಂಟ್ರೆ ಅವಿಜಿ ಮಲ್ಪೊಚಿಂದು ಪಂಡ ಕೂಡ ಈ ಮಲ್ಪೆ ಎಂಕುಲು ಮಲ್ಪುನೆಗ್ ದಾನೆ ಅಂದ್ ಪನ್ಪಿನಕುಲು ಇಪ್ಪುಂಡು. ಎಡ್ಡೆಗ್ ಪಂಡ್ರೆ ಪಂಡ ಹಾಲಾಪುಂಡು ಹಾಲುಗು ಪಂಡ ಎಡ್ಡೆ ಆಪುಂಡು ಐಕ್ ರಡ್ಲ ಪನಂದೆ ಕುಂಡ ಮನಿಪಂದೆ ಕುಂಡ ರಗಲೆ ಇಜ್ಜಿ ಅಂಚ ಇತ್ತೆದ ಮಾತ ಅವು ಮಲ್ಪರೆ ಬಲ್ಲಿ ಪ್ರತಿಯೊಂಜಿ ವಿಷಯದಕುಲು ಅತೆ ನೇಮಗಟ್ಟನಕುಲು ಆವಡ್ ದರ್ಶನದಕುಲು ಆವಡ್ ಅತ್ತಂಡ ಜೀಟಿಗೆ ಬತ್ತನಕುಲು ಆವಡ್ ಪ್ರತಿಯೊಂಜಿ ಪ್ರತಿಯೊಂಜಿ ಆ ವಿದ್ಯೆ ಎರೆ ಎರೆಗ್ ಒಲಿದುಪ್ಪುಂಡ ಅವೇ ವಿದ್ಯೆ ನಾಯಿ ಮಲ್ಪಡಂದು ಎಂಕಲ್ನ ಪ್ರಕಾರ ಅವೇ ವಿದ್ಯೆ ನಾಯಿ ಮಲ್ಪಡು ಬೊಕ್ಕ ನಾಲ್ ದಿನತ ಮಟ್ಟಗ್ ಆಪಿಲ ಕಲವರವೆಲ್ಲಿ ಜನಕುಲು ಒಂಜಿ ವಿಷಯಡ್ ಮೆಚ್ಚೋಡು ಒಯ್ಟಾಂಡಲ ಮೆಚ್ಚೋಡು ದೈವದ ಕೆಲಸ ದೈವದ ಕೆಲಸ ಮೆಚ್ಚೋಡು ಜ್ಯೋತಿಷ ಮಲ್ಪುಂಡ ಜ್ಯೋತಿಷದ ವಿಷಯ ಮೆಚ್ಚೋಡು ಅತ್ತಂಡ ಓಲ ಒಂಜಿ ಕೆಲಸ ಮಲ್ಪುನಗ ಆಗಿ ಮೆಚ್ಚಿಗೆ ಅಂದವರು ಇತ್ತೆ ಯಾನ್ ಮಲ್ಪುನ ಚೆತ್ತನ ದೈವದ ಕೆಲಸ ಮಲ್ಪೆ ದೈವದ ಕೆಲಸ ಮಲ್ತಂಡ ಬೊಕ್ಕ ಎನ್ನ ಬಂಜಿದ ಪಡಿ ಆಜಿ ತಿಂಗೊಳ್ಡು ನೇಮದಂಡ ಆಜಿ ತಿಂಗೊಳ್ಡು ಬೊಕ್ಕ ಏನು ಆಜಿ ತಿಂಗಳು ಹತ್ತತ್ತು ಎಂಕಲ್ನ ವರ್ಷ ಪದಿನಾಡು ತಿಂಗೊಲ್ಲ ಈ ಜಾಗಡು ಕೊರಗಜ್ಜನ ಜಾಗಡು ಜ್ಯೋತಿಷ ಮಲ್ತೊಂದುಲ್ಲ ಪಂಡ ಎಂಕಲ್ನ ಅಮ್ಮೆರ್ನ ಉಂದು ಎಂಕಲ್ನ ಅಮ್ಮೆರ್ನ ವಿದ್ಯೆ ಈ ಅಮ್ಮೆರ್ನ ವಿದ್ಯೆನ್ ಎಂಕುಲು ಬೆರಿ ಬತ್ತೊಂದು ಉಂದೆನ್ ಮಲ್ತೊಂದುಲ್ಲ ಅಂಚಾದ್ ಉಪ್ಪುನಗಿಡ ಎಂಕಲೆಗ್ ಸಾವಿರಾರು ಜನ ಸಾವಿರಾರು ಭಕ್ತಿಯರು ಮಾತ ಬರೋನುಲ್ಲೆರ್ ಅಕಲ್ನ ಕಷ್ಟ ಪರಿಹಾರ ಆದ್ ಅಜ್ಜಗ್ ಎಂಚಿನ ಬೋಡು ಅವೆನ್ ಮಾತ ಭಕ್ತಿಯರು ಕೊರೊಂದುಲ್ಲೆರ್ ಅಕಲ್ನ ಇಷ್ಟ ಪ್ರಕಾರಡು ಬೊಕ ಎಂಕುಲು ಓವುಲ ಇನಿ ಮುಟ ಕೇಂದ್ ಪತ್ತುದು ಈ ಜಾಗಡ್ ಓವುಲ ಗೆತುಂದೆ ಅಕಲ್ನ ಎಂಚಿನ ಕೊರಂಡ ಅವೆನ್ ಮಾತ್ರ ಗೆತೊನು ಅತ್ತಂದೆ ಬೊಕ್ಕ ಎಂಕುಲು ಬಂಗಾರ ಕೊರ್ಲೆ ಬೊಲ್ಲಿ ಕೊರ್ಲೆ ಕಾಸು ಕೊರ್ಲೆ ಪನ್ಪುನ ಚೆತ್ತನ ಪದ್ಧತಿ ಇನಿತ ದಿನ ಮುಟ್ಟೋಗು ಮಲ್ದಿಜಿ ನನೊಕುಲು ಎಂಕುಲು ಮಲ್ಪುಜಿ ಅಂಚ ದಾಯೆ ಪಂಡ ಎಂಕುಲು ದೈವ ಸಾನ್ನಿಧ್ಯ ಕುಲ್ದಿನ ಎಂಕಲೆನ್ ಪಿರಾವುಡು ತೂಪುನು ದೈವ ಮಿತ್ತುಡು ತೂಪುನು ದೇವೆರ್ ಅಂಚ ನಮ್ಮ ಇನಿ ಬುಡುದು ಎಲ್ಲೆ ಸೈಪುನಕುಲು ನಮಡ ಉಪ್ಪುನು ಮೂಜಿ ದಿನತ ಬಾಲ್ವೆ ಅಂದ್ ಆ ಮೂಜಿ ದಿನತ ಬಾಲ್ವೆಡ್ ಒಂಜಿ ದಿನ ಎಡ್ಡೆ ಪುದರ್ಗೆ ಅಂದ್ ಆಸೆ ಐಡ್ದಾತ್ರ ಯಾನ್ ಮಾತೆರೆಗ್ಲ ಪನ್ಪಿನ ಮಾತ ಪ್ರತಿ ಒಂಜಿ ಎಡ್ಡೆ ಕೆಲಸನ್ ಮಲ್ತೆ ಎಡ್ಡಂಡಲ ಬೊರ್ಚಾಂದಿನ ಕೆಲಸನ್ ಮಲ್ಪುನ ಬೊರ್ಚಿ ದೈವಾರಾಧನೆ ಮಲ್ಪುನಕು ದೈವಾರಾಧನೆ ಮಲ್ಪಾಡು ಅಂದ್ ಎನ್ನ ಒಂಜಿ ಅಭಿಪ್ರಾಯ. ಇತ್ತೆ ಎಂಕಲ್ನ ಐಟ್ ದುಂಬುದ ಕಾಲೊಡು ಮಾತ ದಾದ ಅಂದ್ ಅಲ್ಪ ಅಲ್ಪ ನೇಮ ಇತ್ತುಂಡು ಒಂಜಿ ನೇಮ ಕಡದು ಬತ್ತಿಡ ಮನದಂಚಿವ ಪೋಡುಂದಂಡ ಮೇಸಿರಿ ಬೇಲೆಗ್ಲ ಪೋಪಿನ ಉಂಡು ಯಾನೆ ಪೋತಿನ ಉಂಡು ಮೇಸಿರಿ ಬೇಲೆಗ ಕಲ್ಲು ಬೊಕ್ಕ ಸಾಗೋಲಿ ಹೆಚ್ಚ ಎಂಕಲ್ನಕುಲು ಸಾಗೋಲ್ದ ಬೇಲೆ ಪೂರ ನೇಮ ಕಟ್ಟಿನ ನೇಮ ಕಟ್ಟರೆ ಅಂದಂದ ಆಯ್ನ ಹಿಡ್ದು ಬೊಕ್ಕ ಒಂಜಿ ಗೊಬ್ಬರದ ಬಟ್ಟಿಗೆ ತರೆ ಕೊರೆಂಚಿ ಎಂಕಲೆಗ್ ಐಡ್ದ್ ಮಾತ ಎಂಕುಲು ಗೊಬ್ಬರಲ ದುಂಬುದ. ನ್ಯಾಯವಾಯಿನ ಒಂಜಿ ಭೂತೋ ಕಟ್ಟರೆಂದಾನಗ ಕಲಶ ನೀರು ಮೀನಿಡ್ದೊಕ್ಕ ಗೊಬ್ಬರದ ಬಟ್ಟಿಗೆ ತರೆ ಕೊರೆ ಬಲ್ಲಿಂದು ತರೆ ಕೊರನೆ ನೇಮ ಕಟ್ಟರೆ ಬಲ್ಲಿಂದು ಪಂಡ ಎಂಕುಲು ತರೆಗೆ ತರೆ ದೀಪಿನ ಹಿಡ್ದತ್ರ ಐಕ್ ಗೊಬ್ಬರದ ಬಟ್ಟಿನ ದೀವರೆ ಬಲ್ಲಿಂದು ಇಂಚ ಸಾಕೊಲ್ದೆ ಬೇಲೆ ಮಲ್ಪೊಲಿ ಮಲ್ಪರೆ ಬಲ್ಲಿಂದ ಅಲಚಿ ಬೆನ್ಪಿನಿಗೆ ಬಂಜಿದ ಬಡಿ ಲಕ್ಕ ಅರೇಂಜ್ ಬಲ್ಲಿ ಸ್ಟೇಷನ್ ಐಕ್ನೆಕ್ ಬರ ಅಲ್ಲಿ ಬೆನ್ಪಿನಿಗೆ ಓಲ ಬಿನೊಲಿ ಕೊಲಗಟ್ಟೆ ಎಲ್ಲ ಬಿನೊಲಿ ಬಾಕಿದ ಎಲ್ಲ ಬಿನೊಲಿ ನಾನು ಕಲ್ಲು ತುಂಬಲಿ ಜಲ್ಲಿ ತುಂಬಲಿ ಸಿಮೆಂಟ್ ತುಂಬಲಿ ಅತ್ತಂದ ಕಾಂಕ್ರೀಟ್ ಬೇಲೆ ಮೇಸ್ತ್ರಿ ಬೇಲೆ ಅತ್ತನ ಇಲ್ಲು ಕಟ್ಟುನ ಈ ಕಾಂಟ್ರಾಕ್ಟ್ ಇಂಚೆಲ್ಲ ಮಲ್ಪೊಲಿ ಮಲ್ಪರೆ ಬಲ್ಲಿಂದ ಅಲಚಿ ಐನ್ ಮಲ್ಪೊಲಿ ಅಕ್ಕ ಇತರ ವಿಷಯ ಮಾತ್ರ ಮಲ್ತೊಂದು ಬರೆ ಬಲ್ಲಿ ಎಂಕಲ್ನ ಪ್ರಕಾರ ಅಂಡ ಇತ್ತೆ ಒಂಜಿ ನಿಷ್ಠೆಡ್ ಉಲ್ಲೇಂದಂಡ ಬಾಕಿದ ಒಂಜಿ ಜಾಗಡ್ ಕೆಲವು ಒನಸ್ ಮಲ್ಪುನ ಇತ್ಯಾದಿ ಮಲ್ಪುನ ಮಲ್ಪರ್ಲ ಬಲ್ಲಿ ಅವು ದೈವಕ್ಕೆ ವಿರುದ್ಧವಾದ ಉಪ್ಪುನು ಕೆಲವು ವಿಷಯಗಳು ಆ ವಿರುದ್ಧ ಆಪಿನಂಚಿನ ಕೆಲಸನು ಮಲ್ಪರೆ ಬಲ್ಲಿ ದೈವ ಕಟ್ಟುನೆಯಾಡು ಚಾಕಿರಿ ಮಲ್ಪುನೆಯಾಡು ಪ್ರತಿ ವರ್ಗಾವಣೆದ ಜನಕುಲ್ಲ ಚಾಕಿರಿ ಮಲ್ ದೈವದ ಒಂಜಿ ತಕನ ಎಣ್ಣೆ ಆತಿನ ಅತ್ತಂಡ ದೈವದ ಕೊಡಿ ಅಡಿಟ್ಟು ಬೇಲೆ ಮಲ್ಪುನೆ ಅನ್ನೇ ಕೆಲಸ ಒಂಜಿ ಕೊಡ್ದು ಎಡ್ಡೆ ಕೆಲಸನೂ ಉಳ ಮಲ್ಪೊಲಿ ಎಂಕಲ್ನ ಒಂಜಿ ಅಭಿಪ್ರಾಯ. ಪಂಡ ನೇಮ ಪಂಡ ಎಂಕಲೆಗ್ ವರ್ಷಡ್ ಒಂಜಿ ಆಜಿ ತಿಂಗೊಲ್ದ ನೇಮ ಅಂದ್ ಇತ್ತೆ ಆಜಿ ತಿಂಗೊಲು ಪೋತುಂಡು ಇತ್ತೆ ವರ್ಷ 12 ತಿಂಗೊಲ್ದ ನೇಮನೆ ಉಂಡು ಇಜ್ಜಿಂದತ್ತು ಇತ್ತೆ ಪಂಡ ಇತ್ತೆ ಅಪಾಪ ನೇಮ ಉಂಡು ರಾಜನ ಇವ್ರನ್ನ ಮಾತ್ರ ಒಂಜಿ ನೇಮ ಆಪುಜಿ ಕೊಡಿಯರ್ದು ಪತ್ತನಾಜೆಡ್ದು ಬೊಕ್ಕ ಕೊಡಿಯರ್ದು ನೇಮ ಆಪುಜಿ ನೇಮ ಆವರೆ ಬಲ್ಲಿ ಇಂದು ದುಂಬದ ಪದ್ಧತಿ ಪ್ರಕಾರ ಬೊಕ್ಕ ಇತ್ತೆ ಪೂರ ಇಲ್ಲ್ ಬತ್ತ್ ಬತ್ತವು ಮಾತ ನೇಮ ಆಪುಂಡು ಆಜಿ ತಿಂಗೊಲ್ಡು ಎಂಕಲೆಗ್ ಕಸುಬು ಕಸುಬು ಪಂಡ ಕಂಟಿನ್ಯೂ ಕಸುಬು ಉಂಡು ಎಂಕುಲು ಪಂಡ್ರೆ ಸಾಧ್ಯ ಇಜ್ಜಿ ಅಂತ ಆಜಿ ತಿಂಗಳು ಎಂಕಲೆಗ್ ನೇಮ ಉಂಡು ಪನೊಲಿ ಬೊಕ್ಕ ಎಂಕುಲು ಕಲ್ದಿನ ವಿದ್ಯೆಲು ಮಾತ ಎಂಚಿನ ಉಂಡು ಅವೇನು ಮಾತ್ರ ಮಲ್ತೊಂದುಪ್ಪ ಬೇತೆ ಎಂಕಲೆಡ್ ಬೇತೆ ಬೇಲೆ ಮಲ್ತೊಂದು ಪೂರ ಆಪುಜಿ ಇತ್ತೆ ಪೂರ ಬೊಕ್ಕ ದುಂಬದಕುಲಾತೆ ಬೊಕ್ಕ ಗರ್ಭರೆದ ನೂರ್ಪರೆ ಮಾತ ಎಂಕಲ್ಡ ಆಪುಜಿ ದುಂಬಂಡ ಮಾತ ಅಂತೆ ತಾಕತ್ ಬೇನೊಂದು ಬತ್ತೊಂದು ಮಾತ ಇತ್ತುಂಡು ಎಂಕಲ್ನವೇ ಅಮ್ಮೆರ್ ಕಲ್ಪಾದಿನ ಒಂಜಿ ಜ್ಯೋತಿಷ ವಿದ್ಯೆ ಉಂಡು ಅವೇನು ಮಾತ ಮಲ್ತೊಂದುಲ್ಲ ಬೇತೆ ಅಂಚಿನ ಬೇತೆ ವಹಿವಾಟು ಎಂಕಲ್ನ ದಾಲಜಿ. ದುಮ್ಮದ ಕಾಲದ ದೈವ ಆರಾಧನೆಗಿಲ ಇತ್ತೆದ ಕಾಲದ ಒಂಜಿ ದೈವ ಆರಾಧನೆ ತೂಪುನುಂದಂಡ ಇತ್ತೆದ ಜಾಸ್ತಿ ದುಮ್ಮದ ಕಮ್ಮಿ ಪ್ರತಿಯೊಂಜಿ ವಿಷಯ ಪೋಪಿನೇರ್ದು ಬರ್ಪಿನೇರ್ದು ತಿನ್ಪಿನೇರ್ದು ಉನ್ಪಿನೇರ್ದು ಬತ್ತನ ತುತ್ತ ಐತ ವರ ಮುಟ್ಟೋಗುಂದು ಪಂಡ ಪಾಡಿನ ವೇಷಭೂಷಣ ಮುಟ್ಟೋಗ್ಲ ಇತ್ತೆ ಮಸ್ತ್ ಬದಲಾವಣೆ ಉಂಟು. ಅಂಡ ದುಂಬು ಭಾರಿ ಬದಲಾವಣೆ ಕಮ್ಮಿ ದಾದಂದ್ಕೆಂಡ ಗೊತ್ತುಜಿ ಒವೇನು ಒಯ್ಕ್ ಜೋಡಣೆ ಮಲ್ಪೊಡೊಂದು ಗೊತ್ತುಜಿ. ಇತ್ತೆ ಒಂಜಿ ಸಿರಿತ ಅನಿಲ ಡಿಸೈನ್ ಉಂಡು ಫುಲ್ ಒಂಜಿ ಸಿರಿತ ಅನಿಲ ಉಂಡು ದುಂಬು ಒಂಜಿ ಬರ್ತೆ ಅಂದ್ ಪಂಡ ಒಂಜಿ ಕಟ್ ಮಾತ್ರ ಗೊತ್ತುಜಿ ಅವು ಡಿಸೈನ್ ಮಲ್ಪೊಡು ಎಂಚ ಅಂದ್ ಮಾತ ಗೊತ್ತುಜಿ ಒಂಜಿ ಬರ್ತೆ ಮಲ್ತೇರ್ ಐನ್ ಕುತ್ತಿಯೆರ್ ಐಕ್ ಒಂಜಿ ನೆರು ಪಾಡಿಯೆರ್ ಕಟ್ಟಿಯೆರ್ ಆಂಡ್ ಐಕ್ ದಾಲ ಒಂಜಿ ಕುಂಟು ಎಂಚಿನಲ ಪಾಡಿಯೆರ್ ಆಂಡ್ ಅವು ಒಂಜಿ ಅಣಿ ಆಂಡ್. ಇತ್ತೆದ ಮಾತ ದಾದ ಕೆಂಡ ಬೊಲ್ಲಿಲ್ ಜಾಸ್ತಿ ಆಂಡ್ ಬೊಲ್ಲಿದ ಅನುಕೂಲ ಆಂಡ್ ಸಿರಿತ ಬದಲಾವಣೆ ಪೋಂಡು ಸಿರಿತ ಪೂರ ಬದಲಾವಣೆ ಪೋಂಡು ಅಂಡ ಸಿರಿಕಲ ಬೊಲ್ಲಿಗಲ ಭಾರಿ ದೂರ ದೂರದ ಜಂಗ ಜಂತ್ರದ ಎತ್ತರ ಉಂಡು ಎತ್ವಾಸಲು ಉಂಡು. ಅಂಡ ಎಂಕ್ ದುಮ್ಮದ ಪೊರ್ಲು ತೋಜುಂಡು ಇತ್ತೆ ಇರ್ತಲ್ಲ ದುಮ್ಮದ ಪೊರ್ಲು ತೋಜುಂಡು ಎಂಕ್ ಇತ್ತೆದ ಪೊರ್ಲು ಅತ್ತುಂದು ಅಂಡ ಮಲ್ತಿನೆರ್ದ್ ಬೊಕ್ಕ ಐನ್ ಪಾಡಂದೆ ಕುಲ್ಲರೆ ಪಾಡೊಡ್ತೆ ಅಂಡ ಅವೇ ಇತ್ತೆದ ಮಾತ ಕೆಲವು ಬದಲಾವಣೆಗೆ ಈ ಕಾಲ ಕಂಪ್ಯೂಟರ್ ಈಗ ಬದಲಾವಣೆ ಅನಗ ಪ್ರಕೃತಿ ಪೂರ ಬದಲಾವಣೆ ಅನಗ ಅಂಚನೆ ಮನುಷ್ಯಲ್ಲ ಬದಲಾವಣೆ ಉಲ್ಲೇರುಂದುಲ ಪನೊಲಿ ಬೊಕ್ಕ ಎಂಕ್ ದುಂಬುದನೆ ಪೊರ್ಲು ಪ್ರತಿಯೊಂಜಿ ವಿಷಯ ದುಂಬುದನೆ ಪೊರ್ಲು ನೇಮ ಇತ್ಯಾದಿ ತುತ್ತೈತ ಅವು ಪೂರ ಪೊರ್ಲೆ. ಅಂಡ ಇತ್ತೆ ಒಂಚೂರು ಎಡ್ಡೆಂತಿನ ಪಾಜಿಡ ಎಡ ದಾದಯ ದಾಲ ಎಡ್ಡೆಂತಿನ ದಾಲ ಇಜ್ಜಿ ಅಂದ್ ಪನಿಪಿನತ್ತಂತೆ ಅಂದಾಯ್ ದುಂಬುದ ರೇಟ್ ಇಲ್ಲೆ ಅಂತ ಇತ್ತೆ ಜನಕುಲು ತೂವರೆ ಪೂರ ವೇಷಭೂಷಣ ಇತ್ಯಾದಿ ಪೂರ ಪೊರ್ಲು ಬೋಡು ಮಾತಲ ಪೊರ್ಲು ಬೋಡು ಪೊರ್ಲು ತಂಡ ಮಾತ್ರ ಅವು ಒಂಜಿ ನೇಮ ಕೊಟ್ಟನೆ ಅಂದ್ ಮನ್ಪು ಲೆಕ್ಕಾಚಾರ ಅಂಡ ಎಂಕಲೆಗ್ ಆತ್ ಮಾತ ಗೊತ್ತುಜಿ ಎಂಕಲ್ನ ಏತುಂಡು ಆತಿ ಲೆಕ್ಕದ ಕ್ರಮ ಉಂಡು ಐನ್ ಮಲ್ಪುನು ಬರ್ಪಿನಿ ದೈವ ನಿಷ್ಠೆ ದೈವ ಸಮಾಯಿಪುನ ಬೇಲೆ ಮಲ್ಪುನು ದೈವಲೆ ಕೈ ಮುಗ್ಗಿನು ಕೋಲ ಕಟ್ಟುದ ಆ ಕುಟುಂಬನ ಎಡ್ಡೆ ಮಲ್ಪುಲೆ ಎಂಕಲ್ನ ಬಸ ಎಂಜಿನ ಗೆತೊನ್ನ ಭತ್ತ ಉಂಡ ಸಂಬಳ ಉಂಡ ಇನಿ ಗೆತೊನ್ನು ಸರ್ತು ಬರ್ತು ಬೊಕ್ಕ ಪಟ್ಟುವಡಿ ಅಂಚ ಇತ್ತೆದನೆಕ್ ಮಸ್ತ್ ಬದಲಾವಣೆ. ಭಕ್ತಿ ಭಕ್ತಿಡ್ ಪಂಡ್ರೆ ಪಂಡ ತೂಪಿನ ತೋರಿಕೆ ಭಕ್ತಿಯಿಂದ ಇತ್ತೆದ ಮಟ್ಟಗ್ ತೂಪಿನ ತೋರಿಕೆಗೆ ಭಕ್ತಿ. ಮನುಷ್ಯಡ ಭಕ್ತಿ ಕಮ್ಮಿ ಆತುಂಡು, ಭಯ ಕಮ್ಮಿ ಆತುಂಡು. ದುಂಬುದ ಭಕ್ತಿ ಇತ್ತುಂಡು, ಭಾವ ಇತ್ತುಂಡು, ಪ್ರೀತಿ ಇತ್ತುಂಡು, ನಂಬಿಕೆ ಇತ್ತುಂಡು. ದುಂಬುದ ವಿಷಯಲೇನು ಅವೆ ಪಂಡೆ ದುಂಬು ದೈವ ಪಣ್ಯ ಕಾಂಡೆಡ್ದು ಬೈಯಾಗ ಸುಣ್ಣದ ಬೊಟ್ಟದ ಇಂಕಲ್ ಅಮ್ಮೆರ್ನಕುಲು ಮಾತ ಪನ್ಪಿನ ಕೆಲವು ಕತೆಕುಲೆನ್ ಕೇನೊಂತ. ಬೊಕ ಎನ್ನ ಅಮ್ಮೆರೆ ಕೆಲವು ಮಾತ ಭೂತಗಡ್ದು ಆಪಿನ ಘಟನೆಲು ಪೂರ ಎಂಕುಲು ಕಣ್ಣೆದುರು ತೂತಿನ ಉಂಡು ಪೂರ ಮಸ್ತು ಮಸ್ತೋ ಘಟನೆ ತೂತೇನೆ. ಎಲ್ಲಿ ಪ್ರಾಯೋಡು ಎಂಕುಲು ತೂವೊಂದು ಬೈದಾರ್ನ ಪೂರ ಆರ್ ಕೋಲಗಡ್ದು ಕೆಲವು ಪಾತೆರ್ನ ವಿಷಯ ಅವುಲು ಆಪಿನ ಘಟನೆಲು ಆತಿನಂಚಿನ ವಿಷಯಲು. ಇತ್ತೆ ಅವ್ಲು ಪೋದು ಆಗುಲ್ಲ ಕರ್ಸಲಿಟ್ ಕಡ್ಪೊಡು ಕ ಪತ್ತೊಂದಿನೆಟ್ ಆವೊಡ್ಡ ಎದುರುದಾಗದಲ್ಲ ಆವೊಡ್ಡ ಅಂದ್. ಬೊಕ್ಕ ಭಾವ ಭಕ್ತಿ ರಡ್ಡುಲ ಕಮ್ಮಿಂಡು ಜನಕುಲ್ಡ. ಎಂಕುಲು ಪನಪುಡು ದಾದ ಅಂದ್ ದೈವ ಕ್ಷೇತ್ರ ಜಾಗ ಬತ್ತಿನಡ್ಬಕ ಆ ದೈವದ ಮಿತ್ತೊಂಜಿ ಪ್ರೀತಿ ದೀದ್ ಅವು ದೈವ ಕಟದೆಯ ಅಂದ್ ಪನ್ಪುನತ್ತು ದೈವದ ಎಂಕಲ್ನ ದೈವ ಪನ್ಪುನಂಚಿನ ಒಂಜಿ ಪ್ರೀತಿ ದೀದ್ ಆ ಜಾಗಡ್ ಏತ್ ದೈವ ದೇವರನಕುಲು ಸುಗಿತೊಂದು ಬತ್ತ ಅಕಲ್ನ ಕಷ್ಟೊಗು ಪರಿಹಾರ ಗೆತೊನ್ನಂಚಿತ್ತಿನ ಸಾದಿನ ಆ ದೈವ ದೇವರಡಕುಲು ಮಲ್ಪೊಡೊಂದು ಎನ್ನೊಂಜಿ ಅಭಿಪ್ರಾಯ. ದುಂಬುದ ದೈವ ಆರಾಧನೆಡ್ ದಾದಂದ್ ಒಂಜಿ ಜನಕುಲು ಒಂಜಿ 6 ಗಂಟೆನ ಒಂಜಿ 7 ಗಂಟೆಗೆ ಬತ್ತದು ದೈವದ ಕ್ಷೇತ್ರಡು ಸೇರಿಯರ ಅವೆ ಪಂಡ್ಯಾನ ದೈವ ಪೂರ ನೇಮ ಪಿರಿಯೋಡು ಪಿರಿಯದ್ದಾಯ ಪಂಡ ಅಕಲಿಗೆ ಅಗತ್ಯ ಇತ್ತಿನ ಅಲ್ಪ ಗಂಧ ಪ್ರಸಾದ ಐತ ಪೂ ಪ್ರಸಾದ ಅವ ಅಗತ್ಯ ಇತ್ತನು ಬೋಲಿಯಲ್ಲಿ ಪೂರ ಅಗತ್ಯ ಇತ್ತನು. ಇತ್ತೆದ ಕಡೆಗೆ ಬೋಲಿ ರಡ್ಡಿ ಉಂಡು ಅಲ್ಪ ಭೂತ ಕೊರೊಡ್ಡನೆ ಅಕುಲು ದುಂಬು ಅಂಚತ್ತು ಭೂತದ ಕೈಡ್ದು ಗೆತ್ತೊನ್ನು ಭೂತನೇ ಕೊರಡು ಎಂಕಲಿಗೆ ಭೂತದ ಕೈಡ್ದೇ ಗೆತ್ತೊನ್ಗ ಭೂತ ಕೊರನೆ ಎಂಕಲಿಗೆ ಸಂತೋಷ ಅಂದ್ ಪಂಡದು ಆನ್ ಆ ಇಲ್ಲದ ಯಜಮಾನಿಲ ಅಂಚಿನಿ ಗಂಧನ ಮಾತ ದುಂಬು ತರೆತ್ತದು ಗಂಧ ಪೂರ ಮಂತೊಂತೀರು ತರೆತ್ತದು ಮಂತೊಂತೀರು. ಇತ್ತೆದ ಮಾತ ಗಂಧಗ್ ಪರಿಮಳ ಅಜ್ಜಿ ದುಂಬುದ ಗಂಧಗ್ ಮಾತ ಬಾರಿ ಪರಿಮಳ ಆಗ್ತದೆ. ಒಂಜಿ ಇರೆ ಗಂಧ ಅವು ಸಾಧಾರಣ ನಮ್ಮ ಇಲ್ಲು ಎತ್ತನ ಮುಟ್ಟಲಾಗ ಆ ಗಂಧದ ಪರಿಮಳ ಇತ್ತು. ಅವು ಮನದಲ್ಲ ಆ ಗಂಧ ಇರೆ ಬುಡುಪನಾಗ ಪರಿಮಳ ಬರುದು. ಇತ್ತೆ ಗಂಧದ ಇರೆತ ಪರಿಮಳ ಇಜ್ಜಿ ಮಣ್ಣು ಮೂರಿ ಕಮ್ಮಿ ಆನಾಗ ಗಂಧದ ಪರಿಮಳ ಕಮ್ಮಿ ಆಪುಂಡು. ಅಂಚ ಈ ಬರ್ಸ ಬರ್ಪುನ ಲಕ್ಷಣ ಗೊತ್ತಲ್ಲ ಒಂತೆ ಬರ್ಸ ಪುನ ಮಣ್ಣು ಪರಿಮಳ ಲಪ್ಪುಂಡು. ಅಂಚ ಇತ್ತೆ ಜನಕುಲಿಗ್ ಬೊರ್ಚಿ ಇತ್ತೆ ಪಂಡೆ ಬರ್ಪೇರು ಕೈ ಮುಗಿಯರು ಪೋಪೇರು ಬೊಕ ನೇಮಗುಲ್ನ ತೂಪುನಕುಲು ಏರ್ಲಜ್ಜಿ. ಅವು ಇತ್ತೆ ಮಾತದ ಈ ರಸಮಂಜಲಿ ಕಾರ್ಯಕ್ರಮ ನಾಟಕ ಬೇತೆ ಇಂಚಿನ ಫಂಕ್ಷನ್ ಇತ್ತುಂಡ ಅವು ಎಲ್ಲ ಪುಲ್ಯ ಮುಟ ಆಪುಂಡಲ ಅಲ್ಪ ಜನಕುಲು ಉಂತುವೆರು. ಅವೇ ದೈವದ ಕೊಡಿಯಟ್ಟು ಬಚ್ಚುಂಡು ಕುಲ್ಲರೆ ಜಾಗಜ್ಜಿ ಅಂಚಿನ ಒಂಜಿ ಪರಿಸ್ಥಿತಿ ವ್ಯವಸ್ಥೆ ತಲಕ ಜನಕುಲು ಬರ್ಪೇರು ಕೈ ಮುಗ್ಗಿಯರು ಪೋಪೇರು ಪಂಡ ಅಕಲ್ನ ಇಲ್ಲಡೆ ಗೌಜಿ ಜಾಸ್ತಿ ಆಪುಂಡು ಅಂಚ ಉಂಡು. ಬೊಕ್ಕ ಮುಗತ್ತ ಬಗೆಟ್ ಮಾತ ಪಾತೆರುಂಡ ಮಸ್ತ್ ವಿಷಯಲು ಉಂಡು. ದಾದಂದು ದುಂಬೊಂಜಿ ಪಾಲೆದ ಮುಗ ಪಾಲೆದ ಮುಗ ಪಂಡ ಒಂಜಿ ಮಲ್ಲ ಪೊಣ್ಣು ಪಾಲೆದ ಒಂಜಿ ಮುಗ ಮಂತುದಿರು ಅವು ಪಾಲೆಲ ಮಲ್ಲರಿ ಪೊಣ್ಣು ಪಾಲೆ ಪನ್ಪಿನಿ ಈಗ ಪೊಣ್ಣು ಪಾಲೆ ಪಂಡ ಮಲ್ಲ ಪಾಲೆ ಬರ್ಪಿನವು ಇತ್ತದಲಕ ಎಲ್ಯ ಪಾಲೆ ಅಯಿನ್ ಮಾತ ನೀಟ್ ಪಾರ್ದ್ ದೆಕ್ಕುದು ಪೀಂಟಾದ್ ಅಯಿನ್ ಹಿಡ್ದು ಬೊಕ್ಕ ಐಟ್ ಮಾತ ಲೈಕ್ ಒಂಜಿ ಮಾತ ಭಾವ ಚಿತ್ರಣ ಮಾತ ಬುಡ್ಪಾದ್ ಮುಗತ ರೂಪ ಮಾತ ನಾಲಾಯಿ ಅವು ಕಣ್ಣು ಗಿಣ್ಣು ಮಾತ ಬಣ್ಣೊಡೆ ಮಾತ ಬುಡ್ಪಾದ್ ಅವೇನು ಅವು ಕೆಲವು ದುಂಬು ಮಾತ ದಾದ ಮಂತೊಂದೆರ್ ಒಂಜಿ ಕೋರ್ದ ನೇಮ ಆಂಡ ಅವ್ಲು ದೀದ್ ಬರ್ಪಿನಿ ಅವು ಬಕ್ಕೊಂಜಿ ವರ್ಷ ಪೋನ ಬಿಟ್ಟಲ ಅವ್ಲು ಉಪ್ಪುಂಡ ಬಕ್ಕೊಂಜಿ ವರ್ಷ ಬೇತೆ ನೋಡು ಅವು ಕುಂಬಾದ ಉಪ್ಪುಂಡು ಆಂಡ ಐತ ಉಲಾಯಿಡ್ ಉಪ್ಪುಂಡು ಸಾಂದೊಲಾಯ್ಡ್ ದುಂಬು ಪೂರ ಮುಗ ಇಜ್ಜಿ ಕಂಚಿ ಕಾಡ ಮುಟ್ಟು ಅಂಚಿನ ಮಲ್ಲ ಕಲ್ನ ಒಂಜಿ ದಾಲ ದುಡ್ಡ ಕಲ್ನ ಮಾತ ಇತ್ತುಂಡ ಅವ್ಲು ಮಾತ ಎಲ್ಲಿ ಮಾತ ಮುಗೋಕುಲು ಇತ್ತುಂಡು. ಇತ್ತೆ ಮನುಷ್ಯ ತುಂಬರೆ ಒಂದಿನ ಕೆಲವು ಮುಗೋಕುಲು ಉಂಡು ಬೊಳ್ಳಿ ಬಂಗಾರು ಇತ್ಯಾದಿಲು ಪ್ರತಿ ಒಂಜಿ ವಿಷಯ ಮಾತ ಇತ್ತೆ ಮಲ್ಲ ಮಲ್ಲ ಆತುಂಡು. ಅವೆ ಪಾಡ್ನ ಅನಿಡ್ದು ಬತ್ತಿನ ಏರ್ನ ಮುಗವರೆ ಮುಟ್ಟೋಗು ಅಂಚ ಮೂಲು ಕಾರ್ದ ಗೆಗ್ಗರಡ್ದು ಬತ್ತಿನ ತರೆವರೆ ಮುಟ್ಟೋಗು ದುನ್ನ ಬಂಗ ಅವು ಎಂಕಲ್ನ ಇಡೀ ಆಜಿ ವರ್ಷವರೆ ಮುಟ್ಟ ತಿಂತಿನ ಪೇರು ವರ ಪೂರ ಜರಿದು ಪೊಯ್ಲಕ್ಕ ಆಪುಂಡು. ಪಂಡ ದಾದಾರಂ ಎಂಕುಲು ಆ ಫೀಲ್ಡ್ಗ್ ಜತ್ತದಾತುಂಡು ಆ ಕಸುಬುಗು ಎಂಕುಲು ಜತ್ತದಾತುಂಡು ಆ ಕಸುಬು ಎಂಕುಲೆಗ್ ಮಲ್ಪಂದೆ ಸಾಧ್ಯ ಇಜ್ಜಿ. ಒಂದು ಮುಟಿ ಅತ್ತ ಏನ ದೆಗದು ಬುಡು ಪಲ್ಲಿನಕ ಬೇರೆ ತರಕ ಆಪುಂಡು. ಐಕಾದ್ರ ಈ ತುಮ್ಮುಡು ಪಾಲೆದ ಮುಗೋಟು ಒಂಜಿ ಕುಳುದು ಪಾತೆರ್ನಗೆ ಅವು ಸುಣ್ಣದ ಬೊಟ್ಟುದಲಕನೆ ಪಂಡ ಆತ್ ಪವರ್ ಆಯ್ಕು. ಗುಡ್ಡೆದ ಕೇಪುಲ ಪೂ ತರೆ ಖಾಲಿ ಗುಡ್ಡೆದ ಕೇಪುಲ ಪೂಲ ಇರ್ನ ಪಾಲೆದ ಮುಖ ಇತ್ತೆ ಮಾತ ಕಂಚಿ ಬಂಗಾರು ಬೊಳ್ಳಿ ಬೋಡು ಬೋಡು ಆಪಿನ ಬೋಡು ಬೋಡು ಆಪಿನ ಜನಕುಲಿಗೆ ದೊಡ್ಡ ತಿಲಕ ಮಲ್ಪೊರ್ ಚಿಂದಲ ಪಂಟ್ರೆ ಆಪುಜಿ ಅಕಲ ಅಕಲ ದೈವ ನಕುಲು ಅಕುಲು ಪೊರ್ಲು ಮಲ್ತೀಪಿನಿ ಅವು ಅಕಲೇ ಬಿಡ್ತಿನ ವಿಷಯ ನಮ್ಮ ಮಲ್ಪರೆ ಬಲ್ಲಿಂದಲ ಪಂಟ್ರೆ ಆಪುಜಿ ಅಂಚ ಮಲ್ಪುಲೆಂದಲ ಪಂಟ್ರೆ ಆಪುಜಿ ಮಲ್ಪ ಚಿಂದಲ ಪಂಟ್ರೆ ಆಪುಜಿ ಮಲ್ತೆರಡ ಎಂಗಲೇ ದುನ್ನ ಮಲ್ತು ಜೇರಡೆ ಅಕಲೇ ಬಂಗ್ನ ರಡ್ಡು ಸಮಸ್ಯೆಲ ಒತ್ತಟಡು ಅಂಚ ಜನಾನ ಇಂಕುಲು ಪನ್ಪಿನೈಕೆ ಏತ್ ಮಾತ ದುಂಬುದ ಜನ್ರೇಷನ್ಗೆ ಬರ್ರದಿರುಂಡ ಆತ ಬರಡು ಇಂದು ಎಂಕುಲು ಮಾತೆಡೆಲ್ಲ ಪನ್ಪಿ ದುಂಬುದನೇ ಎಡ್ಡೆ ಇತ್ತೆದ ಬೊರ್ಚಿ ಇತ್ತೆದ ನಮ್ಮ ದುಂಬುದ ದೈವಲೆ ಲೆಪ್ಪುಗ ದುಂಬುದ ದೈವ ದೈವಲೆ ನೆತ್ತದು ನಮ್ಮ ಆ ದೈವಲೆನ್ ತೂಕ ಅವಾಗ ಅಲ್ಪ ಜನಮಂದೆ ಸೇರಡು ಆ ಜನಮಂದೆ ಸೇರ್ದು ಐಕೈಕ ಬೋಡಾಪುನ ಚಿತ್ತನ ವ್ಯವಸ್ಥೆಯನ್ನು ಮಾತ ಮಲ್ತೊಂದು ಬೇಡ ಅಲ್ಪ ದೈವ ಕ್ಷೇತ್ರಲ ಒಂಜಿ ದೈವದ ಇಲ್ಲ ಒಂಜಿ ದೈವ ಕುಟುಂಬಲ ಮಾತ ಪೊರ್ಲ. ಇನಿ ದೈವಾರಾಧನೆಡು ಅಜತತ್ತೊಂದು ಉಂಡಂದು ಇಜ್ಜಿಂದು ಎಂಕುಲು ಪನ್ಪುನಕ್ಕು ಕೆಲವು ದಾದಂದು ಕೆಂಡ ಕೆಲವು ವಿಷಯಗಳು ಹೆಚ್ಚು ಕಮ್ಮಿ ಅವನುಂಡು ಅವೇನು ಸರಿ ಮಲ್ಪೊಡು ಆಯ್ನ ಚಿತ್ತನ ವಿಷಯ ಅಂಡ ಕೆಲವು ಮಾತ ದಾದಂದು ಕೆಂಡ ಜನಕುಲು ಒಕ್ಕಡ ಜಿಲ್ಲಲ ಅಜತತ್ತೊಂದುಂಡು ಅವು ತತ್ತೊಂದುಂಡು ಉನು ತತ್ತೊಂದುಂಡು ಪಂಟ್ರೆ ಬಲ್ಲಿ ನಿಜವಾದಲ ಆಗ ಅಂಚ ಅವೇನು ತೋಡೊಂದು ಪನ್ಪುನ ಪ್ರಶ್ನೆ ಇತ್ತು ನಾ ದೈವದ ಕಲಕಾಯಿ ಬರೋಡು ಕಲಕ್ ಬತ್ತದು ಆಯ್ ರಾತ್ರಿ ಪುಲ್ಯ ಮುಟ್ಟ ಆ ದೈವದ ಕೆಲಸ ನಲ್ಪ ತೂಡು ತೂದ ಆಯ್ನ ಬಕ್ಕ ಅವೇನಾಯಿ ಸೋಷಿಯಲ್ ಮೀಡಿಯಾಡ ಇತ್ಯಾದಿಯ ಅತ್ತಂಡ ಪಾತಿಯರ್ನ ವಾಯ್ಸ್ ಮೆಸೇಜ ಇತ್ಯಾದಿಲ ಮಾತು ಮಲ್ಪನೇನು ಅవి ಬಕ್ಕ ಮಲ್ಪು ಅಲ್ಪ ಒಲ್ಪ ತಪ್ಪುಂಡು ಒಲ್ಪ ತತ್ತದು ಬಕ್ಕ ಒರಿ ಮಲ್ಪುನೇಗ್ ಐಕ್ ದೈವ ಕಟ್ಟುನೇ ಒನೆ ಆಪುಜಿ ಇನಿ ಒರಿ ಮಲ್ಪುನು ಐಕ್ ಪ್ರತಿ ಒರಿಲ ದೈವಗೂ ಕಾರಣ ಆಪುಜಿ ವಾ ಜಾತಿ ಪಂಗಡದ ಏನೇ ದೈವ ಕಟ್ಟುನ ಏನೇ ವಾಡು ನಲ್ಕೆ ಸಮುದಾಯದವಾಡು ಪರವ ಸಮುದಾಯವಾಡು ಕೊಂಬದ ಸಮುದಾಯವಾಡು ಅತ್ತಂಡ ಒವ್ವೇ ಒಂಜಿ ಜಾತಿ ನೇಮ ಕಟ್ಟುಂಡಲ ಆಡ ಅಜ ತಪ್ಪುನು ಎಂಚ ಪನ್ಪುನ ಪ್ರಶ್ನೆ ಉಂಡು ಅಜ ತಪ್ಪುನು ಎಂಚ ಪಂಡ ಆಯನ ನಿಷ್ಠದಾಯ ಬೇಲೆ ಮಲ್ಪೆ ಇತ್ತೆ ಅವ್ಲೊಂಜಿ ಊರುಡು ಒಂಜಿ ದೈವಸ್ಥಾನ ಕಟ್ಟಿರು ಅವು ದೇವಸ್ಥಾನ ಮಲ್ತಿದ್ರು ದೇವಸ್ಥಾನ ಮಲ್ತದ್ದು ಐನಡ್ದು ಪಕ್ಕ ಅವ ಆಯನ ಭಕ್ತಿ ಪ್ರಕಾರನ ಸಾವಿರಾರು ಜನಕ್ಕೆ ಬೋಡ ಹಾಪುಲಕಂದಿನ ವ್ಯವಸ್ಥೆನ ಆಯ ಮಲ್ಪು ಅಪಗ ಅವನು ಕೋಲ ಕಟ್ಟುನೆ ಅವನು ಕಟ್ಟೊಚ್ಚಿ ಮಲ್ಪೊಚ್ಚಿ ಅಂತ ಪಂಡ್ರೆ ಪಂಡ ಆಯ ಕಟ್ಟದ ಆತನ ಜರ್ಪಿ ಅನ್ಪು ಅವು ಆಪುಜಿ ಅಪಗ ದೈವ ಕಟ್ಟುನೇಟ ಅಜತತ್ವೊಂದು ಓಪನ ಚಿತ್ತನಕ್ಕೆ ಕೆಲವು ಶಬ್ದ ವಾಕ್ಯಲು ಪಂಡ ಪಾತಿಯರ್ನ ಉಚ್ಚಾರಲು ಈ ಮರಣಂಜಿ ವೀಡಿಯೋ ತೆಗಿಯಾನು ಒಂಜಿ ಕೋರ್ದಪ್ಪ ನೇಮತ ಎರ್ನಂದು ಗೊತ್ತು ಜಿಂಕ್ ನೇಮ ತೆಗಿಯ ಐಟ್ ಮಾತ ಏರನ ಕುಡೊಂಜಿ ಬೊಂಬಾಯ್ದಾರ್ನ ಒಂಜಿ ವಾಯ್ಸ್ ಮೆಸೇಜ್ ಇಂಕ್ ಮಾತ ಬತ್ತುಂಡು ಆಯ್ನ ಆಯ್ನ ಕೇಂಡೆ ಏರ್ನ ವಾಯ್ಸ್ ಮೆಸೇಜ್ ಏರ್ ಪಾಡ್ತೀನಿ ಪೂರ ಐಟಂತೆ ದೈವದ ಬಗೆಟ್ ಪಂಡ ಒಂಜಿ ಕೋರ್ದಪ್ಪನ ಬಗೆಟ್ ಕೆಲವು ಪಾತ್ಯತೆನ ರೀತಿ ಮಸ್ತ್ ತಪ್ಪು ವರ್ತುಲುಂಡು ಪಂಡ ಕೋರ್ದಪ್ಪು ಏರು ಎಂಚಿನಂದು ಪನ್ಪುನ ವಿಷಯ ಅವು ಸರಿಯಾದ ಗೊತ್ತುತ್ತುಂಡ ಐತ ಬಗೆನ್ ಹುಟ್ಟುಗಟ್ಟನ್ನು ಪಣೋಡು ಗೊತ್ತು ಜಿನ್ನಂಡ ಅವೇನು ಪನರ ಬೆಲ್ಲಗೆ ಆಗೇತ ತೀರುಂಡು ಆತ ಪಾತ್ಯಡು ಬಿಡೋಡು ಪಂಜುರ್ಲಿನ ಕಥೆಯನ್ನು ಆತಿ ಏತ್ ಕತೆ ಗೊತ್ತುಂಡು ಪಂಜುರ್ಲಿ ಪಂಜಿ ಎಂಚಾತಂಡು ಪಂಜಿ ದೈವ ಎಂಚಾತಂಡು ಅವೇನು ಮಾತ ತೂವೋಡು ಮಾತಲ ನಮಕ್ ಮೀಡಿಯೋಡು ಪಾತೆರ್ರೆ ಆಪುಂಡು ಬೊಕ್ಕ ಸೋಷಿಯಲ್ ಮೀಡಿಯೋಡು ಬುಡ್ರೆ ಆಪುಂಡು ಪನ್ಪಿನ ಪಾತೆರ್ಲ ಅವ ಆಯ್ ಸುರೂಟ ಆಲೋಚನೆ ಮಲ್ತೊಡು ಯಾನ್ ಪಾತೆರ್ನ ತಪ್ಪುಂಡು ಎನ್ನ ಪಿರಾವು ತೊಂದರೆ ಆಪುಂಡು ದಾಪಂಡ ನಮನು ಸರ್ವೋಲ್ಲ ತೂಪಿನಿ ಈ ಪ್ರಕೃತಿದ ದೇವೆರ್ಲ ದೈವಲ ಒಂದು ಪ್ರಕೃತಿ ಪಂಡ ದೇವೆರ್ಲ ದೈವಲ ಅಂದ್ ಪಂಚಭೂತಲೊಂದು ಅನ್ಬೋದು ನಮ್ಮ ಮಾತ ಸೇರ್ನೊಂಜಿ ಪಂಚಭೂತಲು ಆ ಪಂಚಭೂತಲು ತೂಪಿನಿ ಅಪಗ ಈ ಅಜೆ ತಪ್ಪುನು ಪಂಡ ದಾದ ಎಂಕಲೆಗ್ ಅವು ಬೋಡು ಅಜೆ ತಪ್ಪುನು ಪಂಡ ದಾದ ಅಜೆ ತಪ್ಪುನು ಪಂಡ ಒರಿ ಜಾರ್ದು ಬುರಿ ಎಂದು ಅಜೆ ತತ್ತುನಾನಗ ಜಾರಿ ದೈವದ ಕಟ್ಟುಲು ನಾಯ ಪಾನೆ ಸುರುಟು ಪನೋಡು ಪನ್ಪಿನೇನೆ ದಾದಗೆನ್ನ ಯಾನೆ ಅಜೆ ತತ್ತದು ಪಾತೆರೊಂದುಲ್ಲೆಗೆ ಬೊಕ ದೈವ ಕಟ್ಟುನೆ ಅಜೆ ತಪ್ಪುನೆ ಎಂಚ ದೈವ ಕಟ್ಟುನೆ ಆಜೆ ತಪ್ಪುಡು ಪಾತಿರ್ನೆ ಆಜೆ ತತ್ತು ದೇವು ಆನ ಅಜ ತತ್ತದ ಜಿರ್ಣ ಆಯ್ ಪಾತಿರ್ವೆನಾ ಅಪಗನಗ ದೈವ ಅಜ ತತ್ತಿನ ಪಂಡ ಆಯ್ ಜಾರ್ದು ಬೂರಿ ಏನು ಅಪಗ ಮೂಲು ದಾದಂದಿಕೆಂಡ ದೈವದ ಪಾತಿರ್ನ ಐಟ ಅತ್ತಂಡ ಮಲ್ಪುನ ಕಸುಬುಡ ಐಟ ಮಾತ ಕೆಲವು ವ್ಯತ್ಯಾಸಗಳುಂಡು ಪಂಡ ಹೆಚ್ಚು ಕಮ್ಮಿಲುಂಡು ಆ ಹೆಚ್ಚು ಕಮ್ಮಿನು ಅವಿನ್ ಅಕುಲು ಅಕುಲೆ ಸರಿ ಮಲ್ತೊನೊಡು ಒಂದು ಪನ್ಪುನ ಒಂಜಿ ಎನ್ನ ಅಭಿಪ್ರಾಯ. ಇನಿತ್ತೆ ದಾದಂದಿಕೆಂಡ ಒಂಜಿ ಇಲ್ಲಡ್ ಪತ್ತು ದೈವನ ಪದ್ರಾಡ್ ದೈವನ ಪದ್ನೈದು ದೈವನ ಕೆಲವು ಕೊಟ್ಟು ಒಂಜೊಂಜಿ ಪದ್ವೊರ್ಂಬ ದೈವ ಇತ್ತಿನ ಜಾಗಲ ಎಂಕ್ ಗೊತ್ತುಂಡು ಯಾನ್ ಪೋತೆ ನೇಮ ಕಡದೆ ಪತ್ತು ದೈವತ್ತಿನ ಜಾಗಲ ನೇಮ ಕಟ್ತಿನ ತೂತೇನು ಐನಾಜಿ ನೇಮದಲ್ಲ ಅಂಡ ಪತ್ತು ಏಳು ಭೂತ ಎಣ್ಮ ಭೂತತ್ತಿನ ಜಾಗಡೆ ಆಜಿ ಗಂಟೆ ಬೀರುವನಂಚಿತ್ತನ ವಿಷಯలు ಉಂಡು ಇಲ್ಲದಕಲೆ ಬಂಗ ಆಪುಂಡ ದೈವ ಘಟನಕಲೆ ಬಂಗ ಆಪುಂಡ ಅತ್ತಂಡ ದೈವದ ಐಕ್ ಸೇರ್ಪಡೆಗೆ ಬತ್ತಿನಗಲೆ ಬಂಗ ಆಪುಂಡ ಅಂತ ಪಂಡ ಮೂಲತ್ತೆ ಹೆಚ್ಚೋಗಿಚ್ಚ ನಡಪುಂದಾದ ಅಂದಕ್ಕೆ ದರ್ಶನ ಮಸ್ತ್ ವಿಷಯ ಪನ್ಪುಂಡ ದರ್ಶನ ಮಧ್ಯಸರ್ನಕುಲು ಅಪಗನ ದಾದಂದಿಗೆಂಡ ಮಧ್ಯಸರ್ನಕಡ ಪೋದು ದುಂಬೆ ಪನ್ಪೇರು ಎಂಗಲೇ ಬೇಗ ಆವಡು ಅಕುಲು ಬತ್ತಿ ಎಂಕಲ್ಡ ಪನ್ಪೇರು ನೇಮಾಟ್ನಗಳ ನಮ್ಮರ ಅಗಲೇ ಬೇಗ ಆವಡು ಕೋಲ ಅಕುಲು ಪಂತೆರ ಇಜ್ಜಂದು ಎಂಕಲೆಲ್ಲ ಗೊತ್ತಚ್ಚು ಎಂಕುಲ ಎಂಕಲ್ ಪನ್ನಿಗೆ ಬೇಗ ಮಲ್ತೊಂದು ಪೋಪ ಮಕ್ಕ ಕೋಲ ಬೀರ್ತಾನ ಎಂಕಲ ಕೋಲ ಮಾತ ಬೇಗ ಅಂಡಿ ಅನ್ಪಿನ ಅಕುಲು ಇಲ್ಲದಕುಲು ಎನ್ನ ಲೆಕ್ಕಕೊಡ್ದಾದಂದಿಗೆಂಡ ಅಕ್ಕಲ್ನ ನ್ಯಾಯ ತೀರ್ಮಾನ ಅವು ಎಂಕಲ್ನ ದುಮ್ಮದ ಅಮ್ಮೇರ್ ನಕಲು ಮಾತದಂದ್ಕೆಂಡ ಕೋಲ ಪೀರಿಯಡ್ ಮಧ್ಯಾಹ್ನ ಆತನ ಕೆಲವು ಇಲ್ಲು ಬರ್ತದ ಕೋಲು ಒಂಜಿ ಭೂತ ಪೀರಿಯಡ್ಡನೆ ಮಧ್ಯಾಹ್ನ ಬಾಕಿದ ಭೂತ ಮಧ್ಯಾಹ್ನ ಬಕ್ಲ ಕೋಲ ಆತಿನ ಗೊತ್ತು ನೀ ನ್ಯಾಯ ಲಡಾಯಿ ಅವನು ತರೆಮಂಡೆ ಅಂಡಲ ಬತ್ತದ ಅವ್ನು ಪಂಚಾಯತಿಗೆ ಒಂದು ತೀರ್ಮಾನ ಅಂತದ್ದು ಭೂಮಿಗೆ ಶರಣ ಅವಡವು ಅದರ ನಡುಬುಡು ಅಂತ ತೀರ್ ಇತ್ತೆದ ಲಡಾಯಿ ಮಲ್ತುಂಡೇಡ ಇಮೆ ಕೋಲ ಘಟನೆ ಇಂಚಿಡು ದೀದು ಲಕೊಂದು ಸೀದ ಪೋಪಿನಲ್ಲ ಉಂಡು ಇಜ್ಜಿಂದ ಏನು ಬಂದು ಅವಲ ಒಂಜಿ ವಾತಾವರಣ ಸೃಷ್ಟಿ ಆತನ ಕೆಲವು ಆ ಲಡಾಯಿ ಮಲ್ತೊಂದು ಪಡಿ ಹೆಂಗ್ ಬೇತೆ ಕೊಟ್ಟು ಕೋಲ ಆಟ್ರೆ ಬೋರೆ ಅಂಚಿನ ಕೆಲವು ಬದಲಾವಣೆ ಉಂಟು ಅಂಡ ಯಾನ್ ಒಂಜಿ ಅಭಿಪ್ರಾಯ ಪನ್ಪುನು ಒಂಜಿ ಇಲ್ಲದ ಕಲೆಲ್ಲ ಕೋಲ ಮಲ್ಪವನ ಕಲೆಲ್ಲ ಪನ್ಪುನು ಅದೊಂದು ಕೆಂಡ ಪೊರ್ಲುಡು ಮಲ್ಪಲೆ ಕೋಲ ಮಲ್ತಿ ಬಕ್ಕ ನೇಮ ಅಂದ್ ಬಡ್ಡಿ ಹಿಡ್ದು ಬಕ್ಕ ಅವು ನೀರಿಗೆ ದೀಪಿನ ಹೋಮದ ಕಂದಿನ ಚೇತನ ಕೆಲಸ ಆಪಿನ ಬುಡ್ಚಿ ನಿಯಮೋಡೆ ನೇಮೋನ್ ಮಲ್ಪುಲೆ ಪಂಡ ಇಲ್ಲಗಿಲ ಸುಖ ಅಕಲ ಪೀಳಿಗೆಗಳ ಸುಖ ಅಕಲ ಸಂಸಾರಗಳಿಗೂ ಸುಖ ಆ ದೈವ ದೇವರಲ್ಲಿ ಆ ಜಾಗಡೆ ನೆಮ್ಮದಿ ಅಲ್ಪ ಕೋಲ ಕಟ್ಟನೆ ಆಗಲು ಒಂಜಿ ಮನಸ್ಸಿಗೆ ಸಂತೋಷ ಆಕಲ ಇಲ್ಲದ ಒಂಜಿ ನೇಮ ಕಟ್ಟಿಯಾನು ಐವಿಡ್ದ ಹತ್ರ ಅಕುಲು ಯಾ ನೇಮ ಕಟ್ಟಿನ ಹಿಡ್ದ ಆ ದೈವಲು ಅಲ್ಪ ಅಕಲ್ನ ಕೆಲಸವನ್ನು ಪೂರ ಮಲ್ತದ ಅಕುಲು ಎಡ್ಡೆ ಏರು ಪನ್ಪುನ ಚಿತ್ತನ ಒಂಜಿ ಈ ರೀತಿದ ಒಂಜಿ ಭಾವನೆ ನೇಮ ಆಂಡ ಎಡ್ಡೆ ಅಂದ್ ಅಭಿಪ್ರಾಯ. ಎನ್ನ 16 ವರ್ಷದ ಪ್ರಾಯದ ನೇಮ ಕಟ್ಟರೆ ಶುರು ಮಾಡ್ತದ್ದು എനിക്ക് ನಲ್ಪತ್ತ ಅವಳ 7 ವರ್ಷ ಆಂಡ್ ಮರಣಿ ಅಷ್ಟಮಿಗೆ 47 ವರ್ಷ ಆಪುಂಡು. ಮರಪರ ಒಂದಿನ ಒಂಜಿ ಘಟನೆ ಪಂಡದ ಅದೊಂದು ಎಂಕಲ್ ನಮ್ಮೇರ್ನ ಬೇತೆ ಅಂಚಿನ ಎಂಕ್ ಏರ್ನಲ ಉದ್ದುಜ್ಜಿ ಪಂಡ ಎಂಕ್ ಎಂಕುಲು ಈತ್ ನೇಮ ಕಟ್ಟದು ಪೊರ್ಲುಡು ಉಪ್ಪುನಗ ಅರ್ಲ ಇತ್ತದು ಎರಡೆ ಎಡ್ಡೆ ಅಂದ್ ಪಂಡ ಏತೋ ನೇಮಗ್ ಎನ್ನ ನೇಮದ ಅಡಿ ಬರೊಂದು ಇತ್ತೆರ್ ಆರು ವಯಸ್ಸೊನ್ನುವೆರ್ ಯಾನ್ ಕಟ್ಟೊಂದಿತ್ತೆ ಆರು ವಯಸ್ಸೊನ್ನೆ ಯಾನ್ ಕಟ್ಟುನು ಪಕ್ಕ ಪಕ್ಕ ಅರೆ ಪಾಪ ತೀರ್ಜಿ ಕಾರ್ಡ್ ಮಾತ ಬೇನೆ ಅವು ಒಂದು ಪೂರ ಅದ ಹೇಳ್ಬೇಕ ಆರೆ ಪಂಡೇರು ಈ ಕಟ್ಟುನ ಪೂರ ಆರ್ನ ಕೆಲವು ನೇಮ ಕಟ್ಟೊಂದಿನ ಮತ್ತೆ ಇಂಕ್ ನೇಮ ಕೊರಿಯರು ಪಕ್ಕ ಆರನ್ನು ಆರಿಲೆ ತುಂಬೋದು ಆರಡನೆ ಕೈಟ್ ಸಂಬಳ ಪುರಗೆ ತಂದು ಎಂಕ್ಲೆ ಪೂರ ಬಟ್ಟುವಾಡಿ ಆರೆ ಮಾಡ್ತದೆ ಎಂಕ್ಲೆ ಮರಪರೆ ಒಂದಿನ ಒಂಜಿ ವಿಷಯ ಪಂಡ ಆರು ತಂದಕ್ಕೆ ಅಂದ್ರೆ ಎಂಕ್ಲೆಗೆ ನನ್ನೆಲ್ಲ ಬದುಕುದು ಎರಡಾತು ಇತದು ಎರಡಾತು ಯಾಕೆಂಡ ಅಂಚಿನ ಒಂಜಿ ವ್ಯಕ್ತಿನ ಸಾಧಾರಣ ಮಟ್ಟದ ಮಲ್ಪರೆದ್ದು ಪಂಡ ಆರು ಒಂಜಿ ಕೂಟೋಡು ಕುಲ್ಲಿ ಎರಡು ಅವು ಇನಿಕ್ಲ ಒಂಜಿ ಕೂಟೋಡು ಮಾತೆರ್ಲ ಒಂಜಿ ಲೋಕ ನೇಮ ಕಟ್ಟದು ಮೊನ್ನೆ ಬಣ್ಣ ಬಡಿ ನನ್ನ ನಲಿಪೊಡೊಂದು ಉಜ್ಜಿ ಅನಿ ಬಾರ್ದು ಜಿಡ್ಡೆಡ್ ಬತ್ತು ಕುಲ್ಲುಂಡಯಾವು ಅನಿ ಬಾರ್ದು ಜಿಡ್ಡೆಡ್ ಬತ್ತು ಕುಲ್ಲುಂಡಯಾವು ಪಂಡ ಕೇಳುನ ಪಾತೆರದ ಶಬ್ದವು ಪಂಡ ಅಂಚಿನ ಶಬ್ದಲ ಆ ಪಾತೆರು ನಾನು ಅಕಲ್ನ ಬೊಕ್ಕ ಎನ್ನ ಜೀವನಡ್ ಒಂಜಿ ಮಲ್ಲ ಘಟನೆ ಎಂಚಿನ ಅಂದ್ ಅಪವಾದ ಇನಿ ಉಟಲ ಅಲ್ಪಲ ದೈವದ ಆರಾಧನೆ ದೈವದ ಕೆಲಸಡು ಅತ್ತಿಂದ ಒಂಜಿ ಲೋಪ ಅತ್ತನ ಮರ್ಯಾದೆ ಒಪ್ಪುನಂಚಿನ ಕೆಲಸ ಅತನ ಒಂಜಿ ಮೋಸ ಮಲ್ಪುನಂಚಿನ ಕೆಲಸ ಯಾನ್ ಒಂಜಿ ಜಾಗಕ್ಕೆ ಬರ್ಪೆಂದು ಪಂಡ ಆ ಜಾಗಕ್ಕೆ ಪೋಪೆ ಇತ್ತೆ ಎಂಕಲ್ ನೈಟ್ ಕೆಲವು ಮೇಲು ಮೇಲು ಮಾತ ವಯಸ್ಸೊಂದು ಪೋಪುನಕುಲು ಉಲ್ಲೆರ್ ನಾವು ಬೇರೆ ಯಾನ್ ಒಂಜಿ ಕೋಡಿ ಬರ್ಪೆ ಪಂಡ ಯಾನ್ ಒಂಜೇ ಕೋಡಿ ಬರ್ಪೆ ಬೊಕ್ಕ ಒಂಜಿ ಕೋಡಿದ ಕೋಲ ಇತ್ತಿನ ಅಂಡಲ ಆ ಒಂಜಿ ಕೋಡಿದ ಮುಗಿತಿದ್ದೆ ನಿಕ್ಲೆ ಈತ್ ಗಂಟೆ ಬರುವೆ ದುಂಬು ಬರ್ರೆ ನಿಂಗೆ ಕೋಲ ಮುಗಿತಿದ್ದು ಬರೋಡ ಅಲ್ತ ಮುಗಿತ್ಕೊಂಡು ಯಾನ್ ಅಡ್ ಬರಡ್ಡ ಯಾನ್ ಅಂಚಿನ ಯಾನ್ ರಡ್ಡು ಕೋಟಿಗೆ ತೊಂದು ಭಾರಿ ಕಮ್ಮಿ ಎದ್ದ ಪಂಡ ನಮ್ಮ ಜನಸಂಖ್ಯೆ ಕಮ್ಮಿ ಬೊಕ್ಕ ನಮ್ಮ ಕಾತಿ ದುಂಬುದಲ ಕಂಜಿನ ಕಸುಬು ಮಲ್ಪರೆ ಆಪುಜಿ ಪಂಡ ಯಾನೊಂಜಿ ಮದಪರ ಒಂಜಿನ ಬಕ್ಕೊಂಜಿ ಘಟನೆ ಎಂಚಿನ ಅಂದ್ಕೆಂಡ ಯಾನೊಂಜಿ ಯಾನು ಗುಲಿಗ ನೇಮಡೆ ಬಾರಿ ಒಂಚೂರು ಪುದರ್ ಇತ್ತಿನಿ ಫಸ್ಟ್ ಕುಡ್ಲದ ಊರುಡು ಭಾರಿ ಫೇಮಸ್ ಪಂಡ ಯಾನು ಗುಲಿಗ ಆಟ ಬಾರಿ ಮಾತೆರೆಲ್ಲ ಭಾರಿ ಖುಷಿ ಇತ್ತೀನಿ ಪ್ರತಿಯೊಂಜಿ ವಾಮನಣ್ಣೆ ಕೋಲಾಟ ಬಲ್ಲಿ ವಾಮನಣ್ಣೆ ಕೋಲಾಟ ಅಂಚ ಗುಲಿಗ ನೇಮಡು ಪಂಡ ಅಂಚ ಇತ್ತು ಏನ ಕುಜಾಲ ಗಿಜಾಲ ಅವು ಒಂದು ಪೂರ ಇತ್ತು ಮತ್ತಂತೆ ಮಂಡೆ ಉಂದಾತಿನಿಂದಲ್ಲ ಕುಜಾಲ ಹೋಗಿ ಅವ ಮೋನೆದ ಬಣ್ಣಲ ಆತಿ ಲೆಕ್ಕದ ಮತ್ತು ಚೆಪ್ಪು ಇತ್ತದಲ ದಿನ ಬಣ್ಣ ಬತ್ತ ಬಾರಿ ಮತ್ತು ಅವು ಕಲರ್ ಕಲರ್ ದುಂಬುದ ಎಂಕಲ ಬಪ್ಪನ ಮತ್ತು ಇಂಚಿನ ಗೀಟ್ ಉಂಡು ಬೊಟ್ಟ ಉಂಡು ಮಾತ್ರ ದೀದು ಗುಲಿಗರಣೆ ಅಮ್ಮ ಅವೇ ಎಂಕಲಿ ಪೂನಗ ಕಲಿ ಗಬ್ಬರ ಎಂಕಲ್ನ ಬೊಕ್ಕ ಒಂಜಿ ಪೇರ್ಲದ ಊರುಡು ಮದಪ್ಪಂದಿನ ಒಂಜಿ ಘಟನೆ ಪಂಡ ನೆನಪಂದಿನ ಒಂಜಿ ವಿಷಯ ಎನ್ನ ಪಪ್ಪ ಒಂಜಿ ಗುಲಿಗರ ನೇಮ ವಹಿಸೊಂಡೆ ವಹಿಸೊನ್ನಾಗ ಮುಲ್ಪ ಯಾನ್ ಎನ್ನ ಅಕ್ಕಡ ಪಂಡದು ಯಾನ್ ಆನಿ ಪೋತೀನಿ ಯಾನ್ ಕೋಲ ಕಟ್ಟುಜ್ಜಿ ಯಾನ್ ಜನ ಮೆಗ್ಗೆನ ಕಟ್ಟಾವು ಪಂಡ ಎನ್ನ ಮೆಗ್ಗೆ ರಾಜೀವ್ ಕಟ್ಟಾವು ಅಂಚ ಅಕ್ಕಡೆ ಪಣಂತ ಈ ದಾದ ಬಾತಿಯವ್ರು ಮಂಚ ಅಂಡ ದಾದ ನಿಂಗೆ ಮನಸ್ಸಿಜ್ಜಿ ಕೋಲಾಟ ಅಮ್ಮೇರು ವಯಸ್ಸು ಒಂದಿರು ಪಂಡ ಯಾನವ್ರು ಕೋಲ ಕಟ್ಟೋಡೆ ಅಗಲಿ ಜವನಿಯರೆಲ್ಲ ಅಂಚ ಅವಳು ಕೋಲ ಪಂಡು ಬೇಲೆ ಬೇಲೆ ಹಿಡಿದ ಪಕ್ಕ ಅವಳು ಎಣ್ಣೆ ಕೊರ್ದು ಅವಳು ಎಣ್ಣೆ ಉಗ್ರೋಡು ಉಗ್ರೋಡು ಎಣ್ಣೆ ಕೊರ್ದು ಎಣ್ಣೆ ಪತ್ತದ ಬಲಿಪುನಾಗ ಏನೊಂಜಿ ಕಬ್ಬೆ ಬೂರಿ ಬೂರ್ನಾಗ ಎನ್ನ ಕಾರು ಒಂಜಿ ಪಾಕ ಜನ ಬೂರಿ ಅಲ್ಪ ಎನ್ನ ಕಾರು ಪಂಚರ್ ಉಲಾಯ್ತು ಮಾಸ ಪೂರ ಬುಡ್ದು ಪೂರ ಎಲು ಆಂಡಲ ಅಪಗದ ಒಂಜಿ ತಾಕತ್ತುಡು ಎಣ್ಣೆ ಬತ್ತದ ಲಕ್ಕದು ವಸಾಯದ ಒಂಜಿ ಸಂಜಿ ಮಲ್ದೆ ವಸಾಯದ ಪೂರ ಸಂಜಿ ಮಲ್ದು ನಾನು ತೆಂಬರೆ ತಪ್ಪೆ ಪಂಡ ಗಾಡಿ ಕಾರ್ ಕೊಲ್ಲಿದ್ದು ಕೊರಿಯ ಪೂರ್ಣದ ಪಕ್ಕ ಏನಂದು ಎರ್ತೊಂದು ಬರ್ತೀರಿ ಎರ್ತೊಂದು ಬತ್ತ ಪಕ್ಕ ಆಂಡಲಕುಲು ಪಾಪ ಜವಣ್ಯರು ಎಡ್ಡ ಜನಕುಲು ಅಯ್ಯ ನಾನು ಮದಪರಜ್ಜೆ ಪೋಗಲ ಇನ್ನು ಯಾನ್ ಸೈತ್ತುಂಡಲ ಮದಪರಜ್ಜೆ ಅಕಲಿ ಆ ಜವನಿಯರು ಪಂಡ ಆತ್ ಎಂಕ್ ಉಂದು ಮಲ್ದೆ ಪಂಡ ಆ ಜಾಗಡ್ ನೇಮ ಕಟ್ಟೋಡೇ ಪನ್ಪುನ ಉದ್ದೇಶ ಮೂಜಿ ನಾಲರೆ ಗಂಟೆ ಮುಟ್ಟಗು ನೇಮ ನುಂತದೆ ಎಣ್ಣೆ ಕೊರ್ದು ನಾಲರೆ ಗಂಟೆ ಮುಟ್ಟ ಮಧ್ಯಾಹ್ನ ಡಾಬಿನ ಕೋಲ ಪಗೆಲ್ ನಾಲರೆ ಗಂಟೆ ಮುಟ್ಟ ಕಾರುಗು ಡಾಕ್ಟ್ರನ್ನ ಲೆಪಡಾದು ಪ್ಲಾಸ್ಟರ್ ಬಾರ್ದು ಪಂಡ ಉಲಾಯ್ಡ್ ಹಾಕಿದ ಏರೆಲ್ಲ ಗೊತ್ತು ನೀ ಬಿದೇಡ್ ದಾದನೆ ಪೆಟ್ಟ ಆತನು ಪಂಡ ಎನ್ನ ಪಲ್ಲೆ ದರಿದು ನುಂದು ಬೆಚ್ಚ ನೀರು ಕಂತದ್ದು ಕಜಿಪೂದ ಕರುಗುಂಬಳದ ಕೊದ್ಗೆಲ್ ಕಂತದ್ದು ಪೂರ ಬೇನೆ ತಯ್ಯರ ಪೂರ ಅಕ್ಕ ಲಾಸ್ಟಿಗೆ ಏನು ಮೂಜಿ ಪೂಜೆ ಡ್ಯಾನಾಗ ಏನು ಪಂಡ ಏನಾದ್ರು ಆವೊಂದು ಕೋಲ ನಡ ಕಾರು ಊರನ್ನೇ ಹಾಕಿಸಿ ಅದೊತ್ತರ ಬಂಡೇರು ಅಂಚಿನ ಪುಲ್ಲೆ ಹೋಮನನ್ನು ಏರು ಕಟ್ಟು ಎನ್ನ ಮೆಗ್ಗೆಲ್ಲಿ ಮೆಗ್ಗೆನ್ ಕಟ್ಟದ ದರ್ಶನ ಆಗಿ ದರ್ಶನ ಆದ ಮೆಗ್ಗೆನ್ ಕಟ್ಟಾರ ಐದು ಪಕ್ಕ ಜವನಿಯರು ಪೂರ ಏನೆಲ್ಲ ಶಾಂತಾರಾಮ್ ಡಾಕ್ಟರ್ ಮತ್ತೆ ತಂದು ಅಕುಲಿ ಜವನಿ ಅವನದಕ್ಕೆ ಪೋಯಿ ಅವ್ರು ಹೋಗಿ ಮರ್ತು ಮಾಡ್ಬೋದು ನಾಕ ಅವು ಬಂಡೇರು ಕಾರದ ಮಾಸ ಪೂರ ಬರೀದಿ ಅಂಡ್ ಕೋಲಾರ ಪೂರ ಆಫೀಸ್ ಬೊರ್ಚಿ ಐದು ಪಕ್ಕ ಬಂಡೇರು ಆಪ್ರೇಷನ್ ಮಾಡ್ಬೋದು ಆಪ್ರೇಷನ್ ಪೂರ ಬೊರ್ಚಿ ಆಪ್ರೇಷನ್ ದಂಗೆ ಮತ್ತೆ ಬೊರ್ಚಿ ಧೈರ್ಯ ನಾನು ಬೆಂಗಳೂರು ಹೋಗಿ ಜವನಿ ಅಪ್ಪಲಿ ಅಪ್ಪಲಿ ಪೂರ ಖರ್ಚು ಪೂರ ಎನ್ನ ಇಡೇ ಕೂಡ ಕಂತು ಉಡುಪಿನ ಸಮೇತ ಖರ್ಚು ಆಪುಲಿ ಪ್ರತಿ ದಿನಲ ಪಂಡ ಒಂಜಿ ಓರೋಡು ಒಂಜಿ ಸರ್ತಿ ನಾಲ್ಕು ಜನ ಐದು ಜನ ಬತ್ತಿ ಏನಂತ ಒಂದು ಇವಾಗ ಲಾಸ್ಟ್ ಯಾನೇ ಆಗ್ಲು ಬರ್ಪಿನ ಬೇಲೆ ಬರೋದು ಬೇರ್ಪಿನ ದುಡ್ಡು ಬೇಜಾರಾದು ನಾನು ಬರೋಚಿನಿ ಬೇಜಾರು ಮಲ್ಪೊಚಿ ಎಂಕ್ ನಿಕಲ್ನ ಮಿತ್ತ್ ಪ್ರೀತಿ ಉಂಡು ಎನ್ನ ಮಿತ್ತ್ ನಿಕಲೆ ಪ್ರೀತಿ ತಿನ್ನ ಪಕ್ಕಡ್ ನಿಕುಲು ಕೂರ್ಸು ಅವು ಒಂಜಿ ಪರವಾದಿಜ್ಜಿ ಅತ್ತೆ ಎಂಕ್ಲೆಗ್ ಈರ್ನ ಒಂಜಿ ಕಾರ್ನ್ ಸಾರಿ ಮಲ್ಪೊಡುಂದು ಒಂಜಿ ಈರ್ನ ಒಂಜಿ ಕಾರ್ ಸಾರಿ ಆವಡ್ ಎಂಕ್ಲೆಗ್ ಈರ್ ನೇಮ ಒಟ್ಟು ದುಂಬುದಲಗನೆ ನೇಮ ಒಟ್ಟೊಡು ಎಂಕ್ಲೆಗ್ ನೇಮ ಒಟ್ಲಾಕ ಆವಡ್ ಮಲ್ಲೆ ಜಾನ್ ಎಂಚಾಲ್ನ ಪ್ರಯತ್ನ ಮಲ್ಪುವೆ ಅಂಚ ಎನ್ನ ಮಿತ್ತ ಆತ್ ಅಭಿಮಾನ ದೀತಿನ ಜವನೆರ್ ಈ ಪತ್ತ್ ಇರುವತ್ತೈದು ಜನ ಮುಟ್ಟ ಒಂದು ಪತ್ತು ಮುಪ್ಪ ಜನನೇ ಅವು ಅಕುಲು ಪಂಡ ಆತ್ ಮೋಕೆ ಅಗಲೆ ಅವೇನೊಂಜಿ ಯಾನ್ ಮದಪರೆಜಿ ಏಪಗುಲ ಅವು ಒಂಜಿ ಎನ್ನ ಮಲ್ಲ ಘಟನೆ ಅಂಚ ಎನ್ನ ನಿಜ ಜೀವನದ ರಡ್ಡ್ ಘಟನೆ ಪಂಡ ಎನ್ನ ಅಮ್ಮೆರ್ ಬೊಕ್ಕೊಂಜಿ ನನ್ನೊಂಜಿ ಊರ್ದು ಎಂಕ್ ಗುಳಿಗ ನೇಮ ನನ ಕಟ್ಟರೆ ಇಜ್ಜತ್ತ ಪನ್ಪುನ ಒಂಜಿ ಒಂಜಿ ಮನಸ್ಸು ಒಂಜಿ ಬಾರಿ ಬೇಜಾರು ಆಂಡಲ ಬೊರ್ಕೋಡ್ಡು ಒಂಜಿ ಬ್ರಹ್ಮಕಲಶದ ನೇಮಡು ಒಂಜಿ ರಾವು ಗುಳಿಗ ನೇಮ ಕಟ್ಟದೆ ಭಾರಿ ಬಂಗೋಡ ಪಂಡದೆ ನಾನು ಬಂದಾದನು ಬ್ರಹ್ಮಕಲಶದ ಗುಳಿಗ ನೇಮ ಕಟ್ಟುವನು ಪಂಡ ಸುರುಟೆ ಕಾ ಸರಿಪು ನಾನು ಏನು ಬಂದು ಈ ಪಕ್ಕ ಭಾರಿ ಬಂಗೋಡ ಅವನು ಕಟ್ಟಿಯೆ ಅಂಚ ಅಂಚ ಮದಪತಿನ ಜೀವನ ಘಟನೆ ಪಂಡ ಒಂಜಿ ರಡ್ಡ್ ಎನ್ನ ಜೀವನಡ್ ಆತಿ ಮದಪರ ಒಂಜಿ ನಮ್ಗೆ ಪಂಡ ಅದು ಅಪ್ಪ ಕಾರದ ಒಂಜಿ ಘಟನೆ ಪಂಡ ಅರೆನ್ ಮದಪುಲ ಕಜ್ಜಿ ಈ ಕೋಟು ಈ ಮಧ್ಯಸ್ಥೆ ಇರುತ್ತೆ ಅಂಚಿದ ಉಡುಪಿದ ಆರು ಸಾಧಾರಣ ಒಂಜಿ ಭೂತ ಕಟ್ಟುನಕಲೇನು ಮಾತ ಏರೆಲ್ಲ ಗೆಲುಪು ಆರು ಗಡಗಡಿ ಭೂತಾಡ್ನೇನು ಕೇರ್ದಾಂಜಿ ಲಗ್ನ ಉನ್ನ ఇంకా ಅಮ್ಮೆನ ಪೂರ ಪರಿಚಯ ಇಜ್ಜಪ್ಪ ಅರೇನು ಪುಲ್ಲೆ ಕೂಡ ತಾರದಾಟಿ ಉಲ್ಲದೆ ಎಂತ ನಮ್ಮೆ ಕೊಲಗ ಕಲ್ಕುಡಾಗ ಕಾಲೇಜ್ ಕ್ವಶನ್ ಬರ್ತೀನಿ ಪುಲ್ಲೆ ಊಟ ಒಂಜಿ ಘಟನೆ ಬೊಕ್ಕ ಈ ಕೋಲದಲ್ಪ ಕೆಲವು ಕುಂಬಾರನಕಲ್ನ ಒಂಜಿ ಪೆಜಮಾಟ್ ಒಂಜಿ ಒಂಜಿ ಘಟನೆ ಆಗುತ್ತೆ ಒಂಜಿ ಜವನಿ ಜವನಿ ಮಾಡಿ ಬಾರ್ ಬರ್ತದೆ ಮಾನಸಿಕದ ಮರಳೆ ಇರ್ಲಕ್ಕ ಗಬ್ಬಿದ ಮಾತ ಲಕ್ಕ ಅವೇನು ಒಂಜಿ ಗಂಟೆ ಸರಿ ಉಂಟು ಏ ಒಂಜಿ ಗಂಟೆ ನೇಮಡು ಅವು ಒಂಜಿ ಘಟನೆ ಅಪ್ಪ ಏತೋ ಜನತ ವಿಷಯ ನಾವು ಪನರೆ ಆವಂದು ಮುಂಚಿನ ಉಂಡ ನೇಮಗಡ್ದು ಅಪ್ಪ ಅಪ್ಪನಿ ಗಂಟೆ ಗಂಟೆ ಸರಿ ಮಾಡ್ತು ನಾವು ఒక ಇతే ಗಂಟೆ ದವುಲ ಇಂಚಿನ ಘಟನೆ ಆಪುನ ಮಂಚಿನ ವಾತು ಆ ಘಟನೆ ಏತೋ ಸಾವಿರ ಪಂಡ್ಯದ ದುಂಬುದ ದೈಕಲ ಎತ್ತ ದೈಕಲ ಭಾರಿ ಜಾಗ ಜಂತ್ರದ ಎತ್ತ ಎತ್ತದ ನೇಮಗಾರದ ಏತ್ತು ಪಂಡಲ ಬರ್ಪಿಸ ಬೋರ್ಡ್ ಕೂಡ ನೇಮಗಾರ ಇಜ್ಜಂಗಲ್ ಆತ ದಿಂದೆ ಬನ್ಪಿನಕುಲು ಖುಷಿ ಆಯ್ತು ಆತನ ಬನ್ಪಿನಕುಲು ಕಮ್ಮಿ ಅಪಘಾತಲ್ಲ ನಿಷ್ಠೆ ಆಗ್ತದೆ ಆತ ನಿಷ್ಠೆ ಉಂಟು ಆ ನಿಷ್ಠೆ ನೋಡ್ಕೊಂಡು ಬರ್ತದೆ ಎಲ್ಲ ಕೊಡೋನಿಲ್ಲ ಮಲ್ಪೊಲಿ ಮಲ್ಪರೆ ಆಗ್ತದೆ. ದುಂಬಿತ್ತ ಜನರೇಷನ್ ದಾದಂದಿಗೆಂಡ ಇತ್ತೆದ ಬಣ್ಣ ತೋರಿಕೆ ಅಂದ್ ಬಣ್ಣ ತೋರಿಕೆ ಬಂಡ ಆಯ ತಯಾರು ಮಲ್ತೊಂದು ಬತ್ತನ ಚಿತ್ರ ಒಂಜಿ ಬಣ್ಣಗಾರಿಕೆ ಮಲ್ಲ ದುಮ್ಮುದ ಲೆಕ್ಕ ತೂವರೆ ಪೋಣಂದಂಡ ಬಣ್ಣಗಾರಿಕೆ ಕೈಗಾರಿಕೆ ಅಂದ್ ಪಂಡ ದುಮ್ಮುಡು ಕೈಟ್ ಮಾತ ಬಣ್ಣ ಮಲ್ತೊಂತೇರು ಬಣ್ಣ ಮೂಜಿ ಬಗೆತ ಮಣ್ಣು ತಯಾರು ಮಲ್ತೊಂತೇರು. ದುಮ್ಮೊಂಜಿ ಕಲ್ಲು ಇತ್ತುನಿಗೆ ತೇಂಕರ ಕಲ್ಲು ಇತ್ತೆ ಕೆಲವು ಜನ ಬಂತೀರು ಕೆತ್ತೆ ಕಿತ್ತೆ ಅಂದ್ ಪೂರ ನಿಜವಾದ ಕೆತ್ತೆ ವಾ ಕೆತ್ತೆ ಲಾಭ ಮಂಜೊಲ್ದ ಒಂಜಿ ಕೆತ್ತೆ ಎತ್ತುಂಡು ಅವು ಮರ ಎಂಕಲ್ನ ಐಲಡತ್ತುನು ಪಪ್ಪನ ಇಲ್ಲಡತ್ತು ಮಂಜೊಲ್ದ ಮಂಜೊಲ್ದ ಆಪಿನ ಪಂಡ ಅರದಲ ಆಪಿನ ಒಂಜಿ ಮರ ಕೆತ್ತೆ ಎತ್ತುಂಡು ಅವು ಇತ್ತೆ ಕೆಮಿಕಲ್ ಬಳಸುದು. ದುಂಬು ತೇಂಕರ ಕಲ್ಲು ಅಂದು ಪಂಡ ಒಂಜಿ ಮಂಜೊಲ್ದ ಕಲ್ಲು ಕುದುರೆ ಪೆಜ್ಜಿದ್ ಅವೇ ನರೆಪು ತತ್ತುನಂಡ ಮಂಜೊಲು ಮಂಜೊಲು ನೀರು ಮಲ್ತುದು ತೆಲುಪು ಮಲ್ತುದು ಅವೇನು ಮಲ್ತೊಂತೇರು. ಬೊಕ್ಕ ಸುಣ್ಣ ಬೊಲ್ದುಗು ಸುಣ್ಣ ಬೊಕ್ಕ ಈ ಮರಟು ಬಣ್ಣಂದಿಗೆ ಬರ್ಪುಂಡು ಬಣ್ಣನಿಗೆ ಪಂಡ ಒಂಜಿ ಚಕ್ರದಲ ಬರ್ಪುಂಡು ಅವು ಕೆಂಪು ಬರ್ಪುಂಡು ಕೆಂಪು ಬರ್ಪುಂಡು ಅವೇನು ಕಲ್ಲುಡು ಅರೆಪುಂಡು ಅರೆತುದು ಅವು ಕೆಂಪು ರಂಗ್ ಮಲ್ತೊಂದು. ಬೊಕ್ಕ ಮೈಕ್ ಕೆಲವು ಜನ ಕೆಲವು ನಮೂನೆ ಕೆಲವು ಆಪ್ಷನ್ ಕೊಡ್ತೇವೆ. ನಿಜವಾದ ದುಮ್ಮು ಮೈ ಮಲ್ತದಿನಿ ಪೊನ್ನೆದ ಕಾಯಿ ಪೊನ್ನೆಕಾಯಿ ಪೊನ್ನೆದ ದೈವಗ್ ಬೋಡಾತಿನ ಚಿತ್ತನ ಅಗತ್ಯವಾಯಿನ ವಸ್ತು ಪಂಡ ಪೊನ್ನೆದ ಕಾಯಿ. ಇತ್ತೆ ಮಾತ ಕೆಲವು ದಾದಂದಿಗೆಂಡ ಐತ ಮೈ ನೆತ್ತ ಮೈ ಪೂರ ಪನ್ಪೆರ್ ನಿಜವಾದಲ ಐತಲ ಮೈ ಮಲ್ಪರೆ ಆಪುಜಿ. ಮೈ ಮಲ್ಪೊಡ್ಡ ಪೊನ್ನೆದ ಕಾಯಿ ಯಾವು ಪೊನ್ನೆದ ಕಾಯಿನ್ ಪೊತ್ತ ಪಂಡ ಪೊನ್ನೆದ ಇರೆ ಮರ ಉಂಡು ಪೊನ್ನೆದ ಮರ ಪಂಡ ಎಂಕಲ್ನ ತೆಂಬರೆದ ಕರಡೆ ಸಂತ ಮಲ್ಪುಂಡ ತೆಂಬರೆ ಬೊಟ್ಟುನ ಕರಡೆ ಮಲ್ಪುಂಡಲ ಅವು ಐತ ಮರತನೆ ಮಲ್ಪೊಡು ಅಂಚ ಐತ ಪೊನ್ನೆದ ಕಾಯಿನ್ ಪೊತ್ತಾದ್ ಐಟ್ ಅವೆನ್ ಮಜ್ಜಿ ಮಲ್ತುದು ಅವು ಇನಿಕಲತೆ ಮಜ್ಜಿ ಮಲ್ತುಂಡ ಗಮ್ಮುದಲ ಕಾಪುಂಡು ಅಂಟುದಲ ಅವು ಮೈ ಮಲ್ತೊಂತೇರು. ಪಂಡ ಎಚ್ಚ ಬಳಕೆನ್ ಪೂರ ಬಣ್ಣಗಾರಿಕೆ ದಾದ ದುಂಬು ಪೂರ ಎಚ್ಚ ಬಣ್ಣಗಾರಿಕೆ ಇತ್ತು. ಒಂಜಿ ಮಂಜೊಲು ಪೂಜೆ ಬೊಕ್ಕ ಒಂಜಿ ಬೊಟ್ಟ ದಿಪ್ಪುನಿ ಬೊಟ್ಟ ಬೊಟ್ಟಲು ಮಾತ್ರ ಒಂಜಿ ಮೈ ಮೈಲ ಒಯ್ತೆಡ ಒಯ್ತೇರು ಇಜ್ಜಿಂಡ ಇಜ್ಜಿಂದು ಅಂಚ ಬೊಕ್ಕ ಕೆಂಪು ಬೋಡಂದಂಡ ಅವೇ ಈತ್ ಬಣ್ಣಗಾರಿಕೆ ಇತ್ತದ ಬಣ್ಣಗಾರಿಕೆ ದಾದಂಡ ಎಂಕುಲ್ಲ ಮಲ್ಪ ಅವು ಬಂಡ್ರೆ ಆಪುಜಿ ದಾಯೆ ಪಂಡ ಎಲ್ಲೆ ಪನ್ಪೆರ್ ಆಯೆಲ ಮಲ್ಪುಜೆ ನಾನು ಅಂಚ ಇತ್ತೆ ಜನಕುಲೆಗ್ ತಕ್ಕ ಮೋನೆ ವರ್ಣಿಕೆ ಬೋಡು ಪಂಡ ತೂನಗ ಪೊರ್ಲು ತೋಜೊಡು ಜನಕುಲೆಗ್ ಮೋನೆಗ್ ತಕ್ಕಂತ ಒಂಜಿ ಬೋಡು. ಬೊಕ್ಕ ದುಂಬುದ ದಾದಗೆಂಡ ಮೋನೆದ ಲೆಕ್ಕದ ಬಣ್ಣದ ಲೆಕ್ಕದ ಏರ್ಲ ಪಾತೆರೊಂದಿಜ್ಜೆರ್ ಪಂಡ ನಾಲಾಯದ ಮಿತ್ತ್ ಪಂಡ ದೈವ ಕಟ್ಟುನೆ ಅವ್ಲು ಪಾತೆರ್ನ ರೀತಿ ಎಂಕಲೆ ಪೊರ್ಲು ಉಪ್ಪೊಡು ಪನ್ಯವಾಕ್ಯ ಅವ್ಲು ಪಲಿಪೊಡು ಅಪ ಬಣ್ಣ ತೂತುಜೆರ್ ಮೋನೆ ತೂತುಜೆರ್. ಇತ್ತೆ ತೂಪಿನ ದಾದಂದಿಗೆಂಡ ಏರ್ ಹೆಚ್ಚ ಅವತಾರ ಮಲ್ಪೆ ಒಂಜಿ ರಡ್ಡನೇ ವಿಷಯ ಅಲ್ಪ ಏರ್ನ ಮುಖವರ್ಣಿಕೆ ಪೊರ್ಲು ತೋಜುಂಡು ಅವೇನು ಪೂರ ಪಾಲ್ತುದು ಮಾತ ಜಾಲತಾಣ ಇತ್ಯಾದಿ ಇತ್ತೆ ಕೆಲವು ಮಾತ ಉಂದು ಯಾನೆ ಪಂಡ್ದ್ ಕೆಲವು ಫೇಸ್ಬುಕ್ ಕೂಡ ಐಟ್ ಪತ್ತ ಪಟ ಪಾಡುನ ಉಂಡು ಇಜ್ಜಿಂದ ಪಟ ಇತ್ತೆ ಮಾತ ಪಾಡುವೆರ್ ಅವು ಆಯನ ವೃದ್ಧಿ ಮೊಬೈಲ್ ಇತ್ತಿನೇ ಪೂರ ಪಾಡುವೆರ್ ಪಾಡ್ರೆ ಬಲ್ಲಿಂದ್ ಪಂಡಲ ಆಪುಜಿ ದಾಯೆ ಪಂಡ ಎಂಕುಲ್ಲ ಪಾಡುವ ಪಾಡೊಚಿಂದ್ ಪಂಡ್ರೆಲ ಆಪುಜಿ ಅಂಚಿನ ಕೆಲವು ಜನರೇಷನ್ದ ಕತೆಕುಲು ಇತ್ತೆ ಮಾತ ನಡತೊಂದುಂಡು. ಅಂಚಾದ್ ಉಪ್ಪುನಗ ದುಂಬುದ ಬಣ್ಣನೇ ಪೊರ್ಲು ಇತ್ತೆದ ಬಣ್ಣ ದಾದಂದಿಗೆಲ್ಲ ದುಂಬು ಕೈಟೆ ಪೂರ ಇತ್ತುಂಡು ಪೂರ ಕೈಟ್ಲ ಕೊರಂದ ಗಡ್ಡೆಲ ಇತ್ತೆ ಮಾತ ಎಂಕುಲು ಐಕ್ ತಕ್ಕಂದಿನ ಮಾತ ಬ್ರಷ್ ಇತ್ಯಾದಿ ತಯಾರು ಮಲ್ತುದು ವೇಷಭೂಷಣಲು ತೊಡಿಗೆಲು ಮಾತ ಪೊರ್ಲು ಉಪ್ಪೊಡು ಪನ್ಪಿನ ಉದ್ದೇಶ ಆ ರೀತಿ ಮಲ್ಪುನು. ಇತ್ತೆ ಬೆನ್ಪಿನಾಗ್ ಈತೆ ಭತ್ತ ಅಂದ್ ದುಂಬು ಒಂಜಿ ಮಾತ ಇತ್ತುಂಡು ದುಂಬು ಪಂಡ ಈತೆ ಸಂಬಲ ಅಂದ್ ಈತೆ ಸಂಬಲೊಡು ಈತೆನ್ ಸುಧಾರ್ತುಂಡು. ಎನ್ನ ಅಮ್ಮೆರ್ ಅಜ್ಪರ್ ರೂಪಾಯಿ ನೇಮ ಕಡತೇರ್ ಪನ್ಪೆರ್ ಗೊತ್ತುಜಿ ನಮಕ್ ಆತ ಪಂಡ ಸುರುತ್ತ ನೇಮ ಬೊಕ ಎಂಕುಲು ಮಾತ ಮಲ್ಲ ನೇಮ ಕಟ್ಟುನಗ ಒಂಜಿ ಒರ್ಂಬ ಸಾರ ಮುಟ ಸಂಬಲ ಇತ್ತುಂಡು. ಒರ್ಂಬ ಸಾರ ನೇಮ ಯಾನ್ಲ ಕಟ್ತೆ ರಡ್ಡ್ ದಿನತ ನೇಮ ಒರ್ಂಬ ಸಾರ ನೇಮ ಕಟ್ತೆ ಕೊರ್ದಪ್ಪ ನೇಮ ಕಟ್ದು ಮನದನಿ ಗುಳಿಗೆ ಬಂಜಿರಿ ರಾವು ಪೂರ ಕಟ್ಟ ಐನ್ ನೇಮದ ಭೂತದ ಒರ್ಂಬ ಸಾರ ಕಟ್ಟೊಂದು. ಆಂಡ ಬೊಕ್ಕ ಕ್ರಮೇಣ ಪಂಡ ಅವು ಅಪ್ಪ ಅವ್ಲು ಅಜ್ಪ ಸಾರ ಅಜ್ಪ ರೂಪಾಯಿಡ್ ಕಟ್ಟುದು ಅವು ಏರೊಂದು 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 ಒರ್ಂಬರ ಸಾರ ಮುಟ ಬತ್ತ್ಂಡ್. ಇತ್ತೆ ಅವೇ ಜಾಗಡ್ 30 ಸಾರ ಮುಟ ಕೊರ್ಪೆರ್ ಪೂರ ಯಾನ್ ಕಟ್ಟುಜಿ ಆ ಜಾಗ ಯಾನ್ ಬುಡ್ತೆ ಆ ಜಾಗ. ಬೊಕ್ಕ ಸಂಬಳ ಇಂಚಿನವ್ಲು ಈತೇ ತಿಕ್ಕುನು ಎಂಕ್ಲೆ ಪನರೆ ಆಪುಜಿ ದಾಯೆ ಪಂಡ ಒರಿ ಪಾಪದ ಇಲ್ಲ ಮಲ್ಲ ಇಲ್ಲ ಆಂಡ ಎಂಕಲ್ನ ಭೂತೊಗು ಏತ್ ಸಂಬಳ ತಿಕ್ಕುನು ಆತೆ ಇತ್ತೆದ ಮಟ್ಟಗ್ ಪನ್ಪ ದುಂಬುದ ಲೆಕ್ಕದತ್ತ್ ಇತ್ತೆದ ಮಟ್ಟದ ಬೊಕ್ಕ ಎಂಕಲೆಗ್ ದಾಲ ಕಷ್ಟ ಅತ್ತಂಡ ಒಂಜಿ ಎಡ್ಡೆ ಜನಕುಲು ಅಂದಂಡ ಎಂಕುಲು ದಾಲ ಒಂಚೂರು ಸಹಾಯ ಮಲ್ಪೆರ್ ಮಲ್ಪಿನಕುಲ್ಲ ಉಲ್ಲೆರ್ ಮಲ್ಪಿನಕುಲ್ಲ ಉಲ್ಲೆರ್ ಕೊರಂದಿನಕುಲ್ಲ ಉಲ್ಲೆರ್ ಆನಿ ಇನಿ ಒಂಜಿ ವರ್ಷ ನೇಮ ಕಡ್ದು ಪೋತೆ ದಾಯೆ ಕೊಡು ಪನ್ಪಿನಕುಲ್ಲ ಉಲ್ಲೆರ್. ಅಂಚಿನ ಕುಲ್ಲುಲ್ಲೆರ್ ಇಜ್ಜೆರ್ ಯಾನ್ ಪನ್ಪುನ ಕೊರ್ತಿನ ಕುಲ್ಲುಲ್ಲೆರ್ ದುಂಬುದ ಸಂಬಳ ಪಂಡ ಕೇಂಡ ಯಾವೊಂತುಜಿ ಇತ್ತೆಲ ಸಂಬಳ ಯಾವೊಂದತ್ತೆ ಎಂಕಲೆಗ್ ಕೊಲ ಕಟ್ಟುನಾಗ ಸಂಬಳ ಜಿಂಜ ಉಂಡೆ ತೊಂದರೆ ಜಾಗ ಅವು ಎಂಕಲ್ನ ಪಿರವು ಬೆನ್ಪಿನಕುಲ್ಲ ಪನ್ಪೆರ್ ಆಯೆ ಪಂತೆ ಗಟ್ಟಿ ಎಂಕಲೆ ಕೊರ್ಪಿನಿ ಕಮ್ಮಿ ಎಂಕಲೆ ಕೊರ್ಪಿನಿ ಕಮ್ಮಿ ಎಂಕುಲು ಕೊರ್ಪಿನ ಬರ್ತಿ ಸಂಬಳ ಕೊರ್ಪೆ ಆಯಗ್ ಒಂಜಿ ದಿನೊಟು ಏತ್ ಸಂಬಳ ಕೊರೊಡು ಆತ್ ಇನಿ ಕೊರ್ಪೆ ಏತ್ ಬೇಲೆ ಮಲ್ಪೆರ್ ಆತ್ ಇತ್ ಸಂಬಳ ಕೊರ್ಪೆ ಒಂಜಿ ನೇಮ ಕಟ್ಟಿನಾಕಲ್ ಏತ್ ನೇಮ ಕಟ್ಟುವೆ ಆತ್ ನೇಮದ ಸಂಬಳ ಕೊರ್ಪುಂಡು ಆಯೆ ಅಂಚ ಎಂಕಲೆಗ್ಲ ಒಂಜಿ ಪಡಿ ಒರಿಯೊಡು ಉಂದು ಮನ್ಪುನ ಉಪ್ಪುಂಡು ಎಂಕಲ್ನ ಅಮ್ಮೆರ್ ಅವು ಪಂಡೆತೆ ಒರಂಬ ಸಾರದ ಪಂಡೆತೆ ಆ ಒರಂಬ ಸಾರದ ಬಟ್ವಾಡಿ ಮಲ್ತು ಯಾನ್ ಕೊರ್ದಪ್ಪ ನೇಮ ಕಡ್ದು ಗುಲಿಗ ನೇಮ ಕಡ್ದು ಮಾತೆರೆಗ್ಲ ಬಟ್ವಾಡಿ ಮಲ್ತು 100 ರೂಪಾಯಿ ಒರಿದು ಆ 100 ರೂಪಾಯಿನ ಅಂಡ ಒಂದು ಬಟ್ವಾಡಿ ಮಲ್ತು ಒಂದುವರಿನ ಕಾಸು ಎಂಕ್ 100 ರೂಪಾಯಿ ಎನ್ನಂದಿರ ಅಪಗ ಏನ್ ಲೆಕ್ಕ ಅಂಚಿಲ್ಲ ಓ ಈತ್ ಬಟ್ವಾಡಿ ಮಲ್ತು ಈತ್ ಸಂಬಳ ಒರಿ ಉಂಡು ಎಂಕಲೆಗ್ ಆ ಟೈಮ್ ಫಸ್ಟ್ ಅಪ್ಪಪ್ಪನ ಇತ್ತೆ ಮಾತ ಒರಿ ಉಜ್ಜಿಂದ್ ಪಂಡ ಪಂಡ್ರೆ ಆಪುಜಿ ಒರಿ ಉಂಡು ಒರಿಪೊಡು ಅಪ್ಪುನ ಎಂಕಲೆಗ್ಲ ಪನ್ಪುನ ಲೆಕ್ಕ ಅವೇ ಕೊರ್ಪೆರ್ ಕೊರ್ಪುಜೆರ್ಂಡಲ ಪಂಡ್ರೆ ಆಪುಜಿ ಎಡ್ಡೆ ಕೊರ್ಪೆರ್ ಪಾಪ ಪುಣ್ಯ ತೂತಲ್ಲ ಕೊರ್ಪೆರ್ ಕೆಲವು ಕಷ್ಟೊಗ ಏನೇ ಕಾಂಡಲ ಅದನ್ನ ಕೆಲವು ಜನ ಬರ್ರೆ ಪನ್ಪೆರ್ ಅಂಡ ಎಂಕುಲೆ ಪೋಪುಜ ಜಾಕ್ಷನ್ ಬೋಡಾದ್ ಪೋಪುಜ ಬರ್ರೆ ಅನ್ಪೆರ್ ಬಲ ಯಾನ್ ಏತೋ ಜನ ಬೊಂಬಾಯಿಗ್ ಬರ್ರೆ ಅಂಡೇರ್ ಕೆಲವು ಊರುಡು ಅವನದಾಲ ನಾ ಕೊರೋನ ಟೈಮ್ಲ ಫೋನ್ ಮಲ್ತುದೆರ್ ಮಸ್ತ್ ಜನ ಮಸ್ತ್ ಜನ ಫೋನ್ ಮಲ್ತೆರ್ ಅವನ ದಾಲ ತಪತ್ರ ಉಂಡ ಅಕಲ್ನ ಬಂಗ ಆತುಂಡಲ ಹೋಟೆಲ್ ಪೂರ ಬಂದ್ ಮಲ್ತುದ ತಲ ಬಂಗ ಉಂಡು ಅವನ ಕಾಸು ದಾಲ ಕೇಂದಿನಕುಲು ಉಲ್ಲೆರ್ ಮಸ್ತ್ ಜನ ಉಲ್ಲೆರ್ ಏತೋ ಸೆಟ್ನಕುಲು ಎಂಕ್ ಫೋನ್ ಮಲ್ದೆರ್ ನಮ ಕೇಂದಿನ ಕೇಂದಿಂದೆ ಪನ್ಪುನ ಅಂಚಾದ್ ಉಪ್ಪುನಗ ಯಾನೆ ಪಂತೆ ಬೊರ್ಚಿ ನಿಕುಲ್ಲ ಬಂಗೋಡೆ ಇಪ್ಪುನತೆ ಅಲ್ಲ ಎಂಕಲೆಗ್ ಎಂಚ ಅಲ್ಪಲ್ಲ ಜೋರ ಮಲ್ಪ ನಿಕಲ್ಲ ಮಲ್ಲ ಬಂಗ ದಾಯೆ ಪಂಡ 10 50 ಜನ ಬೆನ್ಪವನಕುಲು ಮಾತ ಅಂಚ ಕೊರ್ತುಜೆರ್ ಯಾನ್ ಪನೆರೆ ಅಡಿಜಿ ಕೊರ್ತಿನಕುಲ್ಲ ಉಲ್ಲೆರ್ ಗೆತೊಂದಿನಲ್ಲ ಉಂಡು ಅಂಚ ಸಂಬಳೊಡು ಕೆಲವು ಕೊಟ್ಟು ಜಿಂಜ ತಿಕ್ಕುದು ಕೆಲವು ಕೊಟ್ಟು ಕಮ್ಮಿ ತಿಕ್ಕುದು ಈತೇ ಒಂದು ಬಂದು ಬಂದು ತಿಕ್ಕುನು ಪಂಡ್ರೆ ಇನಿ ಒಂಜಿ ಪೊಸಾತ್ ತೆರಿಯಂದಿನಕುಲು ಒಂಜಿ ನೇಮ ಮಲ್ಪೆರ್ ಇತ್ತಂಡ ತೆರಿದಿನಕಲ್ಲ ಕೆಲವು ಅನುಭವನು ಗೆತೊಂದು ಆ ರೀತಿ ಮಲ್ತೆರಡೆ ಎಡ್ಡೆ ಇತ್ತೆದ ಕೆಲವು ಜನ್ರೇಷನ್ದ ಪ್ರಕಾರ ಅಂದಕೆಂಡ ಈ ಕಾಂಟ್ರಾಕ್ಟ್ ಪೂರ ಕೊರ್ರೆ ಬಲ್ಲಿ ಬೇರೆಗಳ ದೈವದ ಕೆಲಸ ಮಲ್ಪೆರ್ ಇತ್ತಂಡ ಆಯನ ಇಲ್ಲಡೆಗ್ ಪೋದು ಆಗ ವೀಳ್ಯ ಕೊರ್ದು ಆಡ ಪಾತೆರ್ದು ಆಡ ಸಂಬಳ ಏತ್ ಇಂಚಿನ ಮಾತ ಕೇಂದು ಆ ರೀತಿ ಮಲ್ತೆರಡೆ ಎಡ್ಡೆ ಅಂದ್ ಎನ್ನ ಒಂಜಿ ಪ್ರಕಾರ ಕಾಂಟ್ರಾಕ್ಟ್ ಕೊರ್ನು ಅವು ಕಮಿಷನ್ ಮಸ್ತ್ ಪೋಪುಂಡು ಐಟ್ ಐಟ್ ಕೋಲ ಮಲ್ಪವನಕಲೆ ಮಸ್ತ್ ಪೆಟ್ಟುಂಡು ಯಾಕಂದ್ರೆ ಖರ್ಚು ವೆಚ್ಚ ಜಾಸ್ತಿ ಆಪುಂಡು ಆ ಖರ್ಚು ವೆಚ್ಚ ವೆಚ್ಚಲು ಆವಂದಿಲಕ ಪೊರ್ಲುಡು ಪಂಡ ಏರೇರೆಗ್ ಏತಿದ ಸಂಬಳ ಕೊರ್ರೆ ಬರಪುಂಡ ಅತೆತೇನೆ ಮಲ್ತೊಂದು ಪೊರ್ಲುಡು ಕಾಂಟ್ರಾಕ್ಟ್ ಕೊರಂದೆ ಆಯನ ಇಲ್ಲಡೆಗೆ ಪೋದು ಪಟ್ಟಿನ ಮಾತ ಕೊರ್ದು ಓದೆದಾಗಂಡ ಓದೆದಾಗ ಜಿಟಿಗೆ ದಂಡ ಜಿಟಿಗೆ ದಾಗ ಅತ್ತಂದಂಡ ಕೋಲ ಕಟ್ಟನಾಗಂಡ ಕೋಲ ಕಟ್ಟನಾಗ ಬ್ಯಾಂಡದಾಗಂಡ ಬ್ಯಾಂಡದಾಗ ಒವ್ವೇ ಒಂಜಿ ವಿಲಯದಾರ ನಕಲಿಗೆ ಇತ್ತುಂಡಲ ಆ ಇಲ್ಲದ ಯಜಮಾನನ ಲೆತೊಂದು ಪೋದು ವೀಲ್ಯ ಕೊರ್ದು ಆನ್ ಅವಳು ನೇಮ ಕಟ್ಟವನಂಚಿತ್ತನ ಕೆಲಸನು ಪೊರ್ಲುಡು ಮಲ್ತೇಡ ಅವು ಎಡ್ಡೆ ಎನ್ನೊಂಜಿ ಅಭಿಪ್ರಾಯ ಎನ್ನ ಅಭಿಪ್ರಾಯ ಪನ್ಪುನು ಮಲ್ತೆಡೆ ಎಡ್ಡೆ ಬೊಕ್ಕ ಭೂತ ನಮ್ಮುನ ಬಗೆಟ್ ದಾದಂದು ಇತ್ತೆದ ನೆಟ್ ಕೆಲವು ಜ್ಯೋತಿಷ ಉಂಡ ಬೊಕ್ಕ ದರ್ಶನದ ಮಿತ್ತಿಲ್ಲ ಈ ದಾದಂದು ಪ್ರತಿ ಒಂಜಿ ಇಲ್ಲಲ್ಲ ಇತ್ತೆ ಪಂಡ ಮಂತ್ರದೇವತೆನ ಬಗೆಟ್ ಹೆಚ್ಚ ಮಾಹಿತಿ ತಿಕ್ಕೊಂದು ಎಂಕಲೆಗ್ ಇದು ಕೋಡಲ ಒಂಜಿ ಅಂಚಿನಣ್ಣೆ ಒಂಜಿ ವಿಷಯ ತಿಕ್ಕುಂಡು ಅದು ಒಂಜಿ ಆಂದಲತೆ ಇನಿ ಕೋಡತ್ತು 12 ವರ್ಷದ ಪ್ರಶ್ನೆ ಕೊಲ್ದಿನೇನೆ ಮಂತ್ರದೇವತೆನ ಬಗೆಟ್ ಮಸ್ತ್ ಜನ ದಾದಾಗೆಂಡ ಒಂಜಿ ಇಲ್ಲಡೆತ್ತನ ಕುಡೊಂಜಿ ಇಲ್ಲಡೆ ಬೈದಿಂದ ಅವು ನಮ್ಮುನ ನಿಜವಾದ ದೈವ ಅಂದ ಅತ್ತಂದವೇನು ಪರಿಶೀಲನೆ ಮಲ್ಪಾಡು ಸರಿಯಾದ ಪರಿಶೀಲನೆ ಮಲ್ತದ ಆಯ್ನ ಹಿಡ್ದ್ಬೇಕು ಅವು ದೈವ ಅಂದು ತೋರಿಕೆ ಬತ್ತಿ ಇಡ್ಬೇಕು ಅವು ದೈವ ಅಂದು ನಂಬಾಡು ಇಜಿಂದ ಪಕ್ಕಡ ವಿನಾಶಕಾರಣ ದೈವ ನಂಬುದು ನೀ ಕುಟುಂಬ ಆಲಾಪಿನ ಜೋಕುಲ ಆಲಾಪಿನ ಸಂಸಾರ ಆಲಾಪಿನ ಅತ್ರ ಎಲ್ಲ ದೈವನು ದಕ್ಕುನ ನಮ್ಮುನ ಕುಣಪಿನ ಪತ್ತುನ ಇಂಚಿನವಾದ ವ್ಯವಸ್ಥೆನ ಜನಕುಲು ಮಲ್ಪುನ ಬೊರ್ಚಿ ಅವಾಗ ನಮ್ಮ ದುಂಬದ ಪರಂಪರೆ ದೈವಲಿನ ಮಾತ ಆರಾಧನೆ ಮಲ್ತೊಂದು ವೈದ್ಯನ ಉಂಡು ಆ ದೈವ ಜಾಗಡೆ ಮಾತ ಕೇಂದ್ರ ಐಕೈಕ ಓಡ ಚಿತ್ತನ ಒಂಜಿ ಸತ್ಯ ಸಂಗತಿ ಇಂಚಿನ ಉಂಡು ಅಯಿನ ಮಾತ ತೆರಿಪಾದು ಐಡ್ದ ಬೊಕ್ಕ ಅವಿನ ತೆರಿಯೊಂದು ಅವಿನ ಹಿರಿಯಾಕಲ್ಡ ಪಂಡದ ಅಕಲ್ಡ ತೆರಿಯೊಂದು ಆ ದೈವ ಅನ್ನಂದಂಡ ಅವಿನ ನಂಬಾಡು ಅತ್ತಂದಂಡ ಆ ದೈವನ ನಂಬರೆ ಬಲ್ಲಿ ಒಕ್ಕಡ ಜಿಲ್ಲಾ ದೈವ ದೈವ ಪಂಡದ ಒಂಜಿ ಇಲ್ಲಡಪ ಸಾವಿರ ದೈವ ನಂಬುದು ಮಲ್ತೊಂದು ಪಂಡ ಎಲ್ಲೆದ ಪೀಳಿಗೆಗೆ ಪಂಡ ನನದ ಪೀಳಿಗೆಗೆ ದೈವ ಅಂದ್ ಗೊತ್ತಾಪುಜಿ. ದಯಪಂಡ ನನ ಬೊಂಬೈ ಮೆಡ್ರಾಸ್ ಚೆನ್ನೈಡ್ ಬತ್ತಿನಕುಲು ಈ ಭೂತ ಭೂತ ದಾದ ಪಂಡ ಭೂತ ಕ್ಯಾ ಅನ್ಪೆರ್, ಅಕಲೆಗ್ ಗೊತ್ತುಜಿ ದಾದ ಅಂದ್. ಅಂಚಿನ ಕೆಲವು ವಿಷಯಲು ಬರ್ಪುಂಡು. ಐಕಾತ್ರ ಒಂಜಿ ಗೌರವಡು ಮರ್ಯಾದೆಡ್ ದೈವ ಆರಾಧನೆನ್ ಪೊರ್ಲುಡು ನಡಪಾವೊಂದುಪ್ಪಾಡು. ಅಂಚನೆ ಪೊಸತ್ ಕೋಲ ಮಲ್ಪುನಕುಲ್ಲಾತೆ ಕೆಲವು ಜನತ್ತ ತೆರಿದ್ ಅಭಿಪ್ರಾಯನ್ ಗೆತ್ತೊಂದು ಮುಂದೆರ್ತೊಂದು ಪೋಯೆರ್ಡ ಅಕಲೆಗ್ ಬಾರಿ ಎಡ್ಡೆ ಅಂದ್ ಎನ್ನ ಒಂಜಿ. ಬೊಕ್ಕ ದೈವ ನಂಬುನಕುಲ್ಲಾತೆ ದೈವ ಅಂದ್ಂಡ ಅವೆನ್ ಆಲೋಚನೆ ಮಲ್ತ್ ಇತ್ತಿನ ಎಡ್ಡೆ ಜನಕುಲು ಅವೆನ್ ಬಾತ್ ತೆರಿಯೊಂದು ನಂಬೊಡ ಬೊರ್ಚಾಂದ್ ಕೇಂದ್ ಆಯಿನೆಡ್ದ್ ಬೊಕ್ಕ ಪ್ರಶ್ನೆ ಪನಡ್. ಇತ್ತೆ ಎಂಕುಲೊಂಜಿ ಪ್ರಶ್ನೆದಕುಲೆ, ಎಂಕುಲು ದೈವ ಇಂದ್ ಅಂದ್ಂಡ ಅವೆನ್ ಸರಿಯಾಯಿನ ವಿಚಾರ ಮಲ್ತ್ದ್ ಆಯಿನೆಡ್ದ್ ಬೊಕ್ಕ ಆ ದೈವನ್ ನಂಬುಲೆಂದ್ ಪನ್ಪು. ಇತ್ತಿನ ಎಂಕುಲು ದೈವನ್ ನಂಬರೆ ಏರೆಲ ಬುಡಪುಜ. ಅಂಚಾದ್ ಉಪ್ಪುನಗ ಸರಿಯಾದ್ ಅವು ಅಲ್ತ್ ಬತ್ತ್ಂಡ್ ಮುಲ್ತು ಬತ್ತ್ಂಡ್ ಅಲ್ತುದು ಕಂತೆರ್ ಮುಲ್ತುದು ಕಂತೆರ್ ಅಂದ್ ಪಂಡ ಅವು ಅಂಚಾದ್ ಸುಲಭ ಬರೆ. ದೈವೊಲು ದೈವೊಲು ಬರೊಡುಂದಂಡ ದುಂಬುದ ವಿಷಯಡ್ ಮಾತ ದಾದಾಂಡಲ ಒಂಜಿ ವಿಷಯೊಲೆಡ್ ಘಟನೆ ಆದಿಪ್ಪೊಡು, ತೊಂದರೆನ್ ಅನುಭವಿಸುದುಪ್ಪೊಡು. ಅಂಚಿನ ಮಾತ್ರ ಆ ದೈವೊಲು ಶಾಪಕೃತ್ಯನ ದುಂಬುದ ಕಲ್ನ ಆಜಸುಲ್ಲ ಇಂಚಿನ ಮಾತ ಇತ್ತಿನಂಡ ಮಾತ್ರ ಆ ದೈವೊಲು ನಮ್ಮ ಸಾನ್ನಿಧ್ಯವು ಪ್ರವೇಶ ಆವತ್ತಂದೆ ಇಜಿನ ದೈವ ದೈವ ನಮ್ಮ ಇಲ್ಲಡೆಗ್ ಬರ್ಪುಜಿ. ಓಲು ಕುಟುಂಬದ ಇಲ್ಲಡ್ ಉಂಡ ಅವೇ ಇಲ್ಲಡೆಗ್ ಮಾತೆರ್ಲ ಪೋದು ಅಲ್ಪ ಎಂಚಿನ ಮಾತ ವಿನಯದ ಕಾರ್ಯೊಲ ದೇವರ ಗಂಟ ನಾಗಾರ ನಾಗನ ವಿಷಯನ ದೈವದ ವಿಷಯನ ಪ್ರೇತದ ವಿಷಯನ ಎಂಚಿನ ಮಾತ ಮಲ್ಪರೆಂಡ ಅವಿನ ಕುಟುಂಬದ ಇಲ್ಲಡೆ ಪೋದು ಪೊರ್ಲುಡು ಮಲ್ತೊಂದು ಬತ್ತೆರ್ಂದಂಡ ಇಡೀ ಕುಟುಂಬ ಇಡೀ ಜಗತ್ತಿನ ಕುಟುಂಬಲೆಗ್ ಕ್ಷೇಮ ತಿಕ್ಕುಂಡು ಒಂದು ಪಡದು ಯಾನ್ ಪನರೆ ಇಚ್ಛೆ ಪಡೆ. ಇಂಕುಲು ಇನಿ ಎಂಕುಲು ಹೆಚ್ಚಾದಲ ಮಾಹಿತಿ ತೆರಿನಕುಲತ್ ಎಂಕಲ್ನ ಅಮ್ಮೆರ್ನ ಒಂಜಿ ಆದರ್ಶನ ಪತ್ತೊಂದು ನಡತೊಂದು ಪೋತಿನಕುಲು. ಅಂಚಿನ ಎಂಕುಲು ದೈವ ದೇವರ ಮಿತ್ತ್ ಬಾರಿ ಅಪಾರ ನಂಬಿಕೆ ಇತ್ತಿನಕುಲು, ದೈವ ದೇವರ ಮಿತ್ತ್ ಪ್ರೀತಿ ಇತ್ತಿನಕುಲು. ಎಂಕುಲು ತುಳುನಾಡ್ದ ಜನಕುಲು. ಒಂದು ತುಳುನಾಡು ಪರಶುರಾಮ ಸೃಷ್ಟಿಡ್ ಮಾಶೇಷ ನೆಲೆಯಾತಿನ ಚಿತ್ತಿನ ಒಂಜಿ ಭೂಮಿಂದು. ಅಂಚಾದ್ ಪುನಕ ಈ ತುಳುನಾಡು ಪರಶುರಾಮ ಸೃಷ್ಟಿಡ್ ಮಾತೆರ್ಲ ಜನಕುಲು ದೈವ ಆರಾಧನೆ ಒಂಜಿ ಪೊರ್ಲುಡು ಮಲ್ತೊಂದು ಬಲೆ. ಅಂಚನೆ ಮಾತೆರೆಗ್ಲ ದೇವೆರ್ ಆಯುರ್ ಆರೋಗ್ಯ ಮಾತ ಎಡ್ಡೆಡ್ಡೆ ರೀತಿ ಕೊರಡು. ಅವೇನು ಭಕ್ತಿಡ್ ನಂಬುಲೆ, ಭಕ್ತಿ ನಂಬುದು ಶ್ರದ್ಧಾ ಭಕ್ತಿಡ್ ದಿವೊಂದು ಪೋಯೆರ್ಂಡ ನಿಕಲ್ ನಿಕಲ್ನ ದೈವನೇ ನಿಕಲ್ ನಿಕಲ್ನ ರಕ್ಷಣೆ ಮಲ್ಪೊಡು. ಅವತ್ತಂದೆ ನೆಕ್ ಜ್ಯೋತಿಷನ ಬಲಿಮೆನ ಇತ್ಯಾದಿ ಅಗತ್ಯ ಇಜ್ಜಿ. ಎಂಕುಲು ದಾದಂದ್ ಕೇಂಡ ಯಾನ್ ಉಂದೆನ್ ಮಾತೆರೆಗ್ಲ ಮೂಲು ಪ್ರಶ್ನೆ ಪನ್ನಗಲ ಕೆಲವು ಜನಕ್ಲೆ ಪನೊಂದುಲ್ಲೆ, ಇಂಚ ಇಂಚನೆ ಮಾತ ಮಲ್ತೊಂದು ಪೋಲೆ ಅಂದ್. ದಾಯೆ ಪಂಡ ಇನಿ ಪ್ರಶ್ನೆ ಎಲ್ಲೆ ಪ್ರಶ್ನೆ ಉಪ್ಪುನ ಇಜ್ಜಂದ್ ಗೊತ್ತುಜಿ. ಆಂಡ ದೈವ ಇನಿ ಅತ್ ಸೂರ್ಯ ಚಂದ್ರ ಕಾಲ ಅಲಿವರ ಮುಟ್ಟೋಗ್ಲ ಆ ದೈವ ದೇವೆರ್ ನಮ್ಮಟ್ಟು ಉಲ್ಲೆರ್ ಅಂದ್ ಈ ತುಳುನಾಡ್ದ ಜನಕ್ಕೆ ಪಂಡದ ಕೈ ಮುಗಿ. ಗಗ್ಗರಜ್ ಪನ್ಪಿನ ಚಾನಲ್ ಉಂದು ನೆತ್ತ ಏರ್ ಮೇನ್ ಕರ್ತುಲ್ಲೇರ ಆರು 7 ರಾಜ್ಯ ಕಡತುಲ್ಲೇರು. ಪ್ರತಿ ಒಂಜಿ ಭೂಮಿಡ್ ತುಳುನಾಡು ತುಳುನಾಡು ಪರಶುರಾಮ ಸೃಷ್ಟಿತ್ತಿನ ಕಲಾವಿದೆರ್ನ ಮಾತ ಹೊಲಬು ಪರಿಚಯನ ಮಾತ ಮಲ್ತೊಂದುಲ್ಲೇರು. ನೆಟ್ ಎಂಕುಲು ಹೆಚ್ಚದಾಲ ಪಂಡ್ರೆಜಿ ಉಂದೆರ್ದ್ ಹೆಚ್ಚಿನ ಉನ್ನತ ಮಟ್ಟಡ್ ಉಂದು ಬೆಲೆವಾಡು. ಅಂಚನೆ ಅರೆಗ್ಲ ದೇವೆರ್ ಆಯುರ್ ಆರೋಗ್ಯ ಮಾತ ಕೊರಡು. ಅಂಚನೆ ನೆತ್ತೇನು ಉಂದೆನ್ ಏರು ಒಂದೊಂದು ಮಾತ ಬರೊಂದುಲ್ಲೆರ ಅಕಲೆಗ್ಲ ಮಾತೆರ್ಲ ದೈವ ದೇವೆರ್ ಮಾತ ಅನುಗ್ರಹ ಕೊರ್ದು ಈ ಗಗ್ಗರ ಚಾನಲ್ ಪನ್ಪುನವು ಮೇಲ್ ಮಟ್ಟಡ್ ಮಿತ್ತ್ ಪಾಡು ದೇವೆರ್ ದೇವೆರ್ಡ ಪ್ರಾರ್ಥನೆ.